ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತಾ ಮುಲ್ಪ ಸೇರೊಂದಿಲ್ಲ ಸುರುಕಾದು ಈ ಜನ ಮಾಗನದ ಪೂರ ದೇವರನ್ನು ಮನಸಾರೆ ತುಗಿತಂದು ಆಕಲಿನ ಪಾದಗ ಅಡ್ಡ ಬುರಂದು ಕಾರ್ಯಕ್ರಮನ ಸುರುಮನ್ಪರನಿಕಿಲ್ದ ಅನುವುಕೆನದಿಲ್ಲ ತುಳುನಾಡದ ಪರಶುರಾಮ ಸೃಷ್ಟಿ ಪನ್ಪನಂಚಿನ ಪುದರಡು ಮೆರುಪನಂಚಿನ ಈ ಪೆರ್ಮೆದ ನಾಡು ನಮ್ಮ ತುಳುವಪ್ಪೆ ಜೋಕುಲು ಅವೇತು ಆಚಾರ ವಿಚಾರನು ಬೇತೆ ಬೇತೆ ಆದಿತ್ತನಲ್ಲ ಒಂಜೇ ಬಾಲೆ ಅಪ್ಪೆದ ಜೋಕುಲು ಪನ್ಪಿನಂಚಿನ ಮೋಕೆಡು ಮಾತೆರ್ನ ಎದುಕೊನೊಂದು ಒವೇ ಆಚಾರ ವಿಚಾರ ಇತ್ತನಲ್ಲ ನಮ್ಮ ನಮ್ಮಿನಂಚಿನ ದೈವ ದೇವರನ ಭಯಭಕ್ತಿಡು ಪೂರೆಲ್ಲ ತನ್ನ ಮಟ್ಟೆಲ್ಡು ಪಾಡೊಂದು ಇನಿ ಮುಟ್ಟಲ್ಲ ಬೋಡಾಯಿನಾತ್ ಸಂಸ್ಕೃತಿನ ಬುಳೆಪಾವನಂಚಿನ ಭಾಷೆ ಆಚಾರ ಪಂಡ ಅವು ತುಳುನಾಡ ಸಂಸ್ಕೃತಿ ತುಳುವ ಪನ್ಪುನಂಚಿನ ಪುದರೆ ಮೃದು ಪನ್ಪುನಂಚಿನ ಒಂಜಿ ಅರ್ಥಲ್ಲ ಕೊರ್ಪುನು ಅಂಚಾದ್ ತುಳು ಭಾಷೆ ಪಾತಿರ್ನಂಚಿನ ಜನಮನೆಲ್ಲ ಮನಸ್ಸುಲ ಮೃದುವಾದಿತ್ತದೆ ಬಾರಿ ಪೊರ್ಲದ ಭಾಷೆನ ಪಾತಿರ್ನಂಚಿನ ಮನಸ್ಸು ನಮ್ಮ ತುಳುವ ಜನಕಲ್ನ ಎಂಚಿಪ್ಪ ನೆಲಟಿ ಇನಿ ಶ್ರುತಿಲಯ ಕಲಾ ಕೇಂದ್ರ ಮುಕಲ್ನ ನೀರಲ್ದ ಅಡಿಟಿ ಆಟಿಡಂಜಿ ಕೌಜಿ ಗಮ್ಮತ್ತು ಪನ್ಪಿನಂಚಿನ ಕಾರ್ಯಕ್ರಮ ಅಟೆಂಡ್ ಮಂತಿನ ಅವು ಎತ್ತು ಬಾರಿ ಖುಷಿತ ವಿಚಾರ ಪಂಡಲ ತಪ್ಪಾವಂದು ಬಂದಲೆ ಸರಿಯಾದ ಸಮಯಕ್ಕೆ ನಮ್ಮ ಪಂಡಿನಂಚನೆ ಮುಖ್ಯ ಬಿಂದಿರು ನಮ್ಮ ಈ ಚಾವಡಿಗೆ ಸೇರಿದರು ಶುರು ಮನ್ಪನಾಗ ಒಂತೆ ಅಡಚನ ಆದಿಪ್ಪು ಐಕ ಮಾತಾಡಲ ತಪ್ಪು ನಟ್ಟೆಂದು ಕಾರ್ಯಕ್ರಮನು ಇತ್ತೆ ಎಂಗ್ಲು ಶುರು ಮಂತಂದಿಲ್ಲ ಒಮ್ಮೆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡಾಂಡ ಐಕ್ ದೇವಿ ದೇವರನ ಅನುಗ್ರಹ ಮಸ್ತ್ ಮುಖ್ಯ ಆದಪ್ಪುಂಡು ಈ ಒಂಜಿ ನಿಲಟಿ ಇತ್ತೆ ದೇವರನ್ನ ಸುಗಿಪೆರೆ ಬರಂದರೆ ನಮ್ಮ ಕಲಾ ತಂಡದ ವಿದ್ಯಾರ್ಥಿಗಳು ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮಹಾದೇವಸುತಂ ಮಹಾದೇವಸುತಂ ಗುರುಗುಹನುತಂ ಮಹಾದೇವಸುತಂ ಗುರುಗುಹನುತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮೂಷಿಕ ವಾಹನ ಮೋದಕ ಪ್ರಿಯಂ ಮಹಾಕಾವ್ಯ ನಾಟಕಾದಿ ಪ್ರಿಯಂ ಮೂಷಿಕ ವಾಹನ ಮೋದಕ ಪ್ರಿಯಂ ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮನಸಾರೆ ಸುಗಿತಂದು ಈ ಕಾರ್ಯಕ್ರಮನ ದೇವರಡ ನಟ್ಟು ಓಂಜಿ ಕಾರ್ಯಕ್ರಮಲ ಬಾರಿ ಗರ್ದರಿ ಯಶಸ್ವಿ ಆವಡಾಂಡ ಬರ್ಪಿನಂಚಿನ ಮುಖ್ಯ ಬಿನ್ನೇರು ಭಾರತೀಯ ಸಂಸ್ಕೃತಿಯ ಪ್ರಕಾರ ಮನ್ನನೆದಿ ಒಂದು ಎತ್ತೆ ಬತ್ತಿಚ್ಚಿನಂತನ ಮುಖ್ಯ ಬಿನ್ನೇರನು ಎದುಕೊನ್ನ ಭಾಷಣ ಬಂಧುಗಳೇ, ನಮ್ಮ ಶ್ರುತಿಲಯ ಕಲಾ ಕೇಂದ್ರ ಕುತ್ತಾರು ನಿಮಗೆಲ್ಲ ಗೊತ್ತಿರುವ ಹಾಗೆ ಕಳೆದ 15 ವರ್ಷಗಳಿಂದ ಕುತ್ತಾರ್ನಲ್ಲಿ ಜನಿಸಿ ಇವತ್ತು 2-3 ಘಟಕಗಳನ್ನು ಮಾಡಿಕೊಂಡು ಹಲವಾರು ಕಾರ್ಯಕ್ರಮಗಳನ್ನ ಒಳ್ಳೆ ರೀತಿಯಲ್ಲಿ ಹಮ್ಮಿಕೊಂಡು ಬಂದಿರುವಂಥದ್ದು ನಿಮಗೆಲ್ಲರಿಗೂ ಗೊತ್ತಿರುವ ವಿಚಾರ. ತುಂಬ ಮಂದಿಗೆ ಪೇರೆಂಟ್ಸ್ಗಳಿಗೆ ನಾನು ಹೇಳಿದ್ದೇನೆ ಇದರ ಬಗ್ಗೆ, ಶ್ರುತಿಲಯ ಹೇಗೆ ಹುಟ್ಟಿತು, ಅದು ಬೆಳೆದು ಬಂದ ರೀತಿಯ ಬಗ್ಗೆ ಎಲ್ಲ ಹೇಳಿದ್ದೇವೆ. ಇವತ್ತು ನಮ್ಮ ಕಾರ್ಯಕ್ರಮ ಕೂಡ ಹಾಗೇನೇ ಇದೆ. ಒಂದು ಅರ್ಧ ಮುಕ್ಕಾಲು ಗಂಟೆಯಲ್ಲಿ ನಮ್ಮ ಈ ಸಭಾ ಕಾರ್ಯಕ್ರಮ ಮುಗಿಬೇಕಾಗ್ತದೆ. ಪೋಷಕರು ಇನ್ನೇನು ಕೆಲವೇ ಕ್ಷಣಗಳಲ್ಲಿ ತುಂಬ ಬಂದು ಸೇರಿಕೊಳ್ಳಿಕ್ಕೆ ಇದ್ದಾರೆ. ಏನೇ ಆಗಲಿ, ಇವತ್ತು ಆಟಿಟೊಂಜಿ ಗೌಜಿ ಗಮ್ಮತ್ ಎನ್ನುವಂಥ ಬಹಳ ಒಳ್ಳೆಯ ಕಾರ್ಯಕ್ರಮ ಇದು ಪ್ರತಿ ಕಡೆ ಕೂಡ ಆಗ್ತಾ ಇದೆ. ಇವತ್ತು ಶ್ರುತಿಲಯ ಇದಕ್ಕೆ ಮಾಡಲಿಕ್ಕೆ ಕೂಡ ಒಂದು ಕಾರಣ ಇದೆ. ನಿಮಗೆಲ್ಲ ಗೊತ್ತಿದ್ದ ಹಾಗೆ ಶ್ರುತಿಲಯ ಕಲಾ ಕೇಂದ್ರ ರಾಜರಾಜೇಶ್ವರಿ ದೇವಸ್ಥಾನದಲ್ಲಿ ಫಸ್ಟ್ ಕಾರ್ಯಕ್ರಮ ಮಾಡಿದ್ದು ಶ್ರುತಿಲಯ ಕಲಾ ಕೇಂದ್ರ. ಅದರ ಅಧ್ಯಕ್ಷರು ಇವತ್ತು ಬರಬೇಕಿತ್ತು, ಕಾರಣಾಂತರಗಳಿಂದ ಬರಲಿಲ್ಲ. ಭವಾನಿಶಂಕರ್ ಶೆಟ್ಟಿಯವರು
ಒಂದು ಒಳ್ಳೆಯ ಹೆಸರನ್ನು ಕೂಡ ಶ್ರುತಿಲಯ ಕಲಾ ಕೇಂದ್ರ ಅಂತ ಇಟ್ಟವರು 2004ರಲ್ಲಿ ನನಗೆ ಕೂಡ ನೆನಪಿದೆ. ಅದರ ನಂತರ ಈ ಶ್ರುತಿಲಯ ಕಲಾ ಕೇಂದ್ರ ಹಲವಾರು ಮಕ್ಕಳನ್ನು ರಾಜ್ಯ ರಾಷ್ಟ್ರ ಮಟ್ಟದಲ್ಲಿ ಮಿಂಚುವ ಹಾಗೆ ಮಾಡುವ ಮುಖೇನ ಮಕ್ಕಳಿಗೆ ಒಳ್ಳೆಯ ಪ್ರತಿಭೆ ತರುವಲ್ಲಿ ಬಹಳ ಪರಿಣಾಮಕಾರಿಯಾಗಿ ಕೆಲಸಗಳನ್ನು ಮಾಡಿಕೊಂಡು ಭಾಸ್ಕರ್ ಕುತ್ತಾರ್ ಅವರ ನೇತೃತ್ವದಲ್ಲಿ ಮಾಡಿಕೊಂಡು ಬಂದಿದೆ. ಭಾಸ್ಕರ್ ಅವರ ಅವಿರತ ಪ್ರಯತ್ನದಿಂದಾಗಿ ಇವತ್ತು ಅದೆಷ್ಟೋ ಮಕ್ಕಳು ಪ್ರತಿಭಾ ಕಾರಂಜಿ ಆಗಿರ್ಬೋದು, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಾಗಿರ್ಬೋದು, ರಾಜ್ಯ ಮಟ್ಟದ ಕಾರ್ಯಕ್ರಮ ಉಳ್ಳಾಲದಲ್ಲಿ ಆದಂಥ ಕಾರ್ಯಕ್ರಮಗಳಾಗಿರ್ಬೋದು, ಆ ಕಾರ್ಯಕ್ರಮ ಎಲ್ಲ ಕೂಡ ನಮಗೆ ಪ್ರಶಸ್ತಿಗಳು ಶ್ರುತಿಲಯ ಕಲಾ ಕೇಂದ್ರಕ್ಕೆ ಬಂದಿದೆ. ಹಾಗಾಗಿ ಇವತ್ತು ಶ್ರುತಿಲಯ ಕಲಾ ಕೇಂದ್ರ ಒಂದು ಒಳ್ಳೆಯ ಸ್ಥಾನಮಾನವನ್ನು ಗಳಿಸಿಕೊಂಡಿದೆ. ಅದು ಸಾಂಸ್ಕೃತಿಕವಾಗಿ ಮಾತ್ರ ಅಲ್ಲ, ಸಾಮಾಜಿಕವಾಗಿ ಕೂಡ ಹಲವಾರು ಕಾರ್ಯಕ್ರಮಗಳನ್ನು ಬಹಳ ಯಶಸ್ವಿಯಾಗಿ ಹಮ್ಮಿಕೊಂಡು ಬಂದಿದೆ. ಏನಾಗಲಿ, ಇವತ್ತು ಈ ಆಟಿರೊಂಜಿ ಗೌಜಿ ಗಮ್ಮತ್ ಎನ್ನುವಂಥ ಕಾರ್ಯಕ್ರಮದ ಈ ಒಂದು ಅತಿಥಿಗಳು ನಮ್ಮೊಂದಿಗೆ ಕರೆಕ್ಟಾಗಿ ಸಮಯ ಸಂದರ್ಭ ಯೋಚಿತವಾಗಿ ಎಲ್ಲರೂ ಕೂಡ ಆಗಮಿಸಿದ್ದಾರೆ. ವಿಶೇಷವಾಗಿ ಇವತ್ತಿನ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಲಿಕ್ಕಿರುವವರು, ಅವರನ್ನು ಯಾಕೆ ಉದ್ಘಾಟಕರು ಮಾಡಿದ್ದಾರೆ ಅಂತೇಳಿ ಎಂಬುದಕ್ಕೆ ಕೂಡ ಒಂದು ಪ್ರಶ್ನೆ ಉಂಟು. ಅದಕ್ಕೆ ಉತ್ತರ ಕೂಡ ಇದೆ. ಸುಮಾರು 5-6 ವರ್ಷಗಳಿಂದ ಇವತ್ತು ಶ್ರುತಿಲಯ ಕಲಾ ಕೇಂದ್ರದ ಮಕ್ಕಳು ಈ ಒಂದು ನೃತ್ಯ ತರಬೇತಿಯಲ್ಲಿ ಪಡೆಯಬೇಕು ಅಂತಾದರೆ ನಮಗೆ ಹಸೆಗೋಳಿ ಯುವಕ ಮಂಡಲವನ್ನು ಹಲವು ವರ್ಷಗಳಿಂದ ನಮಗೆ ದಾನ ರೂಪದಲ್ಲಿ ಆ ಮಕ್ಕಳಿಗೆ ಏನಾದರೂ ಒಂದು ಪ್ರತಿಭೆ ಹುಟ್ಟಕ್ಕೆ ಬರಬೇಕು, ಬೆಳೆಯಬೇಕು ಅಂತ ಹೇಳಿದರೆ ನಮ್ಮ ಯುವಕ ಮಂಡಲ ಯಾವಾಗ ಬೇಕಾದ್ರೆ ನಾನು ಕೊಡ್ತೇನೆ ಎಂಬುದರ ಮಟ್ಟಿಗೆ ಸಂತೋಷ್ ಕುಮಾರ್ ಶೆಟ್ಟಿಯವರು ಯುವಕ ಮಂಡಲವನ್ನು ನಮಗೆ ಆ ಮಕ್ಕಳ ಪ್ರತಿಭೆಗೋಸ್ಕರ ಕೊಟ್ಟಿದ್ದಾರೆ. ಅದಕ್ಕಾಗಿ ನೀವು ಚಪ್ಪಾಳೆಯೊಂದಿಗೆ ಅವರಿಗೆ ಗೌರವ ಸಲ್ಲಿಸಬೇಕು. ಅದು ಮಾತ್ರ ಅಲ್ಲ, ಯಾವುದೇ ಸಭೆ ಸಮಾರಂಭ ಸಭೆಗಳು ಆಗಿರಲಿ, ನಮಗೆ ರಪ್ಪ ಅವರಲ್ಲಿ ಕೇಳುವುದೇ ಇಲ್ಲ. ನಾವು ನೇರವಾಗಿ ಕೀ ಅಂತ ತಗೊಂಡು ಬರೋದು, ಓಪನ್ ಮಾಡೋದು, ನಾವು ಸಭೆಯನ್ನೆಲ್ಲ ಮೀಟಿಂಗನ್ನೆಲ್ಲ ಮಾಡ್ತಾ ಇದ್ದೆವು. ಅದಕ್ಕೆ ಒಂದು ಮನಸ್ಸು ಬೇಕು. ಅಂಥ ಒಬ್ಬ ಒಳ್ಳೆಯ ಮನಸ್ಸು ಇಟ್ಕೊಂಡವರು ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿಯವರು, ನಮ್ಮವರೇ, ಯುವಕ ಮಂಡಲದ ಅಧ್ಯಕ್ಷರು. ನಮಗೆಲ್ಲ ಗೊತ್ತಿದ್ದ ಹಾಗೆ ನಮ್ಮ ಉಳ್ಳಾಲ ವಲಯ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರು. ಮೊಸರು ಕುಡಿಕೆ ಉತ್ಸವ ಆಗಿರ್ಬೋದು, ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬಹಳ ಯಶಸ್ವಿಯಾಗಿ ಸಂಘಟನೆ ಮಾಡಿಕೊಂಡು ಬಂದವರು ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿಯವರನ್ನು ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ನಾವು ನೀಡಿ ಗೌರವಿಸ್ತೇವೆ. ಇವತ್ತು ಸಭಾಧ್ಯಕ್ಷತೆಯನ್ನು ವಹಿಸಿಕೊಳ್ಬೇಕು ಅಂತೇಳಿ ಸೀತಾರಾಮ ಶೆಟ್ಟಿ ದಡಸ್ಸು ಅವರು ಕೂಡ ನೆತ್ತಿಲ ಬಾಲಿಕೆ ಬರಬೇಕಿತ್ತು. ಕಾರಣಾಂತರಗಳಿಂದ ಅವರಿಗೆ ಇಲ್ಲಿ ಕಾರ್ಯಕ್ರಮದಲ್ಲಿ ಬರಲಿಕ್ಕೆ ಆಗೋದಿಲ್ಲ ಅಂತೇಳಿ ಈಗ ಹೇಳಿ ಕಳಿಸಿದ್ದಾರೆ. ಅವರಿಗೆ ಕೂಡ ಇಲ್ಲಿಂದಲೇ ನಾವು ಸ್ವಾಗತವನ್ನು ಬಯಸ್ತಾ, ಅವರೇ ಕೂಡ ನಮಗೆ ತುಂಬ ರೀತಿಯಲ್ಲಿ ಸಹಕಾರ ಮಾಡಿದ್ದಾರೆ. ಇವತ್ತಿನ ಸಭಾಧ್ಯಕ್ಷತೆಯನ್ನು ನಮ್ಮ ಸುಶೀಲಾ ಟೀಚರ್ ಯಾಕೆ ಅವರು ಸಭಾಧ್ಯಕ್ಷತೆ ಮಾಡಿದ್ದು ಅಂತ ಹೇಳಿದ್ರೆ, ಕಳೆದ 15-16 ವರ್ಷಗಳಿಂದ ಶ್ರುತಿಲಯ ಕಲಾ ಕೇಂದ್ರದ ಬೆನ್ನೆಲುಬಾಗಿ ನಿಂತುಕೊಂಡು ಅವರ ಮಕ್ಕಳು ಫಸ್ಟ್ ಶ್ರುತಿಲಯ ಕಲಾ ಕೇಂದ್ರದಲ್ಲಿ ಫಸ್ಟ್ ನೃತ್ಯಕ್ಕೆ, ಯಕ್ಷಗಾನಕ್ಕೆ ಎಲ್ಲದೂ ಕೂಡ ಒಳ್ಳೆಯ ನೃತ್ಯವನ್ನು ಮಾಡಿ, ಯಕ್ಷಗಾನವನ್ನು ಮಾಡಿ, ಹಲವಾರು ನಾಟಕಗಳನ್ನು, ಸಿಕ್ಕಿಟ್ಗಳನ್ನೆಲ್ಲ ಮಾಡಿ ರಾಜ್ಯ ಮಟ್ಟದಲ್ಲಿ ಮಿಂಚಿದಂಥ ಮಕ್ಕಳು ಅವರ ಮಕ್ಕಳು. ಅವರು ಫಸ್ಟ್ ನಮ್ಮ ಶ್ರುತಿಲಯ ಕಲಾ ಕೇಂದ್ರ ಹುಟ್ಟಬೇಕು ಅಂತಂದರೆ ಅವರ ಪ್ರಮುಖ ಕಾರಣಕರ್ತರು. ಇವತ್ತು ನಮ್ಮ ಸುಶೀಲಾ ಟೀಚರ್ ಅವರನ್ನು, ನಿವೃತ್ತ ಮುಖ್ಯೋಪಾಧ್ಯಾಯಿನಿ ಅವರನ್ನು ಈ ಸಭೆಯ ಅಧ್ಯಕ್ಷತೆ ವಹಿಸುವುದರೊಂದಿಗೆ ಅವರನ್ನು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತೋರ್ವರು ಮುಖ್ಯ ಅತಿಥಿಗಳು, ನಮ್ಮ ಮಾರ್ಗದರ್ಶಕರು, ಈ ಊರಿನ ಮಾಜಿ ಪಟೇಲರಾಗಿಯೇ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಎಲ್ಲ ಕಾರ್ಯಕ್ರಮಗಳು, ಇವು ಹಸೆಗೊಳಿಲಿ ಆಗಿರ್ಬೋದು, ಕೊನಾಜೆ ವಠಾರದಲ್ಲಿ ಆಗುವಂಥ ಕಾರ್ಯಕ್ರಮಗಳು ಆಗಿರ್ಬೋದು, ಅದಕ್ಕೆಲ್ಲದಕ್ಕೂ ನಮ್ಮ ಮಾರ್ಗದರ್ಶಕರಾಗಿ ಕಾರ್ಯನಿರ್ವಹಿಸೋದ್ರೊಂದಿಗೆ ನಮಗೆಲ್ಲರಿಗೂ ಬೆನ್ನು ತಟ್ಟಿ ಪ್ರೋತ್ಸಾಹ ಮಾಡ್ತಾ ಬಂದಿರುವವರು ನಮ್ಮ ಲಯನ್ಸ್ ಕ್ಲಬ್ನ ಮಾಜಿ ಅಧ್ಯಕ್ಷರುಗಳು ಕೂಡ, ಹಲವಾರು ಸಂಘ ಸಂಸ್ಥೆಗಳಾಗಿರ್ಬೋದು, ಧಾರ್ಮಿಕ ಕೇಂದ್ರಗಳು ಆಗಿರ್ಬೋದು, ಎಲ್ಲದರಲ್ಲಿ ಕೂಡ ನೇತಾರರಾಗಿ ನಿಂತುಕೊಂಡು ಎಲ್ಲ ಕಾರ್ಯಕ್ರಮಗಳನ್ನು ಬಹಳ ಶಿಸ್ತುಬದ್ಧವಾಗಿ ಸಂಘಟನೆ ಮಾಡಲು ಪ್ರಮುಖ ಕಾರಣಕರ್ತರಾದಂತಹ ಶ್ರೀಯುತ ರಘುರಾಮ್ ಕಾಜಿ ಅವರು ಪಟ್ಟವರಿ ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತೋರ್ವ ಮುಖ್ಯ ಅತಿಥಿಗಳು ನಮ್ಮವರೇ, ಮಾಜಿ ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ಬು. ನಮಗೆಲ್ಲ ಗೊತ್ತಿದ್ದ ಹಾಗೆ ಬಲ್ಮದಲ್ಲಿ ದೈವಸ್ಥಾನ ಆಗಿರ್ಬೋದು, ಧಾರ್ಮಿಕ ಕಾರ್ಯಕ್ರಮಗಳಾಗಿರ್ಬೋದು, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಾಗಿರ್ಬೋದು, ಈ ಗ್ರಾಮೋತ್ಸವ ಅಂತ ಕಾರ್ಯಕ್ರಮ, ದೊಡ್ಡ ದೊಡ್ಡ ಅದ್ಭುತವಾದಂಥ ಕಾರ್ಯಕ್ರಮಗಳಾಗಿರ್ಬೋದು, ಅದೆಲ್ಲ ಅಧ್ಯಕ್ಷರಾಗಿದ್ದುಕೊಂಡು ಕಾರ್ಯಕ್ರಮವನ್ನು ಬಹಳ ಯಶಸ್ವಿಯಾಗಿ ಸಂಘಟನೆ ಮಾಡಿದಂಥ ಉತ್ತಮ ಸಂಘಟಕರು ಶ್ರೀಯುತ ಪ್ರಸಾದ್ ರೈ ಕಲ್ಲಿಮಾರು ಅವರನ್ನು ಕೂಡ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಶ್ರೀಯುತ ರವೀಂದ್ರ ರೈ ಅವರು ಇದ್ದಾರೆ, ನಮ್ಮವರೇ. ರಾಮಕೃಷ್ಣ ಪ್ರೌಢಶಾಲೆಯಲ್ಲಿ ಸುಮಾರು 35 ವರ್ಷಗಳ ಕಾಲ ಸೇವೆ ಸಲ್ಲಿಸಿ ಈಗ ತಾನೇ ಜುಲೈ 31ಕ್ಕೆ ನಿವೃತ್ತಿಯನ್ನು ಹೊಂದಿದವರು. ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ, ಶೈಕ್ಷಣಿಕವಾಗಿ ಎಲ್ಲದರಲ್ಲಿ ಕೂಡ ಅವರು ಪಳಗಿದವರು, ಪ್ರೇರಕ ಮಾಡಿದರೊಂದಿಗೆ ಅದೆಷ್ಟೋ ಮಕ್ಕಳನ್ನು ಕೂಡ ರಾಜ್ಯ ರಾಷ್ಟ್ರ ಮಟ್ಟದಕ್ಕೆ ಮಿಂಚಿದ ಹಾಗೆ ಮಾಡಿದವರು ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರು. ನಮ್ಮ ಹರೇಕಳದ ನಿವೃತ್ತ ಮುಖ್ಯೋಪಾಧ್ಯಾಯ ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತೋರ್ವ ಮುಖ್ಯ ಅತಿಥಿಗಳು, ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ವಿದ್ಯಾಸಂಸ್ಥೆಯನ್ನು ಬಹಳ ರಾಜ್ಯ ಮಟ್ಟದಲ್ಲಿ ಮಿಂಚುವ ಹಾಗೆ ಮಾಡಿದವರು.
ಇವತ್ತು ಭಾಸ್ಕರನ್ನ ಬೆಳೆಸಿದವರು. ಅದು ಮಾತ್ರ ಅಲ್ಲದೆ ಆ ಶಾಲೆಯ ಮಕ್ಕಳನ್ನ ರಾಜ್ಯ ಮಟ್ಟ ತನಕ ಕೊಂಡೊಯ್ದಂಥವರು. ಸುಮಾರು 1,000ದಷ್ಟು ಹೆಚ್ಚಿನ ಮಕ್ಕಳು ಇಷ್ಟು ಆಂಗ್ಲ ಮಾಧ್ಯಮ ಶಾಲೆಗಳು ಇದ್ದರೂ ಕೂಡ ಆ ದೇರ್ಲಕಟ್ಟೆಯ ಮಧ್ಯಭಾಗದಲ್ಲಿ ಇರುವಂತಹ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆಯಲ್ಲಿ 1,000ಕ್ಕಿಂತಲೂ ಮಿಕ್ಕಿ ಒಂದು ಮಕ್ಕಳು ಕಲಿಬೇಕು ಅಂತಂದ್ರೆ ಅವರ ನಾಯಕತ್ವದ ಪ್ರೇರಣೆ ಯಾವ ರೀತಿಯಲ್ಲಿ ಇದೆ ಅಂತ ನಮಗೆಲ್ಲ ಗೊತ್ತಿದೆ. ಅಂತ ಒಬ್ಬ ಬಹುಮುಖ ಪ್ರತಿಭಾನ್ವಿತ ರವೀಂದ್ರ ಶೆಟ್ಟಿ ಅವರು ನಮ್ಮೊಂದಿಗಿದ್ದಾರೆ ಉಳಿದೊಟ್ಟು. ಅವರನ್ನು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದಾರೆ. ಮತ್ತೊರುವರು ಭಾಸ್ಕರ್ ಕೆ ಗುಡ್ಡೆಮಾರು. ಅವರು ವೃತ್ತಿಯಲ್ಲಿ ಪೊಲೀಸ್ ಅಧಿಕಾರಿ. ನಾವು ಪೊಲೀಸ್ ಅಧಿಕಾರಿ ಸಂಘ ಸಂಸ್ಥೆಯಲ್ಲಿ ಬರುವುದೇ ವಿರಳ. ಯಾಕೆಂತ ಹೇಳಿದ್ರೆ ಅವರು 24 hours ಸಮಾಜ ಸೇವೆಯಲ್ಲಿ ಕೊಡಗಿಸಿಕೊಂಡವರು. ಇವತ್ತು ಸ್ವಾಮಿ ಗುಳಿ ಕೊರಗಜ್ಜ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಅಸೈಗೊಳ್ಳಿ ಅಂತ ಹೇಳಿದ್ರೆ ಅದು ಎಲ್ಲರಿಗೂ ಜನನಿತವಾದಂಥ ಒಂದು ಸಂಸ್ಥೆ. ಅದರಲ್ಲಿ ಒಂದು ಅಧ್ಯಕ್ಷ ಆಗಬೇಕು ಅಂದರೆ ಆ ದೇವರ ಪ್ರೇರಣೆ ಬೇಕು. ಎಲ್ಲರಿಗೂ ಅಧ್ಯಕ್ಷತೆ ಆಗಲಿಕ್ಕೆ ಸಾಧ್ಯ ಇಲ್ಲ. ಅಂಥ ಒಬ್ಬ ಸಮಾಜ ಸೇವಕರು, ವೃತ್ತಿಯಲ್ಲಿ ಒಳ್ಳೆಯ ಗೌರವಯುತ ವ್ಯಕ್ತಿ ಶ್ರೀಯುತ ಭಾಸ್ಕರ್ ಅವರು ನಮ್ಮೊಂದಿಗಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದಾರೆ. ಮತ್ತೊರವರು ನಮ್ಮೆಲ್ಲರ ಹಿರಿಯರು. ಮುತ್ತಕ್ಕ ಅಂತ ಹೇಳಿದರೆ ಅದು ನಿಮಗೆಲ್ಲ ಗೊತ್ತಿದೆ. ಇವತ್ತು ಬೇಸಾಯದಿಂದ ಹಿಡಿದು ವ್ಯವಸಾಯದಿಂದ ಹಿಡಿದು ಸಾಮಾಜಿಕವಾಗಿ ಮಾತ್ರ ಅಲ್ಲ, ಧಾರ್ಮಿಕವಾಗಿ ಮಾತ್ರ ಅಲ್ಲ, ಎಲ್ಲದರಲ್ಲಿ ಕೂಡ ನಮಗೆಲ್ಲ ಪ್ರೇರಣೆ ಕೊಡುವಂಥ ವ್ಯಕ್ತಿ. ಇವತ್ತು ನಾವೆಲ್ಲ ನೋಡಿ ಎಷ್ಟೇ ಮಂದಿ ಮಹಿಳೆಯರು ಇವತ್ತು ಬರಬೇಕಿತ್ತು. ತುಂಬ ಮಂದಿ ಇವತ್ತು ಬೇರೆ ಬೇರೆ ಕಾರ್ಯಕ್ರಮದಲ್ಲಿ ಇದ್ರೂ ಕೂಡ ಕೆಲವರು ಬರ್ತಾರೆ ಇನ್ನು ಕೂಡ. ಆದರೆ ಮುತ್ತಕ್ಕನ ಪ್ರಾಯಕ್ಕೆ ಅವರು ಎಲ್ಲ ಕಾರ್ಯಕ್ರಮಕ್ಕೆ ಕರೆದ ಕೂಡಲೇ ಬರ್ತಾರೆ ಅವರು. ಯಾಕೆಂದರೆ ಸ್ಟೇಜಲ್ಲಿ ಕೂತ್ಕೊಳ್ಳಿಕ್ಕೆ ಅಂತಲ್ಲ, ಆ ಕಾರ್ಯಕ್ರಮದಲ್ಲಿ ನಾನು ಕೂಡ ಭಾಗಿಗಳಾಗಬೇಕು, ನಾನು ಕೂಡ ಇರಬೇಕು ಅಂತೇಳಿ ಬಹಳ ಪ್ರೀತಿ ಇಟ್ಟು ಬರುವವರು ಶ್ರೀಮತಿ ಮುತ್ತು ಶೆಟ್ಟಿ ಅವರು. ಅವರನ್ನ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತೊರವರು ನಿವೃತ್ತ ಯೋಧರು. ಹಲವಾರು ಸನ್ಮಾನವನ್ನು ಕೂಡ ಮಾಡಿದ್ದೇವೆ. ಪ್ರವೀಣ್ ಅವರನ್ನು ಮೊಸರುಗುಡಿಕೆಯಲ್ಲಿ ಕೂಡ ಅವರನ್ನು ನಾವು ಸನ್ಮಾನ ಮಾಡಿದ್ದೇವೆ. ಯಾಕೆ ಅಂತ ಹೇಳಿದರೆ ಹಲವಾರು ನಮ್ಮ ಯುದ್ಧಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸ್ಕೊಳ್ಳುವುದರೊಂದಿಗೆ ನಾವು ಯೋಧರು ಅಂತ ಹೇಳಿದ್ರೆ ನಮಗೆಲ್ಲ ನಮ್ಮ ಕೂದಲೆಲ್ಲ ನೇರ ಆಗ್ತದೆ. ಯಾಕೆ ಹೇಳಿ, ಅವರು ಅಂಥ ಒಬ್ಬ ಧೈರ್ಯಶಾಲಿ ಬೇಕು. ಯೋಧ ಆಗಬೇಕು ಅಂದರೆ ಧೈರ್ಯಶಾಲಿ ಬೇಕು, ಏಕಾಗ್ರತೆ ಬೇಕು. ಪ್ರತಿದಿನ ಅವರು ಧ್ಯಾನ ಮಾಡಬೇಕಾಗ್ತದೆ. ಅದೆಷ್ಟೋ ಸಾಮಾಜಿಕ ಕಾರ್ಯಕ್ರಮಗಳಲ್ಲಿ ತೊಡಗಿಸ್ಕೊಳ್ಬೇಕಾಗ್ತದೆ. ಹೆಂಡತಿ ಮಕ್ಕಳು ನಮ್ಮ ತಂದೆ ತಾಯಿ ಎಲ್ಲರನ್ನು ಬಿಟ್ಟು ಒಂದು ಕಡೆ ಒಂದು ಸೇವೆಯನ್ನು ಮಾಡಬೇಕಂತ ಒಬ್ಬ ಪ್ರವೃತ್ತಿ ಅಂತ ಹೇಳಿದ್ರೆ ದೊಡ್ಡ ವೃತ್ತಿಯಲ್ಲೇ ದೊಡ್ಡ ವೃತ್ತಿ ಅಂತ ಹೇಳಿದ್ರೆ ಅದು ಸೇನೆ. ಅಂಥ ಒಬ್ಬ ಯೋಧರು ಇವತ್ತು ನಮ್ಮೊಂದಿಗಿದ್ದಾರೆ. ಶ್ರೀಯುತ ಪ್ರವೀಣ್ ರೈಗಳು ಅಸೈಗೊಳ್ಳಿ ಅವರನ್ನು ಕೂಡ ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಮತ್ತೊರವರು ನಮ್ಮವರೇ ಶೋಭಾ ಕೆ ಶೆಟ್ಟಿ ಅವರು. ಈ ಒಂದು ಮಹಿಳೆಯರ ಪರವಾಗಿ ಎಲ್ಲರ ಪರವಾಗಿ ನಾವು ಅವರನ್ನು ಕುಳಿತುಕೊಳಿಸಿದ್ದೇವೆ. ಯಾಕೆ ಅಂತ ಹೇಳಿದರೆ ಇವತ್ತು ಪೋಷಕರು, ನಾನು ಅದೆಷ್ಟೋ ನಮ್ಮ ಸಭೆಗಳಲ್ಲಿ ಬಂದಿದ್ದೇನೆ, ನೀವು ಎಲ್ಲರೂ ಪ್ರಾಕ್ಟೀಸ್ ಮಾಡಬೇಕು, ನೃತ್ಯ ತರಬೇತಿ ಮಾಡಬೇಕು ಅಂತೇಳಿ ನಾನು ಕೂಡ ಅಲ್ಲಿಗೆ ಬಂದೆ. ಯಾಕೆ ಬಂದು ಅಂತ ಹೇಳಿದ್ರೆ ನಾವು ಅವಾಗ ಹುಟ್ಟಿಸಿ ತುಂಬ ಕಾರ್ಯಕ್ರಮಗಳನ್ನು ಮಾಡಿಕೊಂಡು ಬಂದಿದ್ದೇವೆ. ಈಗ ಯಾವ ರೀತಿ ಬೆಳೀತಾ ಇದೆ ಅಂತೇಳಿ ನೋಡಲಿಕ್ಕೆ ಬರುವಾಗ ಬಹಳ ಅಚ್ಚುಕಟ್ಟಾಗಿ ನಮ್ಮಲ್ಲಿ ಒಂದು ಒಳ್ಳೆಯ ಶಿಸ್ತು ಇದೆ. ನಮ್ಮ ಎಲ್ಲ ಪೇರೆಂಟ್ಸ್ಗಳಿಗೆ ಒಂದು ಒಳ್ಳೆಯ ಶಿಸ್ತು ಇದೆ. ಅಧ್ಯಾಪಕರಿಗೆ ಒಳ್ಳೆಯ ಗೌರವ ಕೊಡ್ತೀರಿ. ಮಕ್ಕಳನ್ನು ಏನಾದರೂ ಮಾಡಿ ಒಂದು ಒಳ್ಳೆಯ ಪ್ರತಿಭೆಯನ್ನು ಕೊಡಿಸ್ಬೇಕು. ಆ ಮಕ್ಕಳನ್ನು ಒಳ್ಳೆ ಮಿಂಚುವಾಗಿ ಮಾಡಬೇಕು. ನಮ್ಮ ಮಕ್ಕಳಿಗೆ ನಾವೆಲ್ಲರೂ ದಾರಿದೀಪಗಳಾಗಬೇಕು ಅಂತೇಳಿ ಪೋಷಕರ ಪರವಾಗಿ ಇವತ್ತು ನಾವು ಶೋಭಾ ಅವರನ್ನು ಕುಳಿತುಕೊಳಿಸಿದ್ದೇವೆ. ಅದಕ್ಕೆ ನಿಮ್ಮೆಲ್ಲರ ಸ್ವಾಗತವನ್ನು ಬಯಸ್ತೇನೆ. ಶೋಭಾ ಅವರಿಗೆ ವಿಶೇಷವಾಗಿ ಇವತ್ತು ಈ ಎಲ್ಲ ಕಾರ್ಯಕ್ರಮಗಳು ಬಹಳ ನಿರ್ವಿಘ್ನವಾಗಿ ನಡೆಯಬೇಕು ಅಂತ ಹೇಳಿದ್ರೆ ಭಾಸ್ಕರ್ ಅವರು ನೋಡಲಿಕ್ಕೆ ಬಹಳ ಸಣ್ಣ ಹುಡುಗರಾಗಿರ್ತಾರೆ. ಈಗ ಮದುವೆ ಆಗಿದೆ. ಅವತ್ತಿನಿಂದ ಇವತ್ತಿನ ತನಕ ಒಂದೇ ರೀತಿಯಲ್ಲಿ ಇದ್ದಾರೆ. ನಾನೀಗ ಒಂದು 16 ವರ್ಷಗಳಿಂದ ಭಾಸ್ಕರ್ ಅವರನ್ನು ನೋಡ್ತಾ ಇದ್ದೇನೆ, ಆಯ್ತಲ್ಲ. ಅಲ್ಲಿಂದ ಇಲ್ಲಿ ತನಕ ಅವರ ಯಾವುದೇ ವ್ಯತ್ಯಾಸ ಆಗಲಿಲ್ಲ. ಅವರ ನಡೆನುಡಿ, ಅವರ ಶಿಸ್ತು, ಮಕ್ಕಳನ್ನೊಟ್ಟಿಗೆ ಅವರು ಬೆರೆಯುವಂಥ ರೀತಿ, ಆ ಹಿರಿಯರಿಗೆ ಕೊಡುವಂಥ ಗೌರವ, ಪೋಷಕರಿಗೆ ಕೊಡುವಂಥ ಗೌರವ, ಅದು ಮಾತ್ರ ಅಲ್ಲ ಒಳ್ಳೆಯ ತರಬೇತದಾರರು. ನಿಮಗೆ ಎಷ್ಟು ಗೊತ್ತುಂಟೋ ಗೊತ್ತಿಲ್ಲ, ಇವತ್ತು ಇಡೀ ನಮ್ಮ ಜಿಲ್ಲೆಯಲ್ಲಿ ನೀವು ನಂಬಲೇಬೇಕಾದ ವಿಚಾರ, ಒಂದು ಜಾನಪದ ನೃತ್ಯವನ್ನು ಸರಿಯಾದ ಅಪ್ಪಟ ಜಾನಪದ ನೃತ್ಯ ಒಂದು ಒಳ್ಳೆಯ ಗುರುಗಳು ಅಂತ ಹೇಳಿದರೆ ಅದು ಭಾಸ್ಕರ್ ಅವರು. ಇವತ್ತು ಪಾಶ್ಚಿಮಾತ್ಯ ನೃತ್ಯಗಳು ಅದೆಷ್ಟೋ ಇರ್ಬೋದು, ಎಷ್ಟೋ ಮಂದಿ ತರಬೇತದಾರರು ಬಂದಿರ್ಬೋದು, ಆಯ್ತಲ್ಲ. ಆದರೆ ಫಸ್ಟು ನಮ್ಮ ಜಾನಪದದಲ್ಲಿ ಕರೆಕ್ಟಾಗಿ ಮಕ್ಕಳಿಗೆ ನೋಡಿ, ನೀವು ಸುಗ್ಗಿ ಕೊಡಿ, ಹಾಲಕ್ಕಿ ಕೊಡಿ, ವೀರಗಾಸೆ ಕೊಡಿ, ಕಂಸಾಲೆ ಕೊಡಿ, ಏನು ನೃತ್ಯ ಕೊಡಿ, ಅದನ್ನು ಅಪ್ಪಟ ಜಾನಪದ ರೀತಿಯಲ್ಲಿ. ಇವತ್ತು ನಿಮ್ಮ ಪೂಜಾ ಕುಣಿತ ಆಗಿರ್ಬೋದು, ರಾಜ್ಯ ಮಟ್ಟದಲ್ಲಿ ಫಸ್ಟ್ ತೃತೀಯ ಸ್ಥಾನವನ್ನು ಪಡೆದುಕೊಂಡಿದ್ದಾರೆ. ಆ ಪೂಜಾ ಕುಣಿತ ಅದೇ ರೀತಿಯಲ್ಲಿ ಅದೇ ಒಂದು ಸ್ಟೆಪ್ಪಲ್ಲಿ ಕೂಡ ಪಾಶ್ಚಿಮಾತ್ಯ ನೃತ್ಯಕ್ಕೆ ಹೋಗುವುದಿಲ್ಲ ಅವರು. ಅಂಥೊಂದು ಒಳ್ಳೆಯ ತರಬೇತದಾರರು ಶ್ರೀಯುತ ಭಾಸ್ಕರ್ ಅವರು. ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಬಂದಿರುವಂಥ ಎಲ್ಲ ಪೋಷಕರು, ಮುಖ್ಯವಾಗಿ ಅವರಿಗೆ ಬೆನ್ನೆಲುಬಾಗಿ ನಿಂತವರು ನಮ್ಮ ನವೀನ್ ಅವರು, ಅವರ ಸಹೋದರ, ಹಾಗೆ ಅವರ ಪತ್ನಿ ಇದ್ದಾರೆ, ನಮ್ಮ ಹೊಸಕೊರಲ್ ಚಾನೆಲ್ನ ಶಿವು ಇದ್ದಾರೆ. ನಿಮ್ಮೆಲ್ಲರನ್ನು ಕೂಡ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ನನ್ನ ಸ್ವಾಗತ ಭಾಷಣವನ್ನು ಕೊಡಬೇಕು.
ತಿಳಿದಿನ ಮಾತಾ ಭಿನ್ನರಿಗೆ ನಮ್ಮ ಸಂಘದ ಕಲಾ ತಂಡದ ವಿದ್ಯಾರ್ಥಿಗಳು ಹೂ ಬಚ್ಚರಿಯನ್ನು ಕೊಡ್ದು ಎದುಕೊಂಡು ನಂಚಿನ ಸಂಪ್ರದಾಯ. ವಿಶೇಷವಾಗಿ ಈ ಸಂದರ್ಭದಲ್ಲಿ ಗ್ರಾಮ ಪಂಚಾಯತ್ನ ಉಪಾಧ್ಯಕ್ಷ ಆಗಿರುವಂಥ ಲಲಿತಾ ಎಸ್ ರಾವ್ ಅವರಿದ್ದೀರಿ. ನಾನು ಈಗ ನೋಡಿದೆ, ನಿಮ್ಮ ಇರುವಿಕೆಯನ್ನು ಬಹಳ ಗೌರವದಿಂದ ಗುರುತಿಸಿ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಮುಖ್ಯ ಅತಿಥಿಗಳಲ್ಲಿ ಓರ್ವರಾದಂಥ ಭರತ್ ರಾಜ್ ಶೆಟ್ಟಿ ಅವರು ಪಜೀರುಗುತ್ತು ಇಲ್ಲಿಗೆ ಆಗಮಿಸಿದ್ದಾರೆ. ಬಂಧುಗಳೇ, ನಿಮಗೆಲ್ಲ ಗೊತ್ತಿರುವ ಹಾಗೆ ಯುವ ನೇತಾರರು, ಪಜೀರು ಪಂಚಾಯತ್ನ ಮಾಜಿ ಅಧ್ಯಕ್ಷರು, ಹಲವಾರು ಸಂಘ ಸಂಸ್ಥೆಯಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡವರು, ಸಾಮಾಜಿಕವಾಗಿ ಬಹಳ ಒಳ್ಳೆಯ ರೀತಿಯಲ್ಲಿ ಗುರುತಿಸಿಕೊಂಡವರು, ಒಳ್ಳೆಯ ಕೊಡುಗೆ ದಾನಿಗಳು ಕೂಡ. ನೀವು ಯಾರೇ ಆಮಂತ್ರಣ ಪತ್ರಿಕೆ ತಗೊಂಡು ಹೋದರೂ ಕೂಡ ಅವರು ನೆಂಚಿನ ಶ್ರೀಯುತ ತ್ಯಾಗಂ ಹರೈಕಳ ನಮ್ಮ ಶ್ರುತಿಲಯ ಕಲಾ ಕೇಂದ್ರದ ಪ್ರಧಾನ ಕಾರ್ಯಂತರಿ ಇಮೇರ್ಲ ನಿಖಿಲ ಪರವಾದ ಮೋಕೆಡೆ ಈ ಸಭೆಗೆ ಇರನೇ ಎದುಕೊಂದಿಲ್ಲ. ಅಂಚನೆ ಶ್ರುತಿಲಯದ ಪುಟ್ಟು ಬಲೈಪು ಎಂಚ ಆಂಡು ಒಲ್ಪಡ್ದು ಅವು ಪ್ರಾರಂಭ ಆಪಿನ ಪನಿಪಿನಂಚಿನ ವಿಚಾರನ ಮಾತು ಜನಕಲ್ನ ಕಿವಿ ಮುಟ್ಟಲೆಕ್ಕನೆ ಪನಿಯರೆ ಇತ್ತೆ ನಿಖಿಲ ಎದುರುಗು ಬರೋದಿಲ್ಲರು ಪ್ರಾಸ್ತಾವಿಕ ಪಾತ್ರದೊಟ್ಟಿಗೂ ಈ ಶ್ರುತಿಲಯ ಕಲಾ ಕೇಂದ್ರ ನಿರ್ದೇಶಕರಾಗಿನಂಚಿನ ಶ್ರೀಯುತ ಭಾಸ್ಕರ್ ರಾವ್ ಕುತ್ತಾರ್. ಗೌರವಾನ್ವಿತ ಅತಿಥಿಗಳಿಗೆ ಮತ್ತೊಮ್ಮೆ ಸ್ವಾಗತಿಸಿದ ನೆರೆದಿರುವ ಎಲ್ಲರಿಗೂ ಸ್ವಾಗತಿಸಿದ ನನ್ನೆರಡು ಪ್ರಾಸ್ತಾವಿಕ ಮಾತನಾಡಲು ಇಚ್ಛಿಸ್ತೇನೆ. ಈಗಾಗಲೇ ನಮ್ಮ ಕಾರ್ಯದರ್ಶಿಯಾದಂಥ ತ್ಯಾಗಂ ಸರ್ ಹೇಳಿದ ಹಾಗೆ ಶ್ರುತಿಲಯ ಕಲಾ ಕೇಂದ್ರ ಸಾಧಾರಣ ಸುಮಾರು 15 ವರ್ಷಗಳಿಂದ ನೃತ್ಯ ತರಬೇತಿ ನೀಡಿದ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನದಲ್ಲಿ ಕೇವಲ ಮೊದಲು 4 ಮಕ್ಕಳಿಂದ ತಂಡ ಕಟ್ಟಿದ ತಂಡ ಇದೀಗ ಸಾವಿರಾರು ಮಕ್ಕಳಿಗೆ ನೃತ್ಯ ತರಬೇತಿ ನೀಡಿದ್ದು ಜಿಲ್ಲಾ, ರಾಜ್ಯ, ರಾಷ್ಟ್ರೀಯ ಮಟ್ಟದಲ್ಲಿ ಮಿಂಚುವಂಥ ಶ್ರುತಿಲಯ ಕಲೆ ವಿದ್ಯಾರ್ಥಿಗಳು ಶಿಸ್ತು ಆಗಿರ್ಬೋದು, ಗುರು ಹಿರಿಯ ಗೌರವ ಆಗಿರ್ಬೋದು, ಯಾವುದೇ ಲೋಪದೋಷ ಇಲ್ಲದೆ ಅಪ್ಪ ಅಮ್ಮನಿಗೆ ಒಳ್ಳೆಯ ರೀತಿಯಲ್ಲಿ ಇದೀಗ ಆ ಕಲಿತಂಥ ವಿದ್ಯಾರ್ಥಿಗಳು ಸಹ ಒಳ್ಳೆಯ ವೃತ್ತಿಯಲ್ಲಿ ಸಹ ಇರೋದಕ್ಕೆ ನಮಗೆ ಸಂತಸ ಪಡುವ ವಿಷಯ ಆಗಿದೆ. ಅದಲ್ಲದೆ ಹಲವಾರು ಜನಪದ ನೃತ್ಯದಲ್ಲಿ ಜಿಲ್ಲಾ, ರಾಜ್ಯ ಮಟ್ಟ, ಅದರಲ್ಲಿ ಎಲ್ಲ ಸಂಘ ನಡೆಯುವಂಥ ಕಾರ್ಯಕ್ರಮದಲ್ಲಿ ಜನಮೆಚ್ಚುಗೆ ಪಡೆದಿರುತ್ತಾರೆ. ಹೀಗೆ ಇದಲ್ಲದೆ ಹೊಸ ಪ್ರಯೋಗ ಅಂತ ಹೇಳ್ಬೋದು. ಈ ಒಂದು ಕಾರ್ಯಕ್ರಮ ಸಹ ಅತಿಥಿಗಳೇ ಆಗಿರ್ಬೋದು ಅಥವಾ ನೆರೆದಿರೋ ಎಲ್ಲರಿಗಾಗಿರ್ಬೋದು, ಇದೇನಪ್ಪ ವಿಶೇಷ ಆಟಿಟೊಂಜಿ ಕಾರ್ಯಕ್ರಮ ಮಾಡ್ತಿದ್ದೇವೆ. ಇದೊಂದು ಹೊಸ ಪ್ರಯೋಗ. ಎಂತಂದರೆ ಈಗಿನ ಕಾಲ ಹಾಗೆ ಆಗಿದೆ, ಹಿಂದಿನ ಆಗಿಲ್ಲ. ಮಕ್ಕಳು ಯಾವ ಆಹಾರ ತಿನ್ನಬೇಕು, ಅದೇ ಗೌರವ, ರೆಸ್ಪೆಕ್ಟ್ ಹೋಗಿದೆ. ಶಾಲೆಯಲ್ಲಾಗಿರ್ಬೋದು, ನಮಗಂತೂ ಬಡಿಲಿಕ್ಕಿಲ್ಲ. ನಮ್ಮ ಅಧ್ಯಕ್ಷರು ಇದ್ದಾರೆ ಇಲ್ಲಿ. ಹಾಗೆ ಬೆತ್ತ ಹಿಡಿಯುವ ಕಾಲ ಹೋಗಿದೆ. ಮಕ್ಕಳಲ್ಲಿ ಏನೋ ಒಂಥರ ಅಪ್ಪ ಅಮ್ಮನನ್ನೇ ಮುಂದೆಗೆ ಆಶ್ರಮಕ್ಕೆ ಹಾಕುವ ಕಾಲ. ಶಿಸ್ತು ಇಲ್ಲ. ಮೊಬೈಲಲ್ಲಿ ಮೊಬೈಲಲ್ಲಿ ಆಟ ಆಡುವಂಥ ಕಾಲ ಆಗಿದೆ. ಇಂದಿನ ಕ್ರೀಡೆಗಳು ನಶಿಸಿ ಹೋಗ್ತುಂಟು. ಅದೇಲ್ಲಿ ಜನಪದ ಕಲೆ ನಶಿಸಿ ಹೋಗ್ತುಂಟು. ಮನೆಯಲ್ಲಿ ಮಾಡುವಂಥ ನಿತ್ಯ ಭಜನೆಯು ಮರೆಯಾಗ್ತಾ ಉಂಟು. ಅಥವಾ ವಿಶೇಷವಾಗಿ ಹೆಣ್ಣು ಮಕ್ಕಳು ಯಾವ ಡ್ರೆಸ್ ಧರಿಸಬೇಕು ಅಥವಾ ನಮ್ಮ ಸಂಸ್ಕೃತಿ ಬೊಟ್ಟ ಇಡುವ ಈಗ ಒಂದು ಸಣ್ಣ ಅದು ಕ್ರಮೇಣ ಮಾಯ ಆಗುವಂಥ ಸಂಸ್ಕೃತಿ. ಹೂವು ಇಲ್ಲ, ಎಲ್ಲ ಈಗ ಹೇಳಿಕೆ ತುಂಬ ಉಂಟು. ಇದೆಲ್ಲ ತಡೆಗಟ್ಟುವುದು ಹೇಗೆ? ಈಗ ಸಣ್ಣ ಪ್ರಯತ್ನ ಶ್ರುತಿಲಯ ಕಡೆಯಿಂದ ಮಾಡ್ತಿದ್ದೇವೆ. ಇದಕ್ಕೆ ವೇದಿಕೆಯಲ್ಲಿರುವ ಗೌರವಾನ್ವಿತ ಅತಿಥಿಗಳು ಈಗಾಗಲೇ ನಮಗೆ ಪ್ರೋತ್ಸಾಹವನ್ನು ಸಹಕಾರ ಸಹ ನೀಡಿರ್ತೇವೆ. ನಿಮ್ಮ ಜೊತೆ ನಾವು ಇದ್ದೇವೆ ಅಂತ ಹೇಳಿಕೊಂಡು ಆ ರೀತಿ ನಮ್ಮ ವಿದ್ಯಾರ್ಥಿಗಳು ಮೊದಲು ಸಂಸ್ಕಾರ ಸಂಸ್ಕೃತಿಯನ್ನು ಗಟ್ಟಿ ಮಾಡಿಕೊಂಡು ಮುಂದೆಗೆ ಸಮಾಜಕ್ಕೆ ಒಳ್ಳೆಯ
ಕೊಡುಗೆಯಾಗಿ ಆ ಮಕ್ಕಳನ್ನು ನಮ್ಮ ತರಬೇತಿ ಪಡೆದಂಥ ಶ್ರೀತಿಲಯ ಮಕ್ಕಳು ಕೊಡುಗೆ ಕೊಟ್ಟುಕೊಂಡು ಅಥವಾ ಊರವರ ಪ್ರೋತ್ಸಾಹದೊಂದಿಗೆ ಊರಿನವರಿಗೆ ಸಹ ಮಕ್ಕಳಾಗಿರ್ಬೋದು ಅಥವಾ ನಮ್ಮ ಇಡೀ ಜಿಲ್ಲೆ ರಾಜ್ಯಕ್ಕಾಗಿ ಅದನ್ನು ವಿಶೇಷವಾಗಿ ಆ ಸಂಸ್ಕೃತಿಯನ್ನು ತೋರಿಸಿಕೊಡಬೇಕು. ಹೀಗೆ ಒಳ್ಳೊಳ್ಳೆ ಕಾರ್ಯಕ್ರಮವನ್ನು ಹೀಗೆ ಸಣ್ಣ ಪ್ರಯತ್ನದೊಂದಿಗೆ ನಮ್ಮ ಎತ್ತವರ ಪ್ರೋತ್ಸಾಹದೊಂದಿಗೆ ಈ ದಿನ ಆಟಿರೊಂಜಿ ಕಾರ್ಯಕ್ರಮ ಮಾಡ್ತಿದ್ದೇವೆ. ಅದೇ ರೀತಿ ಮುಂದೆ ಸಹ ಒಳ್ಳೆ ರೀತಿ ಭಜನೆ ಆಗಿರ್ಬೋದು, ಯೋಗ ಆಗಿರ್ಬೋದು, ಅಥವಾ ಈಗಾಗಲೇ ನಮ್ಮ ಗಿಡ ಮರಗಳು ನಶಿಸಿ ಹೋಗ್ತಿದ್ದೇವೆ, ಗಿಡಗಳನ್ನು ಬೆಳೆಸುವುದಾಗಿರ್ಬೋದು, ಅಥವಾ ರಕ್ತದಾನ ಶಿಬಿರ ಆಗುವುದು, ಈ ರೀತಿ ಹಲವಾರು ಹಮ್ಮಿಕೊಂಡು ಕಾರ್ಯಕ್ರಮ ನಾವು ವಿದ್ಯಾರ್ಥಿಗಳಾಗಿರ್ಬೋದು ಎತ್ತವರು ನಾವು ಒಂದು ಒಟ್ಟಿಗೆ ಸೇರಿ ಅದನ್ನು ಆ ಮಕ್ಕಳನ್ನು ಮುಂದೆಗೆ ಯಾವುದೇ ಆದಿ ತಪ್ಪದ ರೀತಿಯಲ್ಲಿ ಈ ಒಂದು ಸಣ್ಣ ಪ್ರಯತ್ನ ಮಾಡ್ತಿದ್ದೇವೆ. ವೇದಿಕೆಯಲ್ಲಿ ಗೌರವನ ಅತಿಥಿಗಳಿಗೆ ನಿಮ್ಮ ಆಶೀರ್ವಾದ ಪ್ರೋತ್ಸಾಹ ನಮಗೆ ಮುಂದೆಗೆ ಬೇಕು. ಇವತ್ತು ತಿಳಿದೋ ತಪ್ಪಾಗಿದ್ರೂ ಸಹ ನಮಗೆ ಕ್ಷಮೆಯನ್ನು ಕೊಟ್ಟು ನಮಗೆ ಮುಂದೆಗೆ ಸಹ ಈ ನಮ್ಮ ಯಾವುದೆಲ್ಲ ಕಾರ್ಯಕ್ರಮ ಆಗ್ತದ ತಮ್ಮೆಲ್ಲರ ಪ್ರೋತ್ಸಾಹವನ್ನು ಕೇಳುತ್ತಾ, ಅದೇ ರೀತಿ ಎತ್ತವರು ಸಹ ಈ ಕಾರ್ಯಕ್ರಮಕ್ಕೆ ನಮಗೆ ಒಂದು ಬೇಸರ, ನಮ್ಮ 150 ವಿದ್ಯಾರ್ಥಿಗಳಿದ್ದಾರೆ, ಅವರ ಎತ್ತವರು ಬೆರಳೆಣಿಕೆ ಒಂದು ಎತ್ತವರು ಬಂದಿದ್ದಾರೆ. ಮುಂದಿನ ದಿನಗಳಲ್ಲಿ ಎಲ್ಲ ತಮ್ಮ ಇದೊಂದು ಒಳ್ಳೆಯ ಕಾರ್ಯಕ್ರಮ ನಾವು ಮಾಡೋ ಪ್ರಯತ್ನ ಮಾಡ್ತಿದ್ದೇವೆ. ತಮ್ಮೆಲ್ಲರ ಪ್ರೋತ್ಸಾಹ ನಮಗೆ ಬೇಕು ಹೇಳುತ್ತಾ ಈ ಒಂದು ನಾನೇನು ಮಾತಾಡಿ ತಪ್ಪಾಗಿದ್ದು ಕ್ಷಮೆಯನ್ನು ನನಗೆ ಕೊಟ್ಟು ನನ್ನ ಪ್ರಾಸ್ತಾವಿಕ ಮಾತಿಗೆ ವಿರಾಮ ಆಗ್ತೇನೆ. ಧನ್ಯವಾದಗಳು. ಬಾರಿ ಪೊರ್ಲುಡೆ ಶ್ರೀತಿಲಯ ಕಲಾ ಕೇಂದ್ರ ಕುತ್ತಾರು ಇಂದು ಎಂಚ ಪುಟ್ಟು ಬಲೆತ್ತಿನ ಪನ್ಪನಂಚಿನ ವಿಚಾರನೆ ನಮ್ಮ ಎದುರು ಬಾರಿ ಪೊರ್ಲುಡೆ ವಿವರ ಕೊರಂಚಿನ ಈ ಕಲಾ ಕೇಂದ್ರದ ನಿರ್ದೇಶಕರಾದ ಭಾಸ್ಕರ್ ಗುತ್ತರಿ ಮೇರೆಗೆ ಉಡಾರ್ಜಿನ ಸೊಲ್ಮೇಲು ಇತ್ತೆ ಈ ಕಾರ್ಯಕ್ರಮದ ಪ್ರಧಾನ ಲೇಸಾಯಿನಂಚಿನ ಉದ್ದೀಪನದ ಕಾರ್ಯಕ್ರಮ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಂಚನೆ ಮುಕ್ಲಿನ ಒಟ್ಟಿಗೆ ಸಹಕಾರ ಕೊರಡು ಪಂದಿನ ಮಾತೇರು ಸೇರಿದಿನಂಚಿನ ಬಿನ್ನೆರಡ ಕೇನೊಂದಿಲ್ಲ. ಅದು ಅಂಚನೆ ಈ ದಿನದ ಆಟಿಡಂಜಿ ಗೌಜಿ ಕಮ್ಮತ್ತು ಪನ್ಪಿನಂಚಿನ ವಿಚಾರನ ನಮ್ಮ ದುಂಬುದಿಯರೇ ನಮ್ಮೊಟ್ಟಿಗೆ ಮುಖ್ಯ ಬಿನ್ನೆರಾದು ಬೈದೇರಿ ಶ್ರೀಯುತ ಅರುಣ್ ಉಳ್ಳಾಳ್, ಉಪನ್ಯಾಸಕರು ಸಂತ ಸೆಬಸ್ಟಿಯನ್ ಪದವಿ ಪೂರ್ವ ಕಾಲೇಜು ಪೆನ್ಮರೂರು. ಅಂಚನತ್ತೆ ನನ್ನ ಕೆಲವೇ ದಿನಟಿಲ್ಲ ಅವ್ರನ್ನ ಪುದರ್ದ ಎದುರು ಡಾಕ್ಟರ್ ಪನ್ಪಿನಂಚಿನ ಮಾಮಲ್ಲ ಪದವಿಲ ಪಡನೆರೆ ಉಲ್ಲೇರೆ ಭಗವತಿ ಆರಾಧನೆ ಪನ್ಪಿನಂಚಿನ ವಿಚಾರನ ಮಂಡನೆದಿದ್ದು PhD ಪನ್ಪಿನಂಚಿನ ಮಹಾನ್ ವ್ಯಕ್ತಿ ನಮ್ಮ ಈ ದಿನದ ಆಟಿದ ವಿಶೇಷದಾದ ಆಯ್ತ ಆಚರಣೆದಾದ ಪನ್ಪಿನಂಚಿನ ವಿಚಾರನ ನಮ್ಮ ದುಂಬುದಿದ್ದು ನಮ್ಮ ಮನಸ್ಸಿನ ತನ್ಮನೆದ ಭಾಸ್ಕರ್ ರಾವ್ ಬಚ್ಚಿರ ಬಜ್ಜಾಯಿ ಪೂ ಕೊಡ್ದು ಎದ್ಕೊಂಡು ಬಂದು ಕೇನೊಂದಿಲ್ಲ. ಹಿತೆ ಕಾರ್ಯಕ್ರಮದ ಸುರಕಾದು ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ಮೇರೆಡ್ದು ರಡ್ಡಿ ಪಾತೆರ ನೆತ ಅಸೇ ಗೋಳಿ ಕಟ್ಟಕದ ಈ ಒಂಜಿ ಆಟಿದೊಂಜಿ ಗೌಜಿ ಗಮ್ಮತ್ತು ಈ ಒಂಜಿ ಲೇಸ್ದ ಒಂಜಿ ಅಧ್ಯಕ್ಷರಾಯಿನ ಸುಶೀಲಾ ಟೀಚರ್ ಅಂಚನೆ ಈ ಒಂಜಿ ಲೇಸ್ದ ಹಿರಿಯರಾಯಣ ಎನ್ನ ಬಂಧು ಆಯ್ನ ರಘುರಾಮ್ ಕಾಜೇವರ್ ಅಂಚನೆ ಪ್ರಸಾದ್ ರೈಕುಳು ಅರೆಕಲ ಹೆಚ್ಚಮಾಯಿನ ರವೀಂದ್ರ ರೈಕುಳು ಅಂಚನೆ ಮುತ್ತಕ್ಕ ಈ ಒಂಜಿ ನೇತ ಒಂಜಿ ಪ್ರಧಾನ ಕಾರ್ಯದರ್ಶಿನ ತ್ಯಾಗಂ ಅಂಚನೆ ಎನ್ನ ಬಂಧು ಆಯ್ನ ಭರತರಾಜ್ ಶೆಟ್ಟಿ ಅಂಚನೆ ಉಳಿದೊಟ್ಟು ರವೀಂದ್ರ ಶೆಟ್ರೆ ಅಂಚನೆ ನಮ್ಮ ಭಾಸ್ಕರನ್ನೇ ಅಂಚನೆ ನಮ್ಮ ಆರ್ಮಿ ಒಂಜಿ ನೇತ್ರ ಯೋಧ ದುಂದು ಆಯ್ನ ನೃತ್ಯ ಆಯ್ನ
ಪ್ರವೀಣ್ ರೈಕುಲ ಅಂಚನೆ ಶೋಭಕ್ ಅಂಚನೆ ಉಪನ್ಯಾಸಕರ ಅರುಣ್ ಅಂಚನೆ ವೇದಿಕೆ ರೂಪಣ ಮಾತ ನಮ್ಮ ಗಣ್ಯರು ಅಂಚನೆ ಈ ಎದುರುಪಣ ಮಾತು ನಮ್ಮ ಬಂಧುಲೆ ಮಾಧ್ಯಮ ಮಿತ್ರರೇ ಇನ್ನು ಈ ಒಂಜಿ ಆಟದೊಂಜಿ ಗಮ್ಮತ್ತು ಕೂಟನು ನಮ್ಮ ಸ್ಥಿತಿ ಲಯ ಕಲಾ ಕೇಂದ್ರ ಅದಕ್ಕೆ ಮಂತೊಂದುಲ್ಲೇರು ನೇಕ್ ಯಾನು ಫಸ್ಟ್ಗೆ ನಾನು ಅಭಿನಂದನೆ ಕೋರೊಂದುಲ್ಲೆ ದಾಯ ಪಂಡ ನಮ್ಮ ಈ ಆಟಿಡೊಂಜಿ ಗೌಜಿ ಗಮ್ಮತ್ತು ಒಂದು ನಿಜವಾದ ಗೌಜಿ ಗಮ್ಮತ್ತು ಹತ್ತು ನಮ್ಮ ಹಿರಿಯಕಿನ ಕಾಲದು ಒಂದು ಭಾರಿ ಕಷ್ಟದ ದಿನ ಓ ಈ ಆಟಿ ಆನ ಈ ಪರಿಸ್ಥಿತಿ ಓಡೆತ್ತು ಬಂದ ಇತ್ತಲೆ ನಮ್ಮ ಈ ಎಂಕಲ ಒಂಜಿ ತಲೆಮಾರದು ಕಡೆ ಒಂದು ಬಂದ ಈ ಆಟಿಡಿ ಏತು ಕಷ್ಟ ಇತ್ತನೆ ಏತ ಆ ಸಂದರ್ಭ ಏತು ಒಂಜಿ ಕಷ್ಟ ಜನಕ್ಕೆ ಜೀವನ ಅಂತ ತೇರಿಂದು ಅವನ ಯಾಂದಾಯ ಬಣ್ಣ ಯಾನೇನು ಭಾರಿ ಅನುಭವ ಅಂತಿದೆ ಈ ಒಂಜಿ ಆಟಿದ ನೆಟ್ಟು ಸಂದರ್ಭ ಎಂಚೈತೆ ಬಂದ ಎನ್ನ ಒಂಜಿ ಅಪ್ಪೆನ ಆಡು ಎನ್ನ ಅಮ್ಮೆನ ಒಂಜಿ ಕುಟುಂಬ ಆಡು ಎಂಗ್ಲ ಒಂಜಿ ಕೃಷಿ ಕುಟುಂಬ ಇರ್ತದೆ ಎಂಗ್ಲ ಮಂತ್ರ ಹಾಕಲಿ ಅಂಚಾದ ಇನ್ನು ನಮ್ಮ ಪೂರ್ತಿ ನಮ್ಮ ಇದು ಅನುಭವ ಬಂತದ ಆಂಡ ಈ ಸಂದರ್ಭ ಈ ಇಂಚಿನ ಈ ಆಟಿದೊಂಜಿ ಕೂಟ ಮಂತೊಂದು ಮಿತ್ತಿಗೆ ಅದು ಹೋಗ್ತದೆ ದಾದ ಒಂಜಿ ಪಂಪೆ ಒಂದು ಉದಾಹರಣೆ ಬರ್ಪೆ ನಮ್ಮ ಒಂಜಿ ಬ್ರಿಟಿಷರ್ನ ವಿರುದ್ಧ ನಮ್ಮ ಒಂಜಿ 200 ವರ್ಷ ಜಾಸ್ತಿ ನಮ್ಮ ಆಗಲ್ಲ ನುಮ್ಮಂತದ್ದು ನಮ್ಮ ಲಡಾಯಿ ಬಂತು ಭಾರಿ ಕಷ್ಟ ನಮ್ಮ ಸ್ವಾತಂತ್ರ್ಯನ ಪಡೆಯ ಆಂಡ ನಮ್ಮ ಹಿರಿಯಕಲು ಏತು ಕಷ್ಟ ಏತು ಜೀವನ ಮಂತ ಅಂತೇಳಿ ಐನ್ ನಮ್ಮ ತೊಯ್ಪಾದ ಅಂದು ಅಡ್ಡು ಉದಾಹರಣೆ ದಯ ಬಂದ ಆ ಕಷ್ಟಪತ್ರ ನಿಜವಾದ ಅವು ಬೆಳವಣಿಗೆ ರೂಪಣಿ ಏರು ಆ ಒಂಜಿ ಮೆಕ್ಕಲು ಯೋಧಿತ ಆ ಒಂಜಿ ಸ್ವಾತಂತ್ರ್ಯ ಹೋರಾಟ ಮಂತನಾಗಲಿ ಇತ್ತ ಬದುಕು ಉಪ್ಪುಣಿ ಕೇಳಿ ಬೆರಳೆಣಿಕೆ ಮಾತೆಲ್ಲ ಇಜ್ಜೇರು ಅಂಚೆನೆ ಈ ಒಂಜಿ ನಮ್ಮ ಆಟಿ ಸಂದರ್ಭ ಈ ಒಂಜಿ ನಮ್ಮ ಈ ತುಳುನೆಟ್ಟು 16 ತಿಂಗಳು ಪಗ್ಗು ಬೇಸಿಯ ಕಾರ್ತೆಲ್ ಆಟಿ ಸೋನ ನಿರ್ನಲ್ ಬೊಂತೆಲ್ ಜಾರ್ದೆ ತಾರದೆ ಪೊನಿ ಮಾಯಿ ಸುಗ್ಗಿ ಐಟ್ ಈ ಒಂಜಿ ತಿಂಗಳು ಆಟಿದ ತಿಂಗಳು ಭಾರಿ ಕಷ್ಟದ ದಿನ ಈ ಸಂದರ್ಭ ನಮ್ಮ ನುದಾಯ ಓಡೆ ಪರಿಸ್ಥಿತಿ ಎತ್ತರ ಬಂದ ನಮ್ಮೊಂದು ಆ ಇಡೀ ಒಂಜಿ ತಿಂಗಳು ಅವು ನಮ್ಮ ಒಂಜಿ ಜೀವನದ ಒಂಜಿ ನಮ್ಮ ಎಂಚ ಬದುಕೋಗ್ತಾನೆ ಆನ ಇಷ್ಟೇ ಓಡೆ ಎತ್ತಂಡು ನಮ್ಮ ಐನ ಆಚರಣೆ ಮಾಡ್ತ ನನ್ನ ಜೋಕ್ಲಿಗೆ ಒಂದು ಗೊತ್ತುಜ್ಜಿ ಖಂಡಿತ ಅದು ಗೊತ್ತುಜ್ಜಿ ನೀವು ಯಾಂದಾದ ಪಂಪೆ ಬಂಡ ನೀ ಭೂಮಿ ಅಲ್ಲಿನೆಟ್ಟ ನನ್ನ ಈ ನಂಗೆ ಇಂಚಿನ ನೇನು ತೀರ ಸಾಧ್ಯ ಇಚ್ಚಿ ಅಂಚ ಪುನಗ ನೇನು ಪ್ರತಿ ಒಂಜಿಲ ನೆಟ್ ಈ ಒಂದು ಆಟಿದ ನೆಟ್ ಆಟಿ ಕೆಲೆಂಜಿ ಬರೋದಿತ್ತಂಡು ಆಟಿ ಕೆಲೆಂಜಿ ಬರೋದು ಇತ್ತೆ ಓಡು ನಮ್ಮ ತೂಪನ ಆಟಿದ ಕೆಲೆಂಜಿ ನನ್ನ ತೂಡನ್ನು ಓಲ್ದು ಓಡು ಕಾಲಿ ನಾಟಕ ಆತ ಡ್ರಾಮಾ ಫಿಲ್ಮ್ ಓಡಾತಿ ಒಯ್ನು ಅಂಚ ಒಂಜಿ ಇತ್ತಿನಂದು ಆಂಡ ಅವು ಅಪ್ಪಗ ಒಂಜಿ ನೇತ ಒಂಜಿ ಒಂಜಿ ಅಂಗ ಆದಿತ್ತಿನ ಆಂಡ ನನ್ನ ಐನು ತುಯರಜ್ಜಿ ಅಂಚಿನ ಪರಿಸ್ಥಿತಿ ಉಂಟು ನಮ್ಮ ಅಂಚದ ಬೊಕ್ಕ ಪಿರೊಂಜಿ ನಮ್ಮ ಆಟಿದ ಟೈಮ್ ಭಾರಿ ಕಷ್ಟ ನಮ್ಮ ಬದುಕುದ ಒಂದ ದಾಯ ಬಂದ ಆಟಿದ ತಿಂಗಳು ಆ ಸಂದರ್ಭ ನಮ್ಮ ಮಂತನ ಬುಳೆ ಮಾತ ಮಂತನ ನಮ್ಮಲ ಅರಿ ಬಾರು ಮಾತ ಖಾಲಿ ಆದುಪ್ಪುಂಡು ಆ ಸಂದರ್ಭ ನಮ್ಮ ಹಿರಿಯಕಲು ಒಂಜಿ ಐಕ್ ತಯಾರು ಮಂತ್ ಉಪ್ಪೇರು ಉಪ್ಪರ ಚಿಲಾವಡು ಒಂಜಿ ಪತ್ರದ ಮಾತ ಕೆಲವು ಅಂಚಿನ ಈ ತೇವಾವಡು ಬೊಕ್ಕ ಇನ್ನ ನೆತ ಸಜಂಕದ ಒಂದು ಬೊಕ್ಕ ಅಂಚನೆ ನೆತ ಎಂಚಿನ ನುರ್ಗೆದ ಸೊಪ್ಪು ಅಂಚೆ ಮಾತ ಅವು ಬಂದ ಆ ಪ್ರತಿ ಒಂಜಿ ತೆನಸಿಡ್ಲ ಅವು ಆ ಪ್ರತಿ ಒಂಜಿ ತೆನಸಿಡ್ಲ ಇತ್ತು ನೆಂಚಿನ ತೆನಸಿಡ್ಲ ಐಟ್ ಒಂಜಿ ನಮ್ಮ ಮರ್ದದ ಗುಣ ಇತ್ತು ಆಂಡ ಇತ್ತದ ಜೋಕಲಿಗೆ ಆ ಓವುಳ ಬೊಡ್ಸಿ ಆ ವಸ್ತುನ ತಿನ್ನಿನ ತಯಾರಿಸಿರಿ ಖಾಲಿ ಫಾಸ್ಟ್ ಫುಡ್ಡು KFCಗೆ ಒಂದು ಎಂಚಿನ ಒಂದು ದಾಯಿ ಇದು ದುಮ್ಮದ ನಮ್ಮ ಆ ಒಂಜಿ ನಮ್ಮ ಹಿರಿಯಕಲು ಭಾರಿ ಪೊರ್ಲದ ಒಂಜಿ 6 ದಿನ ತಿಂದದು 85 ವರ್ಷ ಬದುಕದೇರು 85 ವರ್ಷ ಬದುಕದೇರು ಹಾಕಲು ಆನ ಇತ್ತದ ನಮ್ಮ ಈ ಫುಡ್ದ ಇತ್ತದ ನೆತ್ತು ನ್ಯಾಚುರಲ್ ಫುಡ್ ಅವಳತ್ತು ನೇನು ತಿಂದದು ಕಾಲ 5 ವರ್ಷ ಬಂದಾಗನೇ ಆಗಿ ಶುಗರ್ ಅವರು ಇತ್ತಿನ ಮಾತ ಸೀಕ ಬರೋದು ಅಂಚೆ ಸಂದರ್ಭ ಈ ಒಂಜಿ ನಮ್ಮ ಹಿರಿಯಕಲ್ನ ನಮ್ಮ ಈ ನೇತು ಎಂಚ ಜೀವನದ ಐನೊಂಜಿ ಕೊಚ್ಚಿನ ಕೆಲಸ ನಮ್ಮ ಮೆಕ್ಕಲು ಮಾತ ಮಂತ್ರಿ ಕೊಚ್ಪಾತಿ ಗೊತ್ತೇವೆ ನಮ್ಮ ಒಂದು ಪ್ರತಿ ಒಂಜಿ ಸಂಘಟನೆ ಇಲ್ಲ ಆ ಒಂದುಂಡು ಆಟದೊಂಜಿ ಗಮ್ಮತ್ತು ಆಟದೊಂಜಿ ದಿನ ಒಂಜಿ ಕಂಡದೊಂಜಿ ದಿನ ಅನೇಕ ಅಂಚಿನ ಬರೋದುಂಡು ಒಂದು ಬಾರಿ ಎಡ್ಡೆ నేను దుమ్ముల జోకులేకి నేను తొయ్యిపోయారు ఇంత ప్రతి సంఘటన మంత్రులు భారీ ఎడ్డే ಕೆಲಸ నేను ಪಂಡ್ರೆ ತಯಾರುಳ್ಳೆ ಇದ ದುಮ್ಮದ ಒಂಜಿ ತಂದರ್ಬೋಡು ನಮ್ಮ ಸಾಗೋಲಿ ಮನ್ಪುನ ತಂದರ್ಬೋಡು ಒಂಜಿ ಆಯ್ಕೆ ಉಪಯೋಗ ಮಂತ್ರ ನಾಯರವಡು ಒಂಜಿ ನುಗಾವಡು ಅಂಚಿನ ಈನ ಕಲಸೆ ಪಾವು ತೇರು ಇಂದು ಮಾತು ನಂಗೆ ಓಳು ಗೊತ್ತುಂಡ నేను ನಮ್ಮ ವಸ್ತು ಪ್ರದರ್ಶನ ತೋಡವು ಆ ಪರಿಸ್ಥಿತಿಗೆ ಮುಟ್ಟುದ ಒಟ್ಟ ದುಮ್ಮದಕ್ಕೆ ಬಂತೇರು ಕಾಲ ತಕ್ಕಂದೆ ಕೋಲ ಮಾಡೋದು ಅಂತ ಈ ಸಂದರ್ಭ ಪ್ರತಿ ಒಂಜಿ ನೆಟ್ಲ ಈ ಒಂದು ಪೊಯ್ಲಕ್ಕನೆ ಬದಲಾವಣೆ ಪೋನುಂಡು ಓ ನಮ್ಮ ಜೀವನ ಚಕ್ರ ಅಂಚನೆ ಕೈಕ್ ಮಾತ್ರ ನಮ್ಮ ಒಂದೊಂದು ಪೋನು ಪಣಂದು ಈ ಒಂಜಿ ಸಂದರ್ಭ ಈ ಒಂಜಿ ನಮ್ಮ ಈ ಆಟದ ಲೇಸಿಗೆ ಏನನ್ನು ಒಂಜಿ ಭಾಗ ಅವಕಾಶ ಮಾಡಿಕೊಡೋಣ ಈ ಸ್ಥಿತಿ ಕಲಾ ಕೇಂದ್ರ ಆತ ಪದಾಧಿಕಾರಿಗಳ ಎನ್ನ ಪ್ರೀತಿದ ಕೃತಜ್ಞ ಸಲ್ಲಿಸಿ 2 ಪಾತ್ರೆಗಳು ಉಂಟಾವೆ ಎನ್ನ 2 ಪಾತ್ರೆಗಳನ್ನು ಉಂಟಾವೆ ಬಾರಿ ಪೊರಡೆ ಉದಿಪನದ ಪಾತಿರಂಚಿನ ಆಟಿ ಪನ್ಪುನಂಚಿನ ಬಾರಿ ಗೌಜಿದ ತಿಂಗೊಲತ್ತು ಐಟ್ ಕಲ್ಪನಂಚಿನ ನಾನಾ ವಿಚಾರಾలు
ನಮ್ಮ ಪಿರಾಕದಕಲಿ ಏತು ಭಂಗ ಬೈತೀರಿ ಪಂಪಿನ ವಿಚಾರನ ಎಂಕ್ಲೆಗೆ ಪೊರ್ಲುಡೆ ತೆರಿಪನಂಚಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ಮೇರೆಗೆ ಸೊಲ್ಮೇಲು ನನ್ನದು ಮಗು ನನ್ನರು ಮುಖ್ಯ ಭಿನ್ನರಾಯನಂಚಿನ ಶ್ರೀಯುತ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಅಧ್ಯಕ್ಷರು ಇತ್ತೆ ಮುಖ್ಯ ಭಿನ್ನರಾಯನಂಚಿನ ಶ್ರೀ ರಘುರಾಮ ಕಾಜವ ಪಟ್ಟೋರಿ ಮಾಜಿ ಪಟೇಲರು ಕೊನಾಜಿ ಎಮಿರೇಡ್ದು ರಡ್ಡು ಪಾತ್ರ ಬೊಕ್ಕ ವೇದಿಕೆ ಹಿಡಿತನ ಮಲ್ಲ ಬಿನ್ನರೆ ಬೊಕ್ಕ ಮುಂಭಾಗ ಹುಡುತನ ಸಹೋದರ ಸಹೋದರಿಯರೇ ಜೋಕ್ಲೆ ಇನಿ ನಮ್ಮ ಮೂಳು ಮಾತಿರಲ್ಲ ಸೇರಿದ ಆಟಿಡೊಂಜಿ ಗಮ್ಮತ್ತಂದು ಅಂಚಿನ ಕೆಲವು ಕಡೆಟ ಆವೊಂದುಂಡು ಗಮ್ಮತ್ತಲು ಅಂಚೆ ಇತ್ತೆ ಹಿಂಕ್ಲು ಪಿರೊಂಜಿಗ್ಲು ಪೋಯರುಂಡು ಈ ಆಟಿದ ಗಮ್ಮತ್ತಿಗೆ ಆನ ನಿಕ್ಲು ಭಾರಿ ತಯಾರು ಮಾಡ್ತಾರೆ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂಚ ಬೊಕ್ಕ ಜೋಕುಲ್ನ ಡ್ಯಾನ್ಸ್ದ ಮಾಸ್ಟರ್ ಭಾರಿ ಉಮೇದಿರು ಕಲ್ಪೊಂದು ಉಳ್ಳರು ನನ್ನ ಮಿತ್ತಗ ಆರಿನ ಒಟ್ಟಿಗೆ ಈ ಡ್ಯಾನ್ಸ್ದ ಕ್ಲಾಸ್ಗೆ ಜೋಕುಲು ಸೇರಿದ್ದು ಎಡ್ಡ ಆವಡನ್ ಬಣ್ಣದ ಯಾನ ಪಂಡ್ಲಂದು ರಡ್ಡು ಪಾತ್ರ ಯಾನ ಎಡ್ಡೆಪ್ಪನು ಬಯಸಿನಂಚಿನ ಶ್ರೀಯುತ ರಘುರಾಮ ಕಾಚವ ಪಟ್ಟೂರಿ ಮೇರೆಗೆ ಸೊಲ್ಮೆಲು ಶ್ರುತಿ ಲಯ ಕಲಾ ಕೇಂದ್ರ ಕುತ್ತಾರ್ ನೆಕಲ್ನ ಆಶ್ರಯಡಿ ನಡಪುನಂಚಿನ ಬರಿ ಪುರ್ಲುದ ಈ ಆಷಾಢ ಮಾಸದ ಕಾರ್ಯಕ್ರಮ ಆಟಿ ತಿಂಗಳು ವಾರಿ ತೀನ್ ಪಂಪಿನೇನು ನಮ್ಮ ಸಂತೋಷನ್ನೇ ಬಾರಿ ಪೊರ್ಲುಡು ಪಂಡೇರು ಬಕಲಾತ್ ವಿವರಣ ಕೊರಿಯರೆ ಅರನೂರ್ಲಲ್ಲಿ ಉಳ್ಳೇರು ಯಾನ್ ಹೆಚ್ಚದಲ ಐತ ಬಗ್ಗೆ ಪಾತಿರಂದೆ ಇನಿ ಶ್ರುತಿಲಯ ಕಲಾ ಕೇಂದ್ರ ಎಂಕಲ್ನ ಭಾಸ್ಕರ್ ಮಾಸ್ಟರ್ ಬಕ್ಕ ನವೀನ್ ಮಾಸ್ಟರ್ ಮತ್ತೆ ಮಾತೆಲ್ಲ ತಂಡದಗಳು ಸೇರಿದು ಮಸ್ತ್ ಜನ ಜೋಕ್ಲಿನ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ನಮ್ಮ ಜನಪದ ಸಂಬಂಧಪಟ್ಟ ಬೇತೆ ರೀತಿಯ ಅಕ್ಲಡ ನೃತ್ಯದ ಒಂಜಿ ವಿದ್ಯಾಭ್ಯಾಸನ ಕೊಡ್ಪಂಚಿನ ಕೆಲಸ ಮಂತೊಂದು ಮಸ್ತು ಜನ ವಿದ್ಯಾರ್ಥಿಗಳು ಅಕಲ್ನ ಗೆರಡಿದ ಪರಾಗಿದ್ದನ ನಮ್ಮ ತೂಪ ಓಲು ಪೋಂಡಲ ಭಾಸ್ಕರ್ ಮಾಸ್ಟರ್ ಒಂಜಿ ಟೈಮ್ ಎಂಚ ಅಂತ ಬಂದಾಗ ಒಂದು 10 ಎಂಜಿನಿಯರ್ ವರ್ಷ ಪಿರವುಗು ಓಲು ಡ್ಯಾನ್ಸ್ ಬೋಡಿತ್ತನಲ್ಲ ಭಾಸ್ಕರ್ ಮಾತ ಕಡೆಗೆಲ್ಲ ಕಲ್ಪ ಎರಪು ಇತ್ರ ನಂಗೆ ಗೊತ್ತುಂಡು ಅಂಚೆ ಇತ್ತೆ ನಮ್ಮ ವಿದ್ಯಾಸಂಸ್ಥೆಡಾರು ನೃತ್ಯ ಗುರು ಅದು ಉಳ್ಳೇರು ಒಟ್ಟಾದ ಶ್ರುತಿಲಯ ಕೇಂದ್ರ ಬಾರಿ ಎಡ್ಡ ರೀತಿಡ್ ಜೋಕ್ಲೆಗ್ ಈ ರೀತಿದ ಒಂದು ಜನಪದ ಸಂಸ್ಕೃತಿನ ಕೊರ್ಪುನಂಚಿನ ನೃತ್ಯಾಭ್ಯಾಸನೆ ಕಲ್ಪವನ ಬಹಳ ಎಡ್ಡೆ ವಿಚಾರ ಅವತ್ತಂದೆ ಇನಿ ಆಟಿದ ಕಾರ್ಯಕ್ರಮ ಮಾಡ್ತಾರೆ ಬೇತೆ ಬೇತೆ ಸಮಾಜಮುಖಿಯಾದ ಕೆಲಸ ಮನ್ಪುಣ ಒಂದು ಯೋಚನೆ ಎಲ್ಲ ಅಕಲ್ಡ ಉಂಡು ನಮ್ಮ ಕೆಲಸ ಹೆಂಚಿನ ಅಂತ ಬಂದಾಗ ಅಕ್ಕ ಒಂದು ಎಡ್ಡೆ ಸಮಾಜದ ಕೆಲಸ ಮನ್ಪುಣಾಗ ಅದಕ್ಕೆ ಪೂರಕವಾದ ಪೂರ್ತಿಯಾದ ಸಹಕಾರನ ಕೊರ್ಪುಣಂಚಿನ ವಿಚಾರ ಇನ್ನು ಮಸ್ತು ಜನ ಸದಸ್ಯರು ಸೇರೊಂದು ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತಾರೆ ನನಾತ್ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಶ್ರುತಿಲಯ ಕಲಾ ಕೇಂದ್ರದ ಆವಡು ನಮ್ಮ ನಮ್ಮನಂಚಿನ ಮಾತ ದೇವರನ್ನ ಆಶೀರ್ವಾದ ಅಕ್ಲಮೇತು ಉಪ್ಪಾಡನ್ನು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಬಚ್ಚದ ರಡ್ಡ ಪಾತ್ರ ಅವಕಾಶ ಮಂತುಕೋರ್ನ ಸಂಘಟಕರಿಗೆ ಅಭಿನಂದನೆ ಸಲ್ಲಿಸೊಂದು ಕೊಂಚ ಚೂರು ಕುಡ್ಲಾದ ಬೇತೆ ಕಾರ್ಯಕ್ರಮದ ಭಾಗವಹಿಸಿದ ಫಸ್ಟಿಗೆ ಪಂತೆ ಬೋಡುಂದು ಅಂಚ ಮಾತಿನ ಕ್ಷಮೆಗೆ ನಂದು ರಡ್ಡ ಪಾತ್ರ ಬಾರಿ ಪೊರ್ಲುಡೆ ತನ್ನ ವಿಚಾರವನ್ನು ಕೊನ್ನಂಚಿನ ಶ್ರೀಯುತ ಕೆ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಮೇರೆ ಸೊಲ್ಮೇಲು ಅಂಚನೆ ನನಂಜಿ ಕಾರ್ಯಕ್ರಮಕ್ಕೆ ಆರು ಭಾಗ್ಯವಪ್ಪನ ಹತ್ರ ಈ ಕಾರ್ಯಕ್ರಮ ಬಿಡ್ದು ನಮ್ಮನ್ನು ಆಗಲ್ಲೊಂದಿಲ್ಲೇರಿ ಗೌಜಿ ಗಮ್ಮತ್ ಆಟಿದ ಬಗ್ಗೆ ಪಾತಿರ್ರೆ ಅರುಣ್ ಉಳ್ಳಾಲ್ ಬೈದಿರು ಆಟಿದ ಬಗ್ಗೆ ಆರೇ ಪಾತಿರುವೆ ಯಾನು ಹೆಚ್ಚದಾಲ ಪಾತಿರಂದೆ ಇನಿ ಈ ಶ್ರುತಿಲಯ ಕಲಾ ಕೇಂದ್ರ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು ಜೋಕ್ಲೆಗ್ ಸಾಂಸ್ಕೃತಿಕ ಚಟುವಟಿಕೆದ ಒಟ್ಟಿಗೆ ನಮ್ಮ ಸಮಾಜೋಡು ಎಂಚ ಬದುಕುಡು ಪನ್ಪಿನೇನು ತೆರಿಪಾದು ಕೊರ್ಪಿನ ಮಲ್ಲ ಬೇಲೆಯನ್ನು ಮಲ್ತೊಂದು ಅಂಡ ಈ ಬೇಲೆಯನ್ನು ಮಲ್ಪೊಡು ಅಂಡ ಅಕ್ಲಿಗೆ ಮೂಲ ಒಂಜಿ ನೆಲೆಯನ್ನು ಕೊರ್ನಾರು ಸಂತೋಷನ್ನೇ ಶುರುವಾದ ಮೂಲ ಮಾರ್ದಿನ ಸೇರ್ದಿನ ಮಾತಿನ ಪರವಾದ ಅವರಿಗೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದಿಲ್ಲ ಅಭಿನಂದನೆಲ್ಲ ಕೊರೊಂದಿಲ್ಲ ಈ ಲೇಸಿಡ್ ಪಾಲು ಪಡೆಯರ ಬಾರಿ ಖುಷಿ ಆಪುಡು ಅಂಚೆನೆ ಬೇಜಾರ್ಲಾಪು ದಯಪಂಡ ಭಾಸ್ಕರ್ ಬಾರಿ ಎಡ್ಡೆ ಮನಸ್ಸಿಡು ಮಸ್ತ್ ಭಂಗ ಬರ್ತದೆ ಈ ಒಂಜಿ ಶ್ರುತಿ ಲಯ ಕಲಾ ಕೇಂದ್ರ ಮಲ್ತದೆ ನೆಟ್ಟು 6 ಪಂದ್ಯ ಲೆಕ್ಕನೆ 150 ಜೋಕುಲು
ಇನಿ ಬೇತೆ ಏರ್ಲ ಬರ್ಪಿನ ಬುಡ್ಚಿ ಆ ಜೋಕುಲ್ನ ಅಪ್ಪೆ ಅಮ್ಮೆಲ ಜೋಕುಲ್ನ ಬತ್ತಂಡಲ್ಲ ಇನಿ 450 ಜನ ಹೊಡಿತ ಅಂಡ ಇನಿ 5 ಜನ ಮಾತ್ರ ಅಂಚಂದಂಡ ನಮ್ಮ ಜೋಕುಲು ಸಮಾಜದ ಒಂದು ಎಡ್ಡೆ ರೀತಿಯಲ್ಲಿ ಬದುಕೊಡುಂದಾಂಡ ಅಕುಲು ಬರ್ಪಿನ ಬಂಗೋಗು ನಮ್ಮ ಏಪಲ ಬುಡ್ಚಿ ಏಪಲ ಒಂಜಿ ಪ್ರೋಗ್ರಾಮ್ ಅಲ್ಪನಾಗ ಒಂದು ಅರ್ಧ ಗಂಟೆ 1 ಗಂಟೆ ನಂಗೆ ಬರಿಯರಾಜಿಂದ ದಾಟ ಪ್ರಯೋಜನ ಪರ್ಲಿ ಯಾನು ನನ್ನಲಾಟ್ ಭಾಸ್ಕರ್ ಮಲ್ಪುನಂಚಿನ ಬೇಲೆ ನನ್ನಲಾಟ್ ಎಡ್ಡೆ ಅವಾರ್ಡ್ ನಿಖಿಲ್ನ ಜೋಕುಲು ಈ ಶ್ರುತಿ ಲಯ ಕಲಾ ಕೇಂದ್ರೋಡು ಕಲ್ತದು ನಮ್ಮ ರಾಜ್ಯೋಡು ನಮ್ಮ ದೇಶೋಡು ಎಡ್ಡೆ ಪುದರ್ಕನವಡಿನ ಪಂಡದ ಪನ್ನೊಂದು ದೇವರು ನಂಗೆ ಮಾತ್ರೆಗಳ ಸುಖ ಶಾಂತಿ ನೆಮ್ಮದಿ ಕೊರೋಡು ಪನ್ನೊಂದು ಎಂಕ್ಲೇರ್ ದಾಪಿನ ಒವೇ ಒಂಜಿ ಸಹಾಯ ಸಹಕಾರ ಇತ್ತಲ್ಲ ಖಂಡಿತವಾದಲ ಈ ಒಂಜಿ ಕಲಾ ಕೇಂದ್ರಕ್ಕೆ ಎಂಕ್ಲು ಮಲ್ಪೆರೆ ತಯಾರಿಲ್ಲ ಅಂಚಾದು ನಮ್ಮ ಮಾತ್ರ ಒಂದೇ ಸಮಾಜದ ಒಂದೇ ತೂಕ ಇಂಚಿನ ಮಾತ್ರ ಎಡ್ಡೆ ಕೆಲಸ ಮಲ್ಪನಗಳಿಗೆ ಬೆಂಬಲ ಕೊರಕ ಅಂತ ಪನ್ನೊಂದು ಏನ ಎರಡು ಪಾತ್ರ ಅಂತವೆ ಜೈ ಹಿಂದ್ ಜೈ ಕೊಡ್ತಿರಕ್ಕೆ ಅಂಜನೆ ಮುಲ್ಪಾರ್ದೆ ಒಂಜಿ ಎಡ್ಡೆ ಸಂದೇಶಲ ಸಮಾಜಕ್ಕೆ ಪೋಡು ಸಾಮಾನ್ಯವಾದ ಈ ಆಟಿದ ಕೂಟಲು ಬೇತೆ ಬೇತೆ ದಿಕ್ಕದ್ರೆ ಬೇತೆ ಬೇತೆ ಸಂಘಟನೆ ನಡಪೋದುಂಡು ಎಡ್ಡೆ ಕೆಲಸವು ಅಂಚಿನ ನಾವು ಮಲ್ಪಡೆ ಆಂಡ ನಂಗೆ ಗೊತ್ತುಂಡು ನಮ್ಮ ಇತ್ತದ ಜೋಕುಲು ಭಾರಿ ಎಡ್ಡೆ ಬಡಾನಾಥ ಶಿಕ್ಷಣ ಪಡೆಪೇರಾಗಲಿ ಆಗಲೇ ಪದವೀಧರೆಲ್ಲ ಆಪೇರು ಡಾಕ್ಟರೇಟ್ಲ ಆಪೇರು ಇಂಜಿನಿಯರ್ ಆಪೇರು ಡಾಕ್ಟರ್ಸ್ನಾಗ್ಲ ಆಪೇರು ಮಾತಲ್ಲ ಆಪೇರಾಗಲಿ ಆಂಡ ಎಂಚಿನ ಒಂಜಿ ತೊಂದರೆ ನಮ್ಮ ಸಮಾಜದ ಒಟ್ಟಿಗೆ ಉಂಡು ಬಂಡ ಅಕ್ಲೆಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ವಾ ರೀತಿ ಉಂಡು ಪಂಪಿನ ಅಕ್ಲಿಗೆ ನನ್ನೆಲ್ಲ ಮನವರಿಕೆ ಅಕ್ಲಿಗೆ ಇಜ್ಜಿ ದಯಜ್ಜಿ ಬಂಡ ಐನ ಶಾಲೆಯಲ್ಲಿ ಪನ್ಪುಳ ಜನಕ್ಕೂ ಇಜ್ಜಿ ಐಕೆ ಪಠ್ಯಪುಸ್ತಕ ವಿಷಯನೇ ಇಜ್ಜವು ಐನು ಪಣಿಯನ್ನೇ ಪನ್ಪುಳ ವಿಷಯನೇ ಇಜ್ಜೆ ಇಟ್ಟು ಅಂಚನೆ ನಮ್ಮ ಇಲ್ಲಲ್ಲ ಇಂದಲ್ಲ ಪಂಡಿಜಂಡ ಅಕ್ಲೆಗೆ ವಿಚಾರ ಗೊತ್ತಿಪ್ಪೆಲ್ಲ ಸಾಧ್ಯ ಇಜ್ಜಿ ಆಂಡ ಇತ್ತ ಈ ಸಂಘಟನೆ ಮಾತ್ರ ಈ ಆಟಿದ ಈ ತಿಂಗಳು ಈ ಒಂಜಿ ಕೆಲಸ ಮಲ್ತೊಂದುಂಡು ಒಂದೊಂದಲ್ಲ ಈ ಮಾಧ್ಯಮದ ಮೂಲಕ ಅವು ಸಮಾಜಗೂ ಪೋಂದು ಪುನವು ಎಡ್ಡೆ ಕೆಲಸವು ರೇಟ್ ನಮ್ಮ ಖುಷಿ ಪಡೆಯೋಡು ನಿಖಿಲ್ ಮಾತ್ರ ಮೂರು ಹೆಚ್ಚಿನ ಅಪ್ಪೆಲ್ಲೇ ಉಳ್ಳಿರ್ಬೋದು ಅಪ್ಪೆಲ್ಲೇ ನನಗೆ ಎಂಜಮಂಡ ತಾಯಿಯೇ ಮೊದಲ ಗುರು ಮನೆಯೇ ಮೊದಲ ಪಾಠಶಾಲೆ ಅಂದರೆ ನಮ್ಮ ಹಿರಿಯಗಳು ಬಂಡೇರು ಅಂಚದೆ ಶಾಲೆ ಇರ್ದಲ್ಲ ಮುಖ್ಯ ಇಲ್ಲಿಡಿತ್ತಿನ ಅಪ್ಪೆ ಭಾರಿ ಮುಖ್ಯವಾದ ಆ ಅಪ್ಪೆ ಆ ಜೋಕ್ಲೆಗೆ ಒಂದು ಎಡ್ಡೆ ಇತ್ತು ಸಂಸ್ಕಾರನು ಕಲ್ಪಾದ ಕೊರಂದ ನಿಖಿಲು ವಿದ್ಯೆನ ಕೊರೊಂದಿಜ್ಜಿ ಶಿಕ್ಷಣ ನಿಖಿಲ್ದಾಲ ಕೊರೊಂದಿಜ್ಜಿ ಅವು ಬರ್ಪುಂಡು ಇತ್ತಾಗಿ ಗೋಡಾಯದ ವ್ಯವಸ್ಥೆ ಉಂಡು ಆಂಡ ಹೂ ತೊಂದರೆ ಉಂಡ ವಿದ್ಯಾವಂತ ಆಯ್ನಂಚಿನ ಪದವೀಧರಗೆ ಸಂಸ್ಕಾರ ಸರಿಯಾದಿಜ್ಜಿ ಜನ್ಮ ಕೊರಂಚಿನ ಅಪ್ಪೆ ಅಮ್ಮನೇ ಸರಿಯಾದ ತೂಡು ಅಕ್ಲಿಗೆ ಗೌರವ ಕೊರಡು ಇಲ್ಲಡೆ ಬತ್ತಿನಂಚಿನ ಅತಿಥಿಲೇನೆ ಅಕ್ಲೆಡ ಪಾತೆರ್ಪೋಡು ಅಕ್ಲೆಗೆ ಆತಿಥ್ಯ ಮಲ್ಪಡು ಇಲ್ಲಿನ ಪರಬೇರೆಯನ್ನು ಗೌರವಡು ತೂಡು ನಮ್ಮ ಬಂಧು ಜನಗಳ ಸಂಬಂಧ ಇಂಚಿನ ಆ ಸಂಬಂಧದ ಒಡನಾಟ ಇಂಚಿನ ಐಟಿಚ್ಚಿನ ಆತ್ಮೀಯತೆ ಇಂಚಿನ ನಮ್ಮ ಜೋಕ್ಲಗಿತ್ತಲ್ಲ ಗೊತ್ತುಜ್ಜಿ ಐನು ನಮ್ಮ ತೆರಿಪಾವಣಂಚಿನ ಕೆಲಸನು ಈ ಸಂದರ್ಭಡು ಮಲ್ಪಡು ಮಲ್ತುನಾಡ ನಮ್ಮ ಜೋಕ್ಲು ಕೇವಲ ವಿದ್ಯೆ ತತ್ತೆ ನಂಗೆ ನಮ್ಮ ಜೋಕ್ಲೆಗೆ ನಿಖಿಲು ಏರ್ಲ ಆಸ್ತಿ ಬದುಕು ಮಲ್ತೊಂದು ಕೊರೊಂದಿಜ್ಜಿ ನಮ್ಮ ಜೋಕ್ಲೆಗೆ ಒಂಜಿಷ್ಟು ಬಂಗಾರ ಸಂಗ್ರಹ ಮಲ್ತೊಂದು ಕೊರೊಂದಿಜ್ಜಿ ನಮ್ಮ ಜೋಕ್ಲೇನೆ ಅಕ್ಲೇನೆ ಸಂಪತ್ತು ಮಲ್ಪೋಡು ನಮ್ಮ ಅಕ್ಲಿಗೆ ಸಂಪತ್ತು ಕ್ರೋಢೀಕರಣ ಮಲ್ತು ಕೊರೊಂದಿಜ್ಜಿ ಅಕ್ಲೇನೆ ನಮ್ಮ ಸಂಪತ್ತು ಮಲ್ತಂದಾಂಡ ನಮ್ಮ ಜೋಕ್ಲೇನೆ ನಮ್ಮ ಸಂಪತ್ತು ಮಲ್ತಂದಾಂಡ ಮಿತ್ತಿಗೆ ಅಪ್ಪೆ ಅಮ್ಮೆ ಜೋಕ್ಲೆಗೆ ಆ ಜೋಕ್ಲು ಸಂಪತ್ತು ಆಪೇರು ನಮ್ಮ ರಕ್ಷಣೆ ಮಲ್ಪೇರಾಗಲಿ ಅಂಚಿನ ಕೆಲಸ ಅಪ್ಪಲ್ಲಿ ನನ್ನ ಮಲ್ಪೋಡು ಆಪಣು ಶಾಲೆಯಲ್ಲಿ ಮಾತ್ರ ಅತ್ತೆ ಇಲ್ಲೆಲ್ಲ ಆ ಕೆಲಸನು ಮಲ್ಪೋಡು ಆಪಣು ಅನ್ಪಣು ಒಂಜೆ ನಂಗೆ ಗೊತ್ತುಂಡು ಇತ್ತೆ ಜನ್ಮ ಕೊರಂಚ ಅಪ್ಪೆ ಅಮ್ಮನ ಮಾತ್ರ ಸಂಬಂಧ ಇರ್ತಾರೆ ಯಾರು ಇತ್ತೆ ಬಾಕಿ ಸಂಬಂಧಗಳು ಮಾತ್ರ ಬಾರಿ ಕಮ್ಮಿ ಆಗ್ತದೆ ದುಂಬುದ ಕೂಡು ಕುಟುಂಬದ ಗೊತ್ತುಪ್ಪು ಪ್ರಾಯದಕ್ಕೆ ಹಿರಿಯಕ್ಲೆ ಗೊತ್ತುಂಟು ಕೂಡು ಕುಟುಂಬ ಪದ್ಧತಿ ಅವಾಗ ಮಾತೆಲ್ಲ ಒಟ್ಟಾದೆ ಒಂಜೇ ಇಲ್ಲಲ್ಲಿ ಇರ್ತದೆ ಅಕ್ಲೆ ಆಹಾರ ಪದ್ಧತಿಯಲ್ಲಿ ಮಾತ ಆ ಆಹಾರವನ್ನು ಮಾತ್ರ ಸೇವನೆ ಮಲ್ತೊಂದಿತ್ತೇವೆ ಇತ್ತ ಅಂಚಜ್ಜಿ ಇತ್ತ ಬೇತನೆ ಆತನು ಅಂಚಿನ ಕೂಡು ಕುಟುಂಬದ ಆತ್ಮೀಯತೆ ತೀರ ಬರೋಡು ತುಳುನಾಡು ಬಂಡ
ಅವು ಚಂದ್ರಗಿರಿ ಕಾಸರಗೋಡದ ಚಂದ್ರಗಿರಿ ಸುದೇರ್ದು ನಮ್ಮ ಉಡುಪಿದ ಕಲ್ಯಾಣಪುರ ಸುದೇಟ್ ಮುಟ್ಟ ಉಪ್ಪಿನಂಚಿನ ಒಂಜಿ ಪೊರ್ಲುದ ನಾಡವು ಅವು ತುಳುನಾಡು ಆಯ್ತು ಸಂಸ್ಕೃತಿಲ ಬಾರಿ ಎಡ್ಡೆ ಅವು ನಮ್ಮ ಈ ಒಂಜಿ ಆಟಿ ತಿಂಗಳು ಮಂಡ ಅವು ಬಾರಿ ಒಂಜಿ ಬೇಜಾರದ ತಿಂಗಳು ಆಟಿ ಆಡೋಂದೇ ಬೋಪುನಿಗೆ ಸೋನ ಬಲಿತೋಂದೇ ಬೋಪುನೊಂದು ಹಿರಿಯಾಗ್ಲಿ ಬಂದ್ತೇವೆ ಆಟೆತ್ತಂದೆ ಆಟಿ ತಿಂಗಳು ಒಂಜಿ ಕಾರ್ಯಕ್ರಮ ನಡಪುಜಿ ಬರೀ ಬುರ್ಚಂದ್ರ ತಿಂಗಳು ರೋಗ ರುಜಿನಲು ಉಪ್ಪುನಂಚಿನ ತಿಂಗಳು ಭಾರಿ ಬರ್ಸ ಬರ್ಪುನಂಚಿನ ಕಾಲ ಇತ್ತೆ ಬರ್ಸ ಅಂತ ಕಮ್ಮಿ ಅದುಪ್ಪು ಭಾರಿ ಬರ್ಸ ಬರ್ಪುನಂಚಿನ ಕಾಲ ಭಾರಿ ರೋಗ ರುಜಿನಲು ಉಪ್ಪುನಂಚಿನ ಕಾಲ ಒಂಜಿ ಕಾರ್ಯಕ್ರಮಲ ಆ ಒಂದು ನಂಚಿನ ಕಾಲ ಇಂಚಿತ್ತಿ ಕಾಲಡು ಆಟಿ ತಿಂಗಳು ದಾನಪ್ಪನ ಮಂಡ ನಮ್ಮ ತೆನಸುಂಡತ ಐನು ತೆನಸು ನಮ್ಮ ದೆತರುಡು ಬಂದ್ಬಿಡಿ ನಮ್ಮ ಹಿರಿಯಗಳು ಬಣ್ಣದು ಕೊಡ್ತೇವೆ ಪತ್ರಡ್ಡೆ ತಿನ್ಲೇದು ಬಂಡೇರಿ ದಾಯನ ಬಂಡೇರುಂಡ ನಮ್ಮ ಬಂಜಿರಿತ್ತಿನ ಕಶ್ಮಾಲ ಉಂಡತ ಅವು ಮಾತ ಪೋಡು ಬಂಡದು ಪೊಕ್ಕಡೆ ಪತ್ರಡ್ಡೆ ನೀರು ಬಂದಿದ್ದೀರಿ ಆಟಿದ ಪಾಲದ ಕೆತ್ತದ ಕಷಾಯ ಬರಲೇದು ಬಂಡೇರಿ ದಾಯ ಪಾಲದ ಕೆತ್ತದ ಕಷಾಯ ಬರಲು ಬಂಡೇರಿ ಐಟ್ ಔಷಧೀಯ ಗುಣಗಳುಂಟು ಐಟ್ ಬೇತೆ ಬೇತೆ ರೀತಿಯ ಮರ್ದುಲುಂಡು ಅಂಚಾದು ಐನು ಪರ್ಲೇನ ನಂಗೆ ಬಂಡೇರಿ ಅದೇ ಅಂಚನೆ ಬೇತೆ ಬೇತೆ ನಮ್ಮ ಪ್ರಕೃತಿ ತಿಕ್ಕುನಂಚಿನ ಪ್ರಕೃತಿ ಮಾತ ತಿಕ್ಕುನತ್ತ ಕಂಡದ ಪುಡಿಟ್ಟು ತಿಕ್ಕು ತಿಮಾರೆ ಉಪ್ಪು ಚೇವು ಉಪ್ಪು ಎಂಜಿನ ಉಪ್ಪು ಆ ಐನು ಮಾತ ತಿನ್ನೇನಾಗಲಿ ಬಂಡೇರಿ ದಾಯ ಬಂಡೇರು ಬಂಡ ಐಟ್ ಆಟಿ ತಿಂಗಳು ಉಪ್ಪಿನಂಜ ಬರ್ಪುನಂಚಿನ ರೋಗ ರುಜಿನುಂಡು ಐಕ್ ಮಾತ ಮರ್ದು ಉಂಡು ಇತ್ತೆ ನಿಕ್ಲೆ ತೂಪರೆ ಓಲ್ತುಳ್ಳ ಜ್ವರ ಮಾತಾಡಿಕ್ಲಿತ್ತೆ ಆಸ್ಪತ್ರೆ ಜಾಗೇನೆ ಇಜ್ಜಿ ಆತ ದಿಂಜಿದುಂಡು ಪಂಡ ಎಂದು ಸಮಯನೇ ಅಂಚಿನವೇ ರೋಗ ರುಜಿನ ಬರ್ಪಣ ಅಂಚಿನ ಸಮಯ ಇತ್ತೆ ಆಟಿ ಕೆಲೆಂಜೆ ಬರ್ಪಣು ಅನ್ಬೇದಾಯಂಡ ಆಟಿಡೆ ಈ ಮಾರಿನ ದೇರುಣೆ ಅಂದು ಅవి ಪಕ್ಕಡೆ ಬರ್ಪಣ ಎತ್ತಿ ಮಾರಿನ ದೇರುಣೆ ಅಂಚಿನ ಮಾರಿ ತಿಂಗಳು ಅಂಚಾದಿ ನಮ್ಮ ಈ ಕಾಲೋಡು ಎಡ್ಡೆಡ್ಡೆ ಆಲೋಚನೆ ಮಲ್ಪೊಡಿಗೆ ಎಡ್ಡೆಡ್ಡೆ ಚಿಂತನೆ ಮಲ್ಪೊಡು ಅನ್ಬೇರಿ ಎಡ್ಡೆಡ್ಡೆ ಆಲೋಚನೆಯಲ್ಲಿ ದೇವರನ್ನ ಪ್ರಾರ್ಥನೆ ಮಲ್ಪೊಡಿಗೆ ಎಡ್ಡೆಡ್ಡೆ ಆಹಾರನು ಸೇವನೆ ಮಲ್ಪೊಡಿಗೆ ಎಡ್ಡೆಡ್ಡೆ ಕೆಲಸ ಕಾರ್ಯವನ್ನು ನಮ್ಮ ಮಲ್ಪೊಡಿಗೆ ಆ ಮೂಲಕ ಈ ನಮ್ಮ ಜೋಕ್ಲಿಗೆ ಎಡ್ಡೆ ಸಂಸ್ಕಾರನು ಕಲ್ಪಾದುಕೊಂಡು ಬಂದದು ನಮ್ಮ ಹಿರಿಯಕ್ಕಲಿ ಇಂಚಿಂಚಿ ಕೂಟಗಳನ್ನು ಮಾತ್ರ ಮಲ್ತದು ಬಾರ್ದೇವೆ ಇನ್ನು ನಮ್ಮ ಬೇತೆ ಬೇತೆ ಸಂಘ ಸಂಘಟನೆದಕ್ಕಲೆ ಇಂಚಿತ್ತೆ ಜಾಗದ ಸೇರೊಂದು ಇಂಚಿತ್ತಿ ಎಡ್ಡೆ ಕೆಲಸ ನಮ್ಮ ಮಲ್ತೊಂದಿಲ್ಲ ಇದೆಟ್ಟುಪ್ಪನ ತಿರು ಉಂಡು ಮೌಲ್ಯ ಉಂಡು ನೇನು ಜೋಕ್ಲಿಗೆ ಮುಟ್ಟವನಿಂಚಿನ ಕೆಲಸನು ಅಪ್ಪೆಲ್ಲ ಮಲ್ಪಡು ಎಂಕ್ಲೆಲ್ಲ ಮಲ್ಪಡು ಮಲ್ತು ನಾಡ ಇಂಚಿತ್ತಿ ಕಾರ್ಯ ಸಾರ್ಥಕ ಅಪ್ಪಡು ಪನ್ನೊಂದು ನಿಖಲೆ ಎಡ್ಡೆ ಕೆಲಸನು ಮಲ್ತಿದ್ದಾರೆ ನಿತ್ತಗಳ ಇಂಚಿನೇ ಈ ಒಂಜಿ ಕಾರ್ಯ ಭಾಗ ನಡತೊಂದು ಬರಡೆ ಮಾತೆರೆಗಳ ಸೇರ್ಸವನಂಚಿನ ಒಂಜಿ ಕಾರ್ಯಗಳ ನಡಪಾಡು ಪನ್ನೊಂದು ನಂಗೆ ಮಾತೆರೆಗಳ ನಿತ್ತದ ದಿನಕಲು ಆಟಿ ಪೋದು ಸೋಣ ಬನ್ನಗ ಅವು ಎಡ್ಡೆ ತಿಂಗಳಾದಿ ನಂಗೆ ನಮ್ಮ ಪಾಲಿಗೆ ಒದಗದು ಬರಡೆ ಪಂಡದು ಆ ದೇವರ ಪ್ರಾರ್ಥನೆ ಮಾಡಿದ್ರೆ ಅವಕಾಶಗಳು ಹೆಂಗೆ ರದ್ದು ಪಾತಿ ಅವಕಾಶ ಮಾಡಿಕೊಂಡು ನಿಖಲಿಗೆ ಮಾತೆರೆಗಳ ಈ ಸಂದರ್ಭಗಳು ಕೃತಜ್ಞತೆ ಸಲ್ಲಿಸಿ ಹಂಗ ಪಾತ್ರ ಉಂಟವೆ ನಮಸ್ಕಾರ ಶ್ರೀ ಭಾಸ್ಕರ್ ಕೆ ಗುಡ್ಡೆಮಾರು ಗರಿಕಾರ್ಯ ಶ್ರೀ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಅಸೈಗೊಳಿ ಮೆರೆಡ್ದು ಇರುವಂತಹ ಹಿರಿಯರಿಗೆಲ್ಲರಿಗೂ ನಮಸ್ಕರಿಸುತ್ತಾ ಅದೇ ರೀತಿ ಈ ನಾಡಿಗೆ ಸಂಬಂಧಪಟ್ಟಂಥ ಎಲ್ಲ ದೇವರಿಗೂ ಶಿರಸಾಷ್ಟಾಂಗ ನಮಸ್ಕಾರ ಮಾಡುತ್ತಾ ಇವತ್ತಿನ ಶ್ರುತಿಲಯ ಕಲಾಕೇಂದ್ರ ಕುತ್ತಾರು ಅದರ ಶಾಖೆಯ ಆಟಿತುಂಜಿ ಕಾರ್ಯಕ್ರಮಕ್ಕೆ ಬಂದಂತಹ ಎಲ್ಲ ನಮ್ಮ ಸದಸ್ಯರುಗಳಿಗೂ ವಂದಿಸುತ್ತಾ ಇವತ್ತಿನ ಇಂತಹ ಒಂದು ಬಹಳ ಶುಭ ಸಂಜೆಯ ಕಾರ್ಯಕ್ರಮದಲ್ಲಿ ನೋಡಲಿಕ್ಕೊಂದು ಅವಕಾಶ ಸಿಕ್ಕಿದ್ದು ಈ ಪರಿಸರದ ಜನರಿಗೆ ಒಂದು ಸದಾವಕಾಶ ಅಂತ ಹೇಳ್ಬೋದು. ಕಾರಣ ಅಂತ ಹೇಳಿದ್ರೆ ಸಮಾಜಕ್ಕೆ ನನ್ನಿಂದ ಏನು ಸೇವೆ ಆಗಿದೆ ಎಂಬುದನ್ನು ನಾವು ನೋಡುವುದಿಲ್ಲ. ಸಮಾಜದಿಂದ ನನಗೇನು ಸಿಗ್ತದೆ ಅಂತೇಳಿ ನಾವು ನೋಡ್ತೇವೆ ಹೊರತು ಸಮಾಜಕ್ಕೋಸ್ಕರ ನಾವು ಏನು ಕೊಟ್ಟಿದ್ದೇವೆ ಅಂತೇಳಿ ನೋಡುವುದಿಲ್ಲ. ಇದೀಗಾಗಲೇ ರವೀಂದ್ರಣ್ಣ ಸರ್ ಅವರು ಪೂರ್ತಿಯಾಗಿ ಸಂಸ್ಕಾರದ ಬಗ್ಗೆ ಹೇಳಿದರು. ಈ ಸಂಸ್ಕಾರ ನಾವು ನಿಜವಾಗಿ ಇಷ್ಟೆಲ್ಲ ಕೇಳಿದೆವು. ದೇವರು 2 ಕಿವಿ ಕೊಟ್ಟಿದ್ದಾರೆ, ಅದರಲ್ಲಿ ಒಂದು ಕಿವಿಯಲ್ಲಿ ಕೇಳುವುದು, ಒಂದು ಕಿವಿಯಲ್ಲಿ ಬಿಟ್ರೆ ಅದು ಹೋಯ್ತು. ಎಷ್ಟೆಲ್ಲ ಆ ಪಾಯಿಂಟ್ಗಳನ್ನು ಹೇಳಿದ್ರು ಅಂತ ಹೇಳಿದ್ರೆ ಅದು
ಇವಾಗಲ್ಲ, ನಮ್ಮ ಪೂರ್ತಿ ಜೀವನದಲ್ಲಿ ತೊಡಗಿಸಿಕೊಳ್ಳುವಂತಹ ಕೆಲಸವನ್ನು ಹೇಳಿಕೊಟ್ಟಿದ್ದಾರೆ. ತಾಯಿಯಂದ್ರಿಗೆ ಯಾವ ರೀತಿ ನಾವು ಮಕ್ಕಳನ್ನು ಯಾವ ರೀತಿ ಸಾಕಿ ಸಲಹಬೇಕು, ಅವರಿಗೆ ಯಾವ ರೀತಿ ಸಂಸ್ಕಾರವನ್ನು ಕಲಿಸಿಕೊಡಬೇಕು ಅಂತೇಳಿ ಪೂರ್ತಿ ಹೇಳಿದ್ದಾರೆ. ಅದರೊಂದಿಗೆ ನಾನು ಹೇಳುವಂಥದ್ದು, ಸಮಾಜಕ್ಕೆ ನಾನು ಏನು ಕೊಟ್ಟಿದ್ದೇನೆ ಅಂತ ಹೇಳಿದ್ರೆ, ಹಣ ಕೊಟ್ಟಿದ್ದೇನೆ ಅಥವಾ ಆಸ್ತಿ ಕೊಟ್ಟಿದ್ದೇನೆ ಅಥವಾ ಬೇರೆ ಏನಾದರೂ ವ್ಯವಸ್ಥೆ ಕೊಟ್ಟಿದ್ದೇನೆ ಹೇಳ್ಬೋದು. ಆದರೆ ಶ್ರುತಿಲಯ ಈ ಸಂಸ್ಥೆಯವರು ಮಕ್ಕಳ ಅಭಿವೃದ್ಧಿಯೊಂದಿಗೆ ಅವರನ್ನು ತುತ್ತದಿಗೆ ಎತ್ತಿಸುವಂತಹ ಮೇಲಕ್ಕೆತ್ತುವಂತಹ ಕೆಲಸಗಳನ್ನು ಮಾಡ್ತಾ ಉಂಟು. ಎಲ್ಲರಿಗೂ ಈ ಕೆಲಸ ಮಾಡಲಿಕ್ಕೆ ಆಗುವುದಿಲ್ಲ. ಈಗ ನಮ್ಮ ವಿದ್ಯಾರತ್ನ ಸಂಸ್ಥೆಯವರು ಇರ್ಬೋದು, ಅದೇ ರೀತಿ ಶ್ರುತಿಲಯದವರು ಇರ್ಬೋದು, ಅದೇ ರೀತಿ ಬೇರೆ ತುಂಬ ಅನೇಕ ಮಂದಿ ಇರ್ಬೋದು. ಆದರೆ ಸಂಸ್ಥೆಯನ್ನು ಕಟ್ಟುವಂಥದ್ದು ಸುಲಭ, ಅದನ್ನು ಪಾಲನೆ ಮಾಡಿಕೊಂಡು ಅದನ್ನು ಮೇಲಕ್ಕೆತ್ತಿಸುವಂತಹ ಕೆಲಸ ಮಾಡಬೇಕು. ಅದರಿಂದಾಗಿ ಸಮಾಜಕ್ಕೆ ಕಿಂಚಿತ್ತಾದರೂ ಸೇವೆ ಆಗಬೇಕು. ಆ ಸೇವೆಯನ್ನು ಮಾಡಬೇಕು ಅಂತಾದರೆ ಎಲ್ರಿಗೂ ಆಗುವುದಿಲ್ಲ. ನಾವು ನೋಡಬಹುದು, ಅನೇಕ ಕಡೆಗಳಲ್ಲಿ ಅನೇಕ ಸಂಘ ಸಂಸ್ಥೆಗಳು ತಲೆ ಎತ್ತುತ್ತದೆ, ಆದರೆ ಅದನ್ನು ನಡೆಸಿಕೊಂಡು ಹೋಗುವಂತಹ ಕೆಪಾಸಿಟಿ ಇರುವುದಿಲ್ಲ. ಕೊನೆಯದಾಗಿ ಅದು ಹಾಳಾಗ್ತದೆ. ಆದರೆ ಇಲ್ಲಿ ಶ್ರುತಿಲಯದವರು ಸಣ್ಣ ಮಕ್ಕಳಿಗೆ ವಿದ್ಯಾಭ್ಯಾಸವನ್ನು ಕೊಟ್ಟು ಸಣ್ಣ ಮಕ್ಕಳಿಗೆ ಯಾವ ರೀತಿಯಲ್ಲಿ ವಿದ್ಯಾಭ್ಯಾಸವನ್ನು ಕೊಟ್ಟು ಈ ಭಾಸ್ಕರ್ ಅವರು ಯಾವ ರೀತಿ ಮಕ್ಕಳಿಗೆ ವಿದ್ಯಾಭ್ಯಾಸವನ್ನು ನೀಡ್ತಾ ಇದ್ದಾರೆ ಅಂತ ಹೇಳಿದ್ರೆ ನೀವು ನೋಡಿರ್ಬೋದು. ಒಂದಲ್ಲ ಒಂದು ದಿನ ಈ ಮಕ್ಕಳೇ ನಮ್ಮ ಜಿಲ್ಲೆ ಅಲ್ಲ, ರಾಜ್ಯ ಅಲ್ಲ, ದೇಶದಲ್ಲಿ ಅಲ್ಲ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸಹ ಬೆಳೀತದೆ. ಆದ ಕಾರಣ ನಮ್ಮ ಈ ಸಂಸ್ಥೆಯಿಂದ ಮುಂದಿನ ದಿನಗಳಲ್ಲಿ ಸಮಾಜಕ್ಕೆ ಒಳ್ಳೆಯ ಸಂಸ್ಕಾರಯುತವಾದ ಜೀವನವನ್ನು ಕೊಡಲಿ. ಇದೇ ರೀತಿ ಆಟಿತೊಂಜಿ ಕಾರ್ಯಕ್ರಮ ಇದ್ದ ರೀತಿಯಲ್ಲೇ ಅನೇಕ ಕಾರ್ಯಕ್ರಮಗಳನ್ನು ನಡೆಸಲಿ. ನಮ್ಮ ಊರಿನ ಜನಗಳಿಗೆ ಒಳ್ಳೆಯ ಕೆಲವೊಂದು ಸವಲತ್ತುಗಳು ಅಂತ ಹೇಳಿದ್ರೆ ಇಂಥ ಒಂದು ನಮಗೆ ವಿದ್ಯಾರ್ಥಿಗಳಿಗೆ ಕಲಿಸುವಂತಹ ಕೆಪಾಸಿಟಿ ಇರುವುದಿಲ್ಲ. ಅದನ್ನು ಎಲ್ಲರೂ ಒಟ್ಟಿಗೆ ಸೇರಿಕೊಂಡು ಅನೇಕ ಸಂಘ ಸಂಸ್ಥೆಗಳು ಒಟ್ಟಿಗೆ ಸೇರಿಕೆಯಿಂದ ಈ ಕೆಲಸವನ್ನು ಮಾಡಿದರೆ ಎಲ್ರಿಗೂ, ನಮ್ಮ ಸಂಸ್ಥೆಗೂ ಸಹ ಹೆಸರು ಬರುತ್ತದೆ. ಅದೇ ರೀತಿ ನಮ್ಮ ಮಕ್ಕಳಿಗೂ ಸಹ ತುತ್ತದಿಗೆ ಹೋದಾಗ ಅವರಿಗೆ ಸಿಗುವಂತಹ ದೊಡ್ಡ ಸೇವೆ ಅಂತ ಹೇಳ್ಬಹುದು. ಪನಿಯರೇ ಇನ್ನಿತ್ತ ಮುಖ್ಯ ಉಪನ್ಯಾಸಕರಾದ ಬೈದಿರಿ ಶ್ರೀಯುತ ಅರುಣ್ ಉಳ್ಳಾಳ್ ಉಪನ್ಯಾಸಕರು, ಸಂತ ಸೆಬೆಸ್ಟಿಯನ್ ಪದವಿ ಪೂರ್ವ ಕಾಲೇಜು ಪೆನ್ಮರೂರು ಬಂದರೆ ತಿಳುಟು ಒಂಜಿ ಪಾತೆರ ಉಂಡು. ಏಡು ಮುಟ್ಟಂದಿನ ತಪ್ಪಿಜ್ಜಿ ಪಂಡ ಮಾತ ಬಗೆತ ತಪ್ಪಲಿಲ್ಲ ತಿನ್ಪುಣಿಗೆ ಅಂಚಾದಿಪ್ಪುನಗ ಇನಿ ಎಂಕ್ಲನ ಎದುರುಡುಪ್ಪುನ ಬಂಡ ಮಾಮಲ್ನ ಗದ್ದಿಗೆಡುಪ್ಪುನ ಅಂಚಿನ ಶ್ರೀಯುತ ಅರುಣ್ ಕುಮಾರ್ ಉಳ್ಳಾಳ್ ಈ ಪಾತ್ರೆಗೆ ಸ್ಪಷ್ಟ ನಿದರ್ಶನ ಪಂಡ ಕೇವಲ ಉಪನ್ಯಾಸಕರು ಮಾತ್ರ ONG ಧಾರ್ಮಿಕ ಕಾರ್ಯಕ್ರಮ ಪಡು, ಸಾಮಾಜಿಕ ಕಾರ್ಯಕ್ರಮ ಪಡು, ಇಜಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಡು ಓಡ್ಲು ಪೋಂಡಲ ಆರ್ನ ಚಾತುರ್ಪನ ಮೇರೆಪಾದೆ ಜನಮಾರಿರ್ನ ಉಡಲಿಡು ಬಾರಿ ಅಡ್ಡದ ವಾಗ್ಮಿ ಪನ್ಪುನ ಪುದರ್ನ ಪಡೆದಿನಂಚಿನ ಮಾಮಲ್ಲ ವ್ಯಕ್ತಿ ಇತ್ತೆ ಇಂಚು ಮಾಮಲ್ಲ ಪುಗರ್ತೆ ಪಡೆದ ವ್ಯಕ್ತಿ ಇರದೆ ಆಟಿ ವಿಚಾರ ದಾದ ಪನ್ಪುನಂಜಿ ಉಪನ್ಯಾಸ ನಂಗ್ಲಿಗಾದು ತಮ್ಮಲೇ ಆದ ಅಂದ ಮಲ್ತದ ಬುದ್ಧಿನೀತಿ ಪಂಡದು ಇಡೀ ನಾಡು ಸೀಮೆನು ಪೂತ ಕೊಪ್ಪಳದ ಲಕ ಮಾಯದ ಬೀಲಿಯಾದ ಕಾತೊಂದು ಬರ್ಪುನ ಕಡ್ತಿಂಚಿ ಕೈಲಿಡು ತುಯ್ದಿನ ಮಾನುಡು ಕೊಡತಿನ ಬೊಂಡೋಡು ಸಿರಿಸಿಂಗಾರದ ಸೇಬೆನು ಗೆತ್ತೊಂದು ಚಿತ್ತಲ್ಲೊಂದು 16 ಅವತಾರ ಪೋಯಿನಲ್ಪ ಬತ್ತಿನಲ್ಪ ಅಪಕೀರ್ತಿಗಳೆದು ಕೀರ್ತಿ ಬೆಳಗಾದು ಕುರಿದು ಕಾತೊಂದು ಬರ್ಪುನಂಚಿನ ಸಾರಮಾನ್ಯ ದೇವಲೆನ ಪಾದಪತ್ತೊಂದು ಜಿಡ್ಡೆಡು ಓಲೆಗಾತಿನಂಚಿನ ಹಿರಿಯಕಲು ಸಬೆಟ್ಟು ಕೈ ಸೇರಿ ನಂಚಿನ ಅನುಭವಸ್ಥರ್ನ ಪಾದಗ ವಂದನೆ ಮಲ್ತೊಂದು ಮತ್ತರ್ಮೆದ ಬಿನ್ನೆರೆ ಕೈ ಸೇರಿ ನಂಚಿನ ಇಷ್ಟರೆ ಸಾಮಾನ್ಯವಾದ ಮದ್ಮೆದಲ್ಲಿ ಹೆಸರು ಕವರ್ ಕೊರ್ಪುನ ದುಂಬು ಒನಸಾಪುನೆ ಅಂತ ಊದಿತ್ತೆ. ಅವು ಆಟಿದಲ್ಲಿ ಹೆಸಡ್ಲ ಬತ್ತಿಂಡು ಪನ್ಪುನವು
ಒಂಜಿ ಸ್ವಾಗತಾರ್ಹವಾಯಿನ ಬೆಳವಣಿಗೆ ಒಪ್ಪಡು ಆಂಡ ಅಸಮಾಧಾನ ಅಂದತ್ತು ಸಾಮಾನ್ಯವಾದ ಒಂಜಿ ಆಟಿದ ಲೇಸು ಮೂಜಿ ಭಾಗೋಪುಂಡು ಆಯ್ತ ಅಟ್ಟಣೆ ಆಯ್ತ ಸಭೆ ಲೇಸು ಬೊಕ್ಕ ಆಯ್ತ ಅರಗಣೆ ಅಂದು ಅಟ್ಟಣೆ ಪಂಡ ಈಕ ಮಲ್ಪುನಂಚಿನ ಪೂರ್ವಭಾವಿ ಸಿದ್ಧತೆಲು ಆಯ್ತ ಸಭೆ ಲೇಸುಡು ಪ್ರಧಾನವಾದ ಉಪ್ಪುನವು ಒಂದು ಕೆಂಡ ಆಟಿದ ಬಗೆಟ್ ಉಪ್ಪುನ ಪೊಲಬು ಐಡ್ದು ಬೊಕ್ಕ ಅರಗಣೆ ಪಂಡ ಮಲ್ಪುನಂಚಿನ ಉಣಸು ತೆನಸು ಈ ಮೂಜಿ ಹಂತಡು ನಡಪುನೋ ಕ್ರಮ ಇನ್ನು ತಾನು ಶುಭ ದಿನ ತೋಜುಂಡು ಇನಿ ಕಾಂಡೆಡ್ದು ಇಂದು ಎನ್ನ ಮೂಜಿನೇ ಆಟಿದ ಉಪನ್ಯಾಸ ಕಣಂತೂರು ಉಪ್ಪಳಡು ಮುಗಿತದು ಇತ್ತೆ ಮೂಲಿ ಅನುಭವಿದೆ ಆಂಡ ಒಂತೆ ತಾಂತ್ರಿಕವಾಯಿನ ಸಮಸ್ಯೆ ಅಂಡು ಕರೆಂಟ್ ಬೋಂಡು ಬರ್ಸಪುರ ಬತ್ತಿ ನಡೆದವರ ಒಂತೆ ಗೊಂದಲ ಅದು ಸಭೆ ಲೇಸಿದ ಒಂಜಿ ಭಾಗ ಉಂತುದು ನಡುಟ್ಟು ಅರಗಣೆದ ಲೇಸು ಬತ್ತದು ಐಡ್ದು ಬೊಕ್ಕದ ಭಾಗ ಅದು ಇಂದು ಸೇರ್ಪಡೆ ಅಂಚಾದು ಇತ್ತೆ ಬಂಜಿ ಜಿಂಜಿದು ಆಟಿದ ಉಪನ್ಯಾಸಕ್ಕೇನು ನೀ ಪನ್ಪುಣೇಕಿ ಎನ್ನ ಸಮರ್ಥನೆ ಇಜ್ಜಿ ದಪಂಡ ಖಾಲಿ ಬಂಜಿಡೇ ಆಟಿದ ಪೊಲಬುಕೆ ನೋಡು ಅಂಚಾದು ಯಾನು ಎಣ್ಣಿನಾತ್ ಸುವಿಸ್ತಾರವಾದ ವಿಚಾರನ್ನು ಪನೇರ ಪೂಪುಚ್ಚಿ ಸಂಕ್ಷಿಪ್ತವಾದ ಪರಿಚಯಾತ್ಮಕವಾದ ಪನ್ಪುನಂಚಿನ ಪ್ರಯತ್ನ ಮಲ್ಪು ಮುಖದ ಬಂದುಲೆ ಯಾನು ಒಂಜಾತು ಪೊರ್ತು ಪಾತರೋಡು ನಿತ್ತಿನ ದಯಮಲ್ತದು ಎನ್ನ ಪಾತರನು ಒಂಜಾತು ಪೊರ್ತು ನಿಖಲು ಕೇನೋಡು ಅಂಚಾದ ಪಿರವು ಏರುಪುರ ಉಳ್ಳೇರ ಅಕಲು ಬತ್ತದು ಸಬೆಟ್ಟು ಕೈ ಸೇರ್ಂಡ ವಿರಳ ಸಂಖ್ಯೆಡುಪುನ ನಿಖಿಲ್ ನೈಟ್ ಎಂಕ್ ಒಂಜಿ ಶ್ರದ್ಧೆ ಬರೆಯರ ಸಾಧ್ಯ ಆಪುಂಡು ಅರ್ಥವೀರ್ತಿದ ಇಷ್ಟರೇ ತುಳುವನಾಡು ಏತು ಪ್ರಾಕೃತ ಅಂದ ಕೇಂಡ ಪಂಜುರ್ಲಿ ಪಾರ್ದ ನಡು ಒಂಜಿ ಉಲ್ಲೇಖ ಬರ್ಪುಂಡಿಗೆ ಸತ್ತಿಗೆದ ಆತು ಮಲ್ಲ ಪಣವುದ ಆತು ಪೊರ್ಲು ಅರಿವಾಣದ ಆತು ಊರುಂಟು ತೀರ್ಥ ತುಳು ರಾಜ್ಯ ವಾಪೊರ್ಲು ಒಂದು ಪನುಡಣ್ಣ ಅಂದು ಪಂಡ ಈ ತುಳುವ ನಾಡುದ ಮಾತ ಪರಪೋಕುದ ಕಟ್ಟು ಆಚಾರ ಶಿಷ್ಟಾಚಾರಲು ಮಾತ ಸಾಂಸ್ಕೃತಿಕವಾಯಿನ ನೆಲೆಗಟ್ಟುಡ ವಿಸ್ತಾರವಂದು ಬೈದಿನವು ಅಂಚಾದು ಇನಿ ಕೋಡೆದ ಸಂಸ್ಕೃತಿ ಎತ್ತು ಐಕ್ ಇಡೀ ದ್ರವಿಡಿಯನ್ ಗ್ರೂಪ್ ಆಫ್ ಲ್ಯಾಂಗ್ವೇಜ್ ಪಂಡ ದ್ರಾವಿಡ ಭಾಷಾ ವರ್ಗದ ಇತಿಹಾಸ ತುಳುವ ನಾಡಿಗೆ ತುಳುವ ಭಾಷೆಗೂ ಉಂಡು ಒಂದು ಪ್ರಾಕದಕ್ಕಲು ತೆರಿಪಾದು ಗುರ್ತೇರು ಆ ಪ್ರಕಾರವಾದ ಇನಿ ಈ ದಕ್ಷಿಣ ಭಾಗಡು ಪ್ರಾಚೀನ ಗ್ರಂಥ ಅಂದು ಪುದರ್ ಪಡೆಯಿನಂಚಿನ ಬೇತೆ ಬೇತೆ ಪಂಚದ್ರಾವಿಡ ಭಾಷೆ ಅಟ್ ಸುರೂತವಾಯಿನ ತಮಿಳು ಬೊಕ್ಕ ರಡ್ಡನೆ ಪ್ರಾಚೀನ ಭಾಷೆ ಕನ್ನಡ ಐಡ್ದು ಬೊಕ್ಕ ತೆಲುಗು ಐಡ್ದು ಬೊಕ್ಕ ಮಲಯಾಳಂ ಅಕೇರಿದ ತುಳು ಅಂಚಾದು ಖಾಲಿ ತುಳುನಾಡು ಮಾತ್ರ ತುಳುನಾಡಿಗೆ ಸಂಬಂಧಪಟ್ಟಿನಂಚಿನ ಉಲ್ಲೇಖಲು ಬರ್ಪುನತ್ತು ನಮ್ಮ ನಿರೆಕರೆಟ್ ಉಪ್ಪುನಂಚಿನ ಸಂಸ್ಕೃತಿ ಇಡ್ಲ ಇಂದೆತ ಬಗ್ಗೆ ಪೊಲಬುಂಡು ಅಂಚಾದೆ ಕೇರಳಡು ಉಪ್ಪುನಂಚಿನ ಕೇರಳ ಉತ್ಪತ್ತಿ ಇಂದು ಪನ್ಪುನ ಒಂಜಿ ಪ್ರಾಚೀನ ಗ್ರಂಥಡು ತುಳುನಾಡುದ ಬಗೆಟ್ ಬೇತೆ ಬೇತೆ ಉಲ್ಲೇಖನು ನಮ್ಮ ತೂಪ ಸರಿಸುಮಾರು 1500 ಕ್ರಿಸ್ತಶಕ 1500 ಇಸವಿಡು ಬತ್ತಿರಂಚಿನ ತಮಿಳು ಸಂಗಮ್ ಸಾಹಿತ್ಯಡ್ಲ ತುಳುನಾಡದ ಉಲ್ಲೇಖ ತೂಪ ಅಪಣ್ಣ ತಮಿಳುನಾಡುಡ್ಲ ಇಂದತ ಬಗ್ಗೆ ಪೊಲಬುಂಡು ಅಂದಾಂಡು ವಿಜಯನಗರ ಸಾಮ್ರಾಜ್ಯದ ಅಧಿಪತಿಯಾಯಿನಂಚಿನ ಶ್ರೀಕೃಷ್ಣ ದೇವರಾಯ ಬರೆಯಿನಂಚಿನ ಅಮುಕ್ತ ಮಲ್ಯದ ಪನ್ಪುನ ತೆಲುಗು ಗ್ರಂಥ ಉಡ್ಲ ಇಂಚಿನ ಒಂಜಿ ಉಲ್ಲೇಖ ತೌಳ ವಂಶದ ಉಲ್ಲೇಖ ತುಳು ಪದಕುಲು ಗಡಸಿನ ನಮ್ಮ ತೂಪ 1ನೇ ಶತಮಾನ ಅಂದು ಇತ್ತೆ ನಿರ್ಧರಿತವಾಯಿನಂಚಿನ ಗ್ರೀಕ್ ರುದ್ರ ನಾಟಕೊಡು ತುಳುವ ಪದಕುలను ತೂಪ ಇಂದು ಮಾತ ಪುರಾವೆನು ಒಂದು 2000 ವರ್ಷದ ಸಾಂಸ್ಕೃತಿಕ ಇತಿಹಾಸ ತುಳುನಾಡು ಬೊಕ್ಕ ತುಳು ಭಾಷೆದ ಪರಪೋಕುಗು ಉಂಡು ಬಂಡದು ಹಿರಿಯಕ್ಕಲು ಪಂತೆ ದಾಯಿನ ಉಲ್ಲೇಖ ಮಲ್ತೆ ಎಂದು ಬಂಡ ಆಟಿದ ಬಗ್ಗೆ ತೆರುವಿನ ದುಂಬು ನಾಡಿ ಎಂಚ ಉಂಡಾಂಡು ಪನ್ಪುನೆಂಗ್ಲೆ ಗೊತ್ತಾವಡಿಗೆ ಅಂಚಾದು ಈತ್ ಬಗೆಟ್ ಇತ್ತಿನಂಚಿನ ಸಾಂಸ್ಕೃತಿಕ ಇತಿಹಾಸಡು ಮುಖ್ಯವಾದ ಈ ದ್ರಾವಿಡ ಸಂಪ್ರದಾಯ ವಾನಮುನೆದ ಅಂದು ಕೇಂಡ ಅವು ಕಾಲದೇಶಬದ್ಧವಾದ ಪುನಗೆ ಪಂಡ ಒಂಜಿ ಜಾಗೆ ಒಂಜಿ ಪೊರ್ತು ಕಾಲ ಬೊಕ ದೇಶ ಇಂದು ರಡ್ಡು ಬದ್ಧವಾದೆ ಮಾತ ಎಂಕಲ್ನ ಆಚರಣೆ ಬೊಕ ಆರಾಧನೆ ನಡುತ್ತೊಂದು ಬೈದಿರಿ ಅಂಚಾದು
ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಒಂಜಿ ಜಗತ್ತು ಒಪ್ಪಿನ ಒಂಜಿ ಕ್ಯಾಲೆಂಡರ್ ಉಂಟು ನಮ್ಮಡ ಇದಕ್ಕೆ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಎಂದು ಪುದರ್ ಇನ್ನು ವಿಶ್ವಸಮ್ಮತವಾಯಿನ ಕಾಲಕೋಂದೇವು. ಈ ಕ್ಯಾಲೆಂಡರ್ ಉಪ್ಪುನ ಪ್ರತಿ ಪುದರ್ಲ ಜನವರಿ ಫೆಬ್ರವರಿ ಮಾರ್ಚ್ ಇಂದು ಪೂರ ಒಂಜೊಂಜಿ ನರಮಾನಿನ ಪುದರ್ಡು ಬೈದೀನಿ. ಆಯಾಯ ತಿಂಗೊಳುಡು ಪುಟ್ಟಿನಂಚಿನ ವ್ಯಕ್ತಿಗೆ ಗೌರವಾರ್ಥವಾದ ಸ್ಮರಣಾರ್ಥವಾದ ಆ ತಿಂಗೋಲುಗು ಆ ಪುದರಂದಿ ಒಂದು ಬೈದೆ. ಅವು ಅತ್ತ ಅಂದೆ ಭಾರತೀಯ ಪದ್ಧತಿಡುಲ ಬೇತೆ ಬೇತೆ ನಮೂನೆದ ಕಾಲಕೋಂದೆದ ರಚನೆನು ನಮ್ಮ ತೂಪ ಐಟ್ ರಡ್ಡು ಮುಖ್ಯವಾದ ನಮ್ಮ ಈ ಮಣ್ಣುಡು ತೂರೆ ತಿಕ್ಕು ನಾವು ಒಂಜಿ ಚಂದ್ರನ ಚಲನೆನು ದೀದು ಲೆಕ್ಕಾಚಾರ ಬೊಕೊಂಜಿ ಸೂರ್ಯನ ಚಲನೆದೀದು ಲೆಕ್ಕಾಚಾರ. ಚಂದ್ರನ ಚಲನೆದೀದು ಲೆಕ್ಕಾಚಾರ ಚಾಂದ್ರಮಾನ ಯುಗಾದಿ ಇಂದು ಪುದರಾತಂದು ನಮ್ಮ ಬೇವು ಬೆಲ್ಲ ಪುರ ತಿಂದು ಏನ ಆಚರಣೆ ಮಲ್ಪುವ. ಸೂರ್ಯನ ಚಲನೆದೀದು ಮಲ್ಪುನಂಚಿನ ಲೆಕ್ಕಾಚಾರ ಅವು ಸೌರಮಾನ ಯುಗಾದಿ ಎಂದು ಪುದರಾತಂದು. ಸೌರಮಾನ ಯುಗಾದಿ ಸಾಮಾನ್ಯವಾದ ಏಪ್ರಿಲ್ ತಿಂಗೋಲ್ದ 14ನೇ ತಾರೀಕು ಅಂಬೇಡ್ಕರ್ ಜಯಂತಿ ಬರ್ಪುನಾನಿಯೇ ಬರ್ಪುಂಡು. ಆನಿಡ್ದು ತುಳುವ ತಿಂಗೋಲು ಪ್ರಾರಂಭ ಆಪುಂಡು. ಚಂದ್ರಮಾನ ಯುಗಾದಿದ ಪ್ರಕಾರ ಅಮಾಸೆಗೋರ ತಿಂಗೋಲು ಚೇಂಜ್ ಆಂಡ ಈ ತುಳುವ ಕಟ್ಟು ಪ್ರಕಾರ ಸಂಕ್ರಾಂತಿಗೋರ ಚೇಂಜ್ ಆಪುಂಡು. ಈ ಕ್ರಮ ಎಂಚೊಂಡು ಪಂಡ ಆರಂಭದ ತಿಂಗೋಲು ಅವ ಐಟ್ ಚಂದ್ರಮಾನ ಯುಗಾದಿದ ಪ್ರಕಾರ ಅವು ಚೈತ್ರ ವೈಶಾಖ ಜ್ಯೇಷ್ಠ ಇನ್ನು ಮೂಜಿ ಮುಗಿತದ ಬರ್ಪುನವು ಆಷಾಢ ಎಡ್ದು ಬೊಕ್ಕ ಶ್ರಾವಣ ಎಡ್ದು ಬೊಕ್ಕ ಭಾದ್ರಪದ ಆಶ್ವಿಜ ಕಾರ್ತಿಕ ಇನ್ನು ಮಾತ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ಪರ್ಬ ಬರ್ಪುಂಡು. ಅಂಚನೆ ತುಳುವೆರಡಲ 14 ತಿಂಗೋಲ್ದ ಲೆಕ್ಕಾಚಾರ ಉಂಡು. ಅವು ಬಿಸುತ್ತ 14ನೇ ತಾರೀಕು ದಾನಿ ಏಪ್ರಿಲ್ ತಿಂಗೋಲ್ದ 14ನೇ ತಾರೀಕು ಪ್ರಾರಂಭ ಆದ ಮೇ ತಿಂಗೋಲ್ದ ನಡು 15-14 ಮುಟ್ಟ ಪಗ್ಗು ಉಪ್ಪುಂಡು. ಇಂದು ಬೇಸ್ಯದ ಪೊರ್ತು ಅತಿರೇಕಗೆ ಪೋದು ಪರಾಕಾಷ್ಠೆಗೆ ಪೋದು ನಾಡುಡು ಉಪ್ಪುನಂಚಿನ ನೆಲ ಬಿರಿದು ದೊಂಬು ಬಾರಿ ಬಿರ್ಸಿಡು ಭೂಮಿಗೆ ಬೂರು ನಂಚಿನ ಪೊರ್ತು ಅವು ಬೇಸ ಅಂಚಾದಿ ಬೇಸ ಪನ್ಪುನವು ಅವು ಪಗ್ಗು ಅಡಿದು ಬೊಕ್ಕ ಬರ್ಪುನ ತಿಂಗೋಲು. ಈ ಬೇಸ ಸಾಮಾನ್ಯವಾದ ವೃಷಭ ಮಾಸ ಇತ್ತಿನ ಪ್ರಕಾರ ಮೇ ತಿಂಗೋಲುಡ್ದು ಜೂನ್ 15ನೇ ತಾರೀಕು ಮುಟ್ಟ ಲೆಕ್ಕಾಚಾರ. ಈ ಮೇ ತಿಂಗೋಲುಡು ಬೇಷದ 10 ಕರಿಪುನಾನಿ ಪತ್ತನಾಜ ಕರಿಪೇರು ಆನಿ ಜಾತ್ರೆ ನೇಮ ಕೋಲಗಪುರ ಅಕೇರಿದ ದಿನ ಐಡ್ದು ಬೊಕ್ಕ ಬರ್ಪುನವು ಕಾರ್ತೆಲ್ ಅವು ಜೂನ್ ಉಡ್ದು ಜುಲೈ ಮುಟ್ಟ ಬರ್ಪುನು. ಇಂದು ಬರ್ಸಗ್ ಎಡ್ಡೆ ಮುಹೂರ್ತ ಮಲ್ಪುನ ಪೊರ್ತುಗೆ ಬರ್ಸದ ಮಾತ ಪ್ರಕ್ರಿಯೆಗೆ ಒಂಜಿ ಚಾಲನೆ ತಿಕ್ಕುನಂಚಿನ ಪೊರ್ತು ಐಡ್ದು ಬೊಕ್ಕ ಬರ್ಪುನ ಒಂದು ಕೆಂಡ ಅವು ನಮ್ಮ ಇನಿ ಮೂಲು ಸಾರ್ವತ್ರಿಕವಾದ ಆಚರಣೆ ಮಲ್ತೊಂದು ಬತ್ತಿನಂಚಿನ ಆಟಿ ಇಂದೆಡ್ದು ಬೊಕ್ಕ ಸೋಣ ಬರ್ಪುಂಡು ಐಡ್ದು ಬೊಕ್ಕ ನಿರ್ನಾಲ್ ಐಡ್ದು ಬೊಕ್ಕ ಬೋನ್ತೇಲ್ ಜಾರ್ದೆ ಪೆರಾರ್ದೆ ಪೊಯ್ನ್ತೇಲ್ ಪಂಡ ಪೊನ್ನಿಂದ ಲೈಕ್ ಬುದರುಂಡು ಮಾಯಿ ಸುಖಿ ಪಿರ ಅಂಚನೆ ಪಗ್ಗುಡ್ದು ಕಡೀರ ಪುಂಡು ಆಂಡ ಆಟಿ ತಿಂಗೋಲುನು ಇನಿ ಒರಿನ 11 ತಿಂಗೋಲು ಉಡ್ದುಲ ವಿಶೇಷ ಅಂದು ಪರಿಗಣನೆ ಮಲ್ತದ್ದು ನಮ್ಮ ಆಚರಣೆ ಮಲ್ತು ಒಂದುಲ್ಲ. ಆಷಾಢ ಅಂದು ಸಂಸ್ಕೃತದೊಂದು ಪದ ಉಂಡು. ಕನ್ನಡ ಬೊಕ ಚಂದ್ರಮಾನ ಯುಗಾದಿದ ಲೆಕ್ಕಾಚಾರಡ ಅವು ಆಷಾಢ ಅಂದೆ ಉಪ್ಪುಂಡು ಲೆಕ್ಕ. ಅವು ಮುಗಿಂಡು ಮುರಾನಿದ ಅಮಾಸೆಗೆ ಇತ್ತೆ ಶ್ರಾವಣ ಪ್ರಾರಂಭ ಆತಂದು. ಈ ಶ್ರಾವಣ ಮಾಸದ 2ನೇ ಶುಕ್ರವಾರ ವರಮಹಾಲಕ್ಷ್ಮಿ ಪೂಜೆ ಎಲ್ಲೊಂಜಿ ಬರ್ಪುಂಡು. ಆಂಡ ಇಡೀ ಲೆಕ್ಕಾಚಾರ ತುಂಡ ಸಂಕ್ರಾಂತಿಯಿಂದ ಲೆಕ್ಕಪಾಡಿನ ನಮಕ್ ಆಟಿನಲ್ಲ ಮುಗಿದಿಚ್ಚಿ. ಈ ಆಟಿದ ವಿಶೇಷತೆ ಯಾನು ಇನ್ನು ಬಾರಿ ವಿಸ್ತಾರವಾದ ವಿಚಾರ ಯಾನು ಸಂಕ್ಷಿಪ್ತವಾದ ಪನೊಂದುಲ್ಲೆ ಆಟಿದ ವಿಶೇಷತೆನೂ ಒಂಜೊಂಜಿ ತೆರೆಯೊಂದು ಬರ್ಕ ಬಂದುಲೆ ವೇದಿಕೆಡು ಆಟಿಡೊಂಜಿ ಗೌಜಿ ಗಮ್ಮತ್ತು ಎಂದು ಒಂದು ಪದ ಪ್ರಯೋಗ ಮಲ್ತಿದೆ. ಯಾನು ಸಾಮಾನ್ಯವಾದ ಒಂದು ಸಂಸ್ಕೃತಿದ ಬಗ್ಗೆ ಕಾಳಜಿ ಉಪ್ಪು ನಡೆದವರ ನನ್ನ ದುಂಬುದ ದಿನೊಟ್ಟು ಸಂಘಟಕರು ಇದನ್ನು ಒಂತೆ ತಿರ್ಗಾದು ಬರಣೆ ಅಂಕ ಸಂತೋಷ ಅಂದ ಏನು ಹೆಣ್ಣುವೆ ದಯಪಂಡ ಆಟಿಗೆ ಗೌಜಿಲೆಜ್ಜಿ ಗಮ್ಮತ್ತುಲೆಜ್ಜಿ ಜೋಕ್ಲೆಗೆ ನಮ್ಮ ಐನು ಸತ್ಯ ನಿನ್ನ ಜೋಕುಲು ಆಟಿಗೆ ಕಾತುಹುಲ್ಲುನ ಕಾಲ ಬರ್ಬೇಕ ಗಮ್ಮತ್ತುಪ್ಪುಣು ಆಟಿದ ನೆಂಪು ಆಟಿಡೊಂಜಿ ದಿನ ಆಟಿದ ಅರಗಣೆ ಆಟಿದ ದಿನ ವರ್ಷಡೊಂಜಿ ಆಟಿ ಇಂಚ ಪುರಪುದರ್ ದಿಯೋಲಿ ಈ ಅಥವಾ ಮೂಲೊಂದತ್ತು ದಿಂಜ ಕಡೆಟಿ ಅನಿಂದನ ಪನೊಂದು ಬೈದೆ ಆಟಿ ಉತ್ಸವ ಆಟಿ ಮಿನದನ ಆಟಿ ಗೌಜಿ ಆಟಿ ಸಂಭ್ರಮ ಇಂದು ಒಂದು ರೀತಿಯ ತಪ್ಪು ಪ್ರಯೋಗ ದಯಪಂಡ ಅವು ಸಂಭ್ರಮದ ಪುರ್ತತ್ತು ಆ ಪುರ್ತುಡು
ಎಂಚ ಬರ್ಸ ಬರೋಂದಿತ್ತು ಪಂಡ ರಡ್ಡು ನಕ್ಷತ್ರಗೈಕು ಆ ಬರ್ಸಗು ಒಂಜಿ ಪುಷ್ಯ ಬೊಕೊಂಜಿ ಪುನರ್ವಸು ಒಂದು ಅವು ಆ ನಮೂನೆದ ಕೀರಿ ಕಟ್ಟಿನ ಬರ್ಸ ಅಂದು ಕೇಂಡ ಐಕ್ ಆ ಪುಷ್ಯ ನಕ್ಷತ್ರಡು ಬರ್ಪುನ ಬರ್ಸೋಡು ಪುಷ್ಯದ ಬರ್ಸೋಡು ಪುರ್ಸದ ಬರ್ಸೋಡು ಪುಚ್ಚದ ಪುನ ಪಿದೈದಿಯರ ಪೂಜಿಂದ ನಂಬಿಕೆ ಪುಚ್ಚೆ ಒಂಜಿ ನರಮನಿ ಸೈತನ ಬಿಡ್ಲೆ ಪುಚ್ಚೆ ಒಂಜಿ ಸೈತನ ಐತ ಬೀಲ ಬತ್ತದ ಪಿದೈದಕ್ಕರಲ್ಲ ಆ ಒಂದಿನ ಆತ್ ಬಾರಿ ಬಿರ್ಸದ ಬರ್ಸ ಬರ್ಪುನವು ಕ್ರಮಗೆ ಅಂಚಾದು ಈ ಬರ್ಸದ ಪೊರ್ತುಡು ಜನಕ್ಲೆಗೆ ಪಿದೈಪೋದು ಬೇಲೆ ಮಲ್ಪೆರ ಆವಂದಿಜ್ಜಾಂಡು ಅಕಲು ಇಲ್ಲದುಳೆಯ ಬಾಕಿಯಾದ ಸಂಪಾದನೆ ಇಜ್ಜಿ ಇಲ್ಲಡು ಚಟುವಟಿಕೆ ಇಜ್ಜಿ ಅಟ್ಟೊಡು ಪಾಡ್ನಂಚಿನ ಚೆನ್ನಮಣೆಂದೆತ್ತದು ಚೆನ್ನಗೊಬ್ಬಿಯರು ಹೊರ್ತು ಬೋಪುನೈಕ್ ಆಟಕೂಟ ಮಲ್ತೇರು ಇಲ್ಲದುಳೆಯ ಒಂಜಾತ ಅಜ್ಜಿಗತೆನು ಪಂಡೇರು ಆಂಡ ಇಲ್ಲಗ ಸಂಪಾದನೆ ಇಜ್ಜಾಂದೆ ಬೋಡಿತಿನ ಬುಳೆಸಲತ ಸಂಪರ್ಕ ಇಜ್ಜಾಂದೆ ಆ ಇಲ್ಲಡು ಜದ್ರ ಬತ್ತುಣಿಗೆ ದಾರಿದ್ರ್ಯ ಅಂಚಾದು ಇಡೀ ಬರ್ಸದ ಒಂಜಿ ಸ್ಥಿತಿಕ್ ಬರ್ಸದ ಒಂಜಿ ಕಾಲವು ತುಳುವನಾಡು ಸ್ಥಿತ್ಯಂತರ ಆಪುನ ಗಳಿಗೆ ಆಟಿ ಇಂದ ನಮ್ಮ ಪನೋಲಿ ಅಂಚನೆ ಆಟಿದ ಬರ್ಸ ಇತ್ತೆ ನಮ್ಮ ಒಂಜಿ ಸಂತೋಷದಾದ ಪಂಡ ಆಟಿದ ಬಗೆಟ್ ಮಾಸ್ಟರ್ ಪಾತ್ರೊಂದು ಪುನಗ ಜೋರು ಬರ್ಸ ಬತ್ತಲು ಈ ಆಟಿದ ಬರ್ಸ ಇಂಚನೆ ಈ ನಮೂನೆದ ಅಂಚಾದ ನಮ್ಮ ಎಂಚ ಬಾಕಿಲು ಪೂರ ಪಾಡ್ದು ಉಲೈ ಬೆಚ್ಚನೆ ಕುಲ್ಲಿಯನ ಆಟಿದ ಕಾರುಡು ಅವೇ ನಮೂನೆಡೆ ಕುಲ್ಲೊಂದಿತ್ತ ಜೋಕ್ಲೆ ಕೊಂಚ ಅನುಭವ ಎರಡ್ಡೆ ಅಂಡವು ಅವೇ ನಮೂನೆಡು ಬೆಚ್ಚಡು ಕುಲ್ಲೊಂದಿತ್ತ ಇಂಚ ಬೆಚ್ಚಡು ಒಂಜಿ ರಾತ್ರೆ ಇಂಚಿನ ಲಯನ್ಸ್ ಕ್ಲಬ್ದ ಹಾಲುಡು ಕುಲ್ಲೋಲಿ ಇಲ್ಲಡಿ ಈ ನಮೂನೆಡು ಕುಲ್ಲುಂಡ ದಿನ ಪೋವಾಂಗ್ ಬೋಡಿತ್ತಿನಂಚಿನ ವ್ಯವಸ್ಥೆ ಆಪೂಚಿ ಕಜಿಪುಗುದಾದ ಕನಪುನು ಪನ್ಪುನಂಚಿನ ಸಿಂತೆ ಬರ್ಪುಂಡು ಅಪಗ ಜನಕಲ್ ದಾದ ಮಂತೊಂದಿತ್ತೇರು ಪಂಡ ಇಂಚಿನ ಬರ್ಸದ ಪೊರ್ತುಡು ಅವು ನಂಬಿಕೆ ಎಂಚೊಂಡು ಪಂಡ ಆಟಿದ ಬರ್ಸಗು ಮುಂಡೈದ ಬೇರು ತೋಜುಂಡುಗೆ ಆಟಿದ ಬರ್ಸಗು ಕಂಗದ ಕುಬೆ ಮಗುರುಂಡುಗೆ ಪನ್ಪುನಂಚಿನ ನಂಬಿಕೊಂಡು ಅಂಚಿನ ಬಿರ್ಸದ ಬರ್ಸ ಬರ್ಪುನಂಚಿನ ಪೊರ್ತು ಈ ಬಿರ್ಸದ ಬರ್ಸ ಬರ್ಪುನ ಪೊರ್ತುಡು ದುಂಬುದ ತುಳುವ ಜನಕಲು ಕಾಯರದ ಗೆಲ್ಲನ್ನು ಪೊಳಿತದು ಕಾಯರದ ಕಾಸರಕ್ಕ ಮರ ಅಂದು ಪನ್ಪೇರು ಕನ್ನಡಡು ಬಾರಿ ಕೈಪೆ ಬೊಕ ಈ ಬಾನಾಮತಿ ಮಾಟಗು ಪುರ ಇನ್ನು ಬಳಕೆ ಮಲ್ಪುಯರು ಅಪರ ಕ್ರಿಯೆ ಕ್ಷುದ್ರ ಕ್ರಿಯೆಗೆ ಇನ್ನು ಬಳಕೆ ಮಲ್ಪುಯರು ಈ ಕಾಯರದ ಗೆಲ್ಲನು ಪೊಳಿತದು ಕಂಡಗು ಊರು ಹೊಂದಿತ್ತರಿಗೆ ದಯ ಪಂಡ ನರಮಾನಿಗಿತ್ತೆ ನಮ್ಮ ಬೋಡಿ ಬೋಡಿತ್ತಿನ ಇನ್ನು ತಿಂದ ಜೀವೋಗ ಬರ್ಪುನ ಸೀಕನು ಪೋಪುಂಡ ಆಂಡ ಕಂಡದ ಮಣ್ಣದ ತತ್ವ ತತ್ತದು ಪೋಯರೆ ಪಲ್ಲಿ ಪಂಡದು ಆ ಕಾಯರದ ಗೆಲ್ಲುಡುಪ್ಪುನ ಕೈಪೆ ಆ ನೆಲಟು ಬರ್ಪುನಂಚಿನ ಪುರಿ ಬೊಡಿಚಾಂದಿನಂಚಿನ ಒಂಜಿ ಅಂಶನು ಕೈಪೆನು ದೂರ ಮಂತು ಪಾಡುಂಡು ಒಂದು ನಂಬಿಕೆ ಅಂಚನೆ ಈತ್ ನಮೂನೆದ ಬರ್ಸ ಬರ್ತದೆ ಅಪರೂಪ ಗೊರ ಸಾಮಾನ್ಯವಾದ ಆಟಿಡು ಸೂರ್ಯನು ತೂಯರ ಚಿಕ್ಕುನೇಜಿಗೆ ಅಪರೂಪ ಗೊರ ಸೂರ್ಯ ದೇವರು ನೇಸರ ದೇವರು ಬಾನದ ರಸು ತೂಯರೆ ತಿಕ್ಕಂಡ ಆ ದೊಂಬು ಎಂಚ ಉಂಡು ಒಂದು ಪಂಡ ಅವು ಮುಗಲದ ಎಡೆಟ್ಟು ಜತ್ತೊಂದು ಬರ್ಪುನಂಚಿನ ದೊಂಬುಗೆ ಅಂಚಾದು ಆ ದೊಂಬುದ ಪ್ರಖರತೆ ತೀಕ್ಷ್ಣತೆ ಪರ್ತೆ ಎಂಚೆತ್ತಂದು ಕೆಂಡ ಆ ದೊಂಬು ಬೂರ್ಣ ಆನೆದ ಬೇರಿ ಪುಡವುಗೆ ಕಾಟಿದ ಬೇರಿ ಪುಡವುಗೆ ಆ ನಮೂನೆದ ಪ್ರಖರವಾಯಿನ ದೊಂಬು ಇತ್ತನಿಗೆ ಈ ಪೊರ್ತುಡು ಕುಡೊಂಜಿ ಆಚರಣೆ ನಮ್ಮ ತೂಪ ಅವು ಆಟಿದ ತಮ್ಮನ ಅಂದು ಹೊಸ ಮದ್ಮಾಲು ಆಟಿ ಕುಲ್ಲೆರೆಗೋಸ್ಕರ ಅಪ್ಪ ಇಲ್ಲಡೆ ಪೋಪುನು ಇತ್ತೆ ಎಂಚಾತನಂದು ಕೇಂಡ ಮದ್ಮೆ ಅಂಡು ರಡ್ಡು ಕೂಡಿದ ತಮ್ಮನ ಅಂಡು ಮಾಮಿಸಕ್ಕೆ ಕರಿತೇರು ಬಯಕೆದ ದುಂಬು ಒಂಜಿ ದಾದನ ಗೌಜಿ ಅವಡತೆ ಐಕೋಸ್ಕರ ಆಟಿದ ತಮ್ಮನ ಮಲ್ಪುಯ ಮದ್ಮೆ ಆಯಿ ಬೊಕ್ಕ ದಾದಾಣ ಒಂಜಿ ಪಿರ ಆ ರಡ್ಡಿ ಇಲ್ಲ ಸೇರುನೈಕೋಸ್ಕರ ಆ ಕ್ರಮ ಮಲ್ತದೇರು ಆಂಡ ಮೂಲತಃ ಐತ ಪಿರವು ಒಂಜಿ ವೈಜ್ಞಾನಿಕವಾಯಿನ ಸತ್ಯ ಉಂಟು ಆಟಿ ದರಿದ್ರ ತಿಂಗಳು ಅವು ವಿಷಮ ತಿಂಗಳು ಈ ಆಟಿದ ಪೊರ್ತುಡು ಇಲ್ಲದ ಪೊಣ್ಣನ ಬಂಜಿಡು ಗರ್ಬೋಡು ಹೊಸ ಬಿತ್ತು ಕೊಡಿಪೆರ ಬಲ್ಲಿಗೆ ಒಂಜಿ ವೇಳೆ ಈ ಆಟಿದ ಪೊರ್ತುಡು ಹೊಸ ಬಿತ್ತು ಕೊಡಿತಲ್ಲ ಆಣು ಪೊಣ್ಣು ಒಂಜಾಂಡ ಆಲು ಒರಂಬ ಜಿಂಜುದು ಒರಂಬ ಮಾಸೋ ಜಿಂಜುದು ಪೆದ್ದುನಿ ಮಾಯಿಡು ಮಾಯಿ ಪಂಡ ಇಡು ವರ್ಷದ ಅಕೇರಿದ ಸುಗ್ಗಿದ ದುಂಬುರ್ಪುನಿ ಮಾಯಿ ಅವು ಬಾರಿ ಅಂತಾರ ಉಪ್ಪು ನಂಚಿನ ಬೇಸ್ಯದ ಪೊರ್ತು ಬೇಸಿಗೆ ನೀರಿಗೂ ಬಾರಿ ಕಷ್ಟ ಉಪ್ಪುಂಡು ಆ ಪೊರ್ತುಡು ಪೆದ್ದುಂಡ ಇಲ್ಲದ ಪೆದ್ಮೆ ದಿನ ಬೇಲೆ ಮಲ್ಪೆರೆ ಕಷ್ಟ ಆಪುಂಡು ಪನ್ಪುನ ಕಾರಣಗೋಸ್ಕರ ಹೊಸ ಬಿತ್ತು ಕೊಡಿಪೆರ ಬಲ್ಲಿಯಿಂದ ಅಂಡು ಅತ್ತ ಅಂದೆ
ಇಲ್ಲಡು ಆ ಇಲ್ಲದಕ್ಲೆಗೆ ತಿನ್ಪುನಂಚಿನ ತತ್ವಾರ ಬತ್ತುಕೊಂಡು ಅಪಗ ಆ ಇಲ್ಲದ ಆ ಪೊಣ್ಣನು ಅಪ್ಪ ಇಲ್ಲಗ ಕಡತನ ಆಟಿದ ಬೇನೆ ಬೇಸರನು ಕೊರಿಯರ ಸಾಧ್ಯ ಇಲ್ಲಡು ಅಂಕ ಆಯನ ಆಟ ಇಂಚಿನ ಬೇತೆ ಚಟುವಟಿಕೆ ಇಜ್ಜ ಅಂದ್ರೆ ಮಾಮಿ ಬೊಕ್ಕ ಮರ್ಮಾಲು ಸಾಧಾರಣವಾದ ವರ್ಷ ಇಡೀ ಲಡಾಯಿ ಮಲ್ಪುಜೇರಿಗೆ ಆಟಿದ ಹೊರತುಡು ಇಂಚಿನ ಆಚರಣೆ ಇಜ್ಜ ಅಂದ್ರೆ ರಡ್ಡು ಜನಕ್ಕಲ ಪುರ್ಸೋತು ಉಪ್ಪುಂಡು ರಡ್ಡು ಜನ ಪಾತೆರೆಗೆ ಬುಳೆ ಒಂದು ಮಾಮಿ ಮರ್ಮಲ್ನ ಲಡಾಯಿ ಸುರಾಪುಂಡು ಪನ್ಪುನ ಕಾರಣಕ್ಕೋಸ್ಕರ ದೂರ ಮಲ್ತೊಂದು ಇತ್ತರಿಗೆ ಅವನು ಅಪ್ಪ ಇಲ್ಲಡ್ಲ ಬೇಲೆ ಇಜ್ಜಿ ವರ್ಷ ಇಡೀ ಬತ್ತದು ಖಂಡನೆ ಇಲ್ಲದ ಪೊಸ ಇಲ್ಲದ ಖಂಡನೆನ ಕಷ್ಟ ಪನಿಯರೆ ಇಲ್ಲದ ಪೊಣ್ಣು ಬತ್ತಂದ ಅಪ್ಪೆಗೆ ಅವಳು ಕೇನು ನಂಚಿನ ಪುರುಸೊತ್ತಿಜ್ಜಿ ನಟ್ಟಿ ಆವಡು ಕೊಯ್ದ ಆವಡು ಈ ಪೊರ್ತುಡು ಅಲೆಗಳ ಪುರುಸೊತ್ತುಂಡು ಕಷ್ಟಕ್ಕೇನು ನಂಚಿನ ಅವಕಾಶ ಆಪುಂಡುಗೆ ಇಂದು ಅತ್ತಂದೆ ಒಂಜಿ ವೇಳೆ ಮಾಮಿ ಈ ಪೂರ ಇಂದಕ್ಕೆ ಒತ್ತೊಂದಿಜ್ಜಿನ ತುಳುವೆರಡು ಒಂಜಿ ನಂಬಿಕೊಂಡು ಆಟಿಡು ಒಂಜಿ ವೇಳೆ ಮರ್ಮಾಲೇನು ಹೊಸ ಮದ್ಮಾಲೇನು ಅಪ್ಪ ಇಲ್ಲಡೆ ಕಡಪುಡಿಯರ ಕೇಳಿದಿಜ್ಜಿನ ಮಾಮಿನ ಕಣ್ಣು ಬುಡ ಉಂಡಿಗೆ ತುಳುವೆರನ ನಂಬಿಕೆ ಐಕೋಸ್ಕರ ಆ ಪೋಡಿಗೆಗೋಸ್ಕರ ಅಂಡಲ್ಲ ಕಡಪುಡಡು ಪನ್ಪುನ ನಂಬಿಕೆ ಬಂದುಲೆ ಒಂಜಿ ಆತು ವಿಸ್ತಾರಡು ಒಂಜಿ ರಡ್ಡು ವಿಷಯ ನಾನು ಮೂಲ ಪ್ರಸ್ತಾಪ ಮಲ್ಪಡು ಅವು ಒಂಜಿ ಮುರಾನಿ ಒಂಜಿ ತಾರೀಕು ಗಾಯನಂಚಿನ ಆಟಿದ ಅಮಾಸೆ ದಯ ಮಲ್ತದು ಈ ಪಾತೆರನು ನಿಗಲು ಕೆಬಿ ಕೊಂಡೆ ಮಲ್ತ ಕೇನು ದಯ ಪಂಡ ದಾದ ಸಮಸ್ಯೆ ಆಪುಣದು ಕೇಂಡ ಯಾನು ವಾಕ ಉಪನ್ಯಾಸಡೆ ಯಾನು ಪನೊಂದು ಬತ್ತಿನ ವಿಚಾರ ಇಂದು ಒಂಜಿ ನೇಮಗು ಪೋಪೇರು ದೈವದ ಕಾರುಗು ಗಗ್ಗರನು ಉಪ್ಪೇರು ಬೆರಿಕ್ ಅಣಿ ಕಟ್ಟುವರು ಕೈ ಕೊಂಜಿ ಕಡ್ತಲೆ ಕೊರ್ಪೇರು ಮಣಿ ಕೊರ್ಪೇರು ಒಂಜಿ ಇಂಗ್ಲೀಷ್ ಮೀಡಿಯಂ ಹೋಪಿನ ಒಂಜಿ ಬಾಲ್ಯ ಅಪ್ಪೆಡ ಕೇನುಂಡು ಅವು ಕಾರುಗು ದಾದ ಕಟ್ಟಿದೀನಿ ಅವು ದಾದ ಒಂಜಿ ರಿಂಗ್ ಲಕೌಂಡ ತಾನು ಪಾತರ ಬಲ್ಲಿ ದೈವದ ಎದುರು ಅಂಚಿನ ಪ್ರಶ್ನೆ ದೆಪ್ಪರ ಬಲ್ಲಿ ದೈವದ ಶಾಪ ತಿಕ್ಕೊಂಡು ನಿಕ್ ಪಾಪ ಬರ್ಕೊಂಡು ಬಂದು ದಯನ ಬಾಯಿ ಮುಚ್ಚಾರು ಈ ರಡ್ಡೆನ ಕೇಂಡಿನ ಆ ಬಾಲೆ ಅವು ದಾದ ಅಂದು ತೆರುವಿನ ಪ್ರಯತ್ನ ಮಲ್ಪುಜಿ ಅಮ್ಮ ನೆರಪೇರು ಮರ ಏನು ಕೇಂಡಿ ಈ ಬಲ ಎಂಗ್ಲ ಸಂತೆ ತೂರ ಹೋಯ್ದು ಬೊಕ್ಕ ನಮ್ಮ ಪನ್ಪ ಇತ್ತದ ಜೋಕ್ಲಿಗೆ ನೇಮ ತೂಪುನ ಉಮೇದಿಜ್ಜಿ ಆಸಕ್ತಿಜ್ಜಿ ನಮ್ಮ ಏತ್ತು ಬಂಡಲ ಕೇಳಿ ಅಕ್ಲ ಸಂತೆ ಹಿಡಿದಿರ್ಗು ಅಂತ ಅರ್ಥ ಐತ ತಿರ್ಲು ಐತ ಪುರ್ಲು ತೋಜ ಅಂಡ ಖಂಡಿತವಾದ ಅಕಲ್ ಐತ ಬಗ್ಗೆ ಗೌರವ ಆಪುಂಟ ಪಂಡ ಇಂದು ದುಂಬು ಓಡಿತನ ಅಕಲ್ಲ ಕೇಳಿದೆ ಆವಡು ಅಂಚನೆ ನನತ ಜನಕುಲು ಆಟಿದ ಮಾಸೆಡು ಪಾಲೆದ ಕೆತ್ತೆ ಪರ್ನಗ ಕೇನುವೆರು ದಾಯ ಪರಡು ನನದ ತಿತ್ತೆನೇತು ಇಲ್ಲಡಿಕೆಯಿಂದ ಅಂಡು ದಾಯ ಪರಡು ಕೈಪೆ ಅದೇ ಚೀಪಾಂಡ ಸುಲಭ ತಿನ್ಪೇರು ಕೇನ್ನಗ ದಿಂಜ ಇಲ್ಲಾಡು ನಿನ್ನ ಅಜ್ಜಿ ಪರೊಂದಿತ್ತೇರು ಮಗ ಈ ಪರೋಡು ನಿನ್ನ ಅಜ್ಜ ಪರೊಂದಿತ್ತೇರು ಮಗ ಈ ಪರೋಡು ಇಂಚನೇ ಪಂಡದು ಬಾಯಿ ಮುಚ್ಚದು ದಯ ಪಂಡ ಇಂಕ್ಲಿಗಳ ಕಾರಣ ಗೊತ್ತಿಚ್ಚಿ ಐಕೋಸ್ಕರ ಏನು ಪಂಡಿನಿ ನಿಕ್ಲಿ ನನ್ನ ಕೆಬಿ ಕೊಂಡೆ ಮಂತ ಕೇನೋಡು ಬೊಕ್ಕ ಇಲ್ಲೇನು ಬರ್ಪಿ ವರ್ಷದ ಆಟಿದ ಪೊರ್ತುಡು ಈತ ವರ್ಷ ಎಂಕಲ ಅಭ್ಯಾಸ ಇಜ್ಜಿ ಈ ಏನಾಯ್ತು ತುಂಬ ಒಂಜಿ ಪ್ರಶ್ನೆ ಕೇನೋಡು ಈ ಸಲ ಆಟಿದ ಪಾಲೆದ ಮರದು ಬರ್ತಿನ ಕೂಡ ದಯಮಂತ ಕೈದರ್ಪುಲೆ ಸಂತೋಷ ಸಂತೋಷ ಪಾಂಡ ನಿಕ್ಲಿಗೆ ಪನ್ಪುನ ಸೂಕ್ತ ಅದೇ ಹೆಣ್ಣುಂಡು ನಿಗಳು ಪರ್ದೆ ಇಜ್ಜಾಂಡ ಅಂಚ ಬಂಡ ದಾದಾಂಡ ಸಭೆ ಇಟ್ಟು ಲಕ್ಕದ ಕೆಂಡ ನಾನು ಪನ್ಪುನಿದೆ ಅತ್ತೆ ಅಂಚಾದು ಬರ್ಪಿ ವರ್ಷ ಅಂಡ ರೂಢಿ ಮಲ್ಪೋಡು ಪನ್ಪುನ ಕಾರಣಗೂ ಜೋಕುಲು ಕೇನ್ನಾಗ ಉತ್ತರ ಕೊರಿಯರ ಸಾಧ್ಯ ಉಡು ಪನ್ಪುನ ಕಾರಣಗೂ ಒಂದು ರಡ್ಡು ಪಾತ್ರಕ್ಕೇನ್ಲೆ ಪಾಲೆದ ದೈ ಐಕ್ ಸಂಸ್ಕೃತಡು ಸಪ್ತಪರ್ಣಿ ಇಂದು ಪುದರ್ ಸಪ್ತಪರ್ಣಿ ಇಂದು ಸಪ್ತ ಪಂಡ 7 ಪರ್ಣಿ ಪಂಡ ಇರೆ ಎಂದರ್ಥ ಒಂಜಿ ಗೊಂಚಲಡು ಒಂಜಿ ಕೋಪೆಡು 7 ಇರೆ ಕುಳುಪುನಂಚಿನ ದೈ ಐಕ್ ಮುರಾರಿ ಪನ್ಪುನ ಸಂಸ್ಕೃತದ ಪದಲ ಉಂಡು ಐತ ಅಪ್ಪೆ ಬೇರನ್ನು ತೂತಿನ ಜನ ಇಜ್ಜಿಗೆ ಎಂಚ ಕ್ರಮ ಅಂದು ಕೆಂಡ ಆ ಪೊರ್ತುಡು ಈ ಭೂಮಿ ವಾಮನ ದೇವೇರು ದೊಂಕುದು ಪಾತಾಳಗು ಪೋಯಿನಂಚಿನ ಬಲೀಂದ್ರ ದೇವೇರು ಆ ಪೊರ್ತುಡು ಭೂಮಿಗೆ ಬರ್ಪೇರಿಗೆ ದೀಪಾವಳಿ ಹೊರ ಬರೆಯರ ಅವಕಾಶ ಉಂಟು ನಮ್ಮ ತುಡರ್ ಬೆಳಗಾದ ಎದುಕೊನುವ ಬಲೀಂದ್ರನ ಲೆಪ್ಪುವ ಕಂಡೋಡು ಅಂಚನೆ ಆ ಪೊರ್ತುಡು ಬರ್ಪೇರಿಗೆ ಬತ್ತಿನಾರು ಪಾಲೆದ ಮರಟು ಕುಲ್ಲುವರಿಗೆ ಸಾಮಾನ್ಯವಾದ ಪಾಲೆದ ಕೆತ್ತೆನು ದೆಪ್ಪುನ ಪೊರ್ತುಡು ಉರುಬಿಳಿಯ ಪೋಡು ನಂಬಿಕೆ ಪಂಡ ಕುಂಟಿಜ್ಜ ಅಂದೆ ಪೋಡು ಐಕ ಮೂಜಿ ಕಾರಣ ಕೊರ್ಪೆ ಎಲ್ಲೇ ಜೋಕುಲು ಕೇಳ ಎಂಕಲು ಪನೋಡು ದಾಯೆ ಬತ್ತಲೆ ಪೋಡು ದಾಯ ಕುಂಟಿಜ್ಜ ಅಂದೆ ಪೋಡು ಪನ್ಪನ ಮೂಜಿ ಕಾರಣ ಒಂಜಿ ತುಳುವರ್ನ ನಂಬಿಕೆ ಪ್ರಕಾರ ಆಟಿಡು ದೈವದೇವರ್ಲು ಗಟ್ಟಗು ಬೋಪ ಗಟ್ಟಡ್ದು ಜತ್ತು ಬತ್ತಿನಂಚಿನ ಕುಲೆಕುಲು ಉರುಡು ತಿರುಗುನಂಚಿನ ಕುಲೆಕುಲು ಓಲು ಸೇರುದುಪ್ಪ ಅಂದ್ಕೆಂಡ ಪಾಲೆದ ಮರಟ್ಟಿಗೆ
ಅಂಚಾದು ದುಂಬು ಪಂಡಿತರನ ಕತೆ ಪೂರ ನಿಖಲು ಕೇಂಡ ಆ ಪಂಡಿತರು ಎದುರು ಮಾಸ್ತಿ ತಿಕ್ಕಂಡ ಮೋಹಿನಿ ತಿಕ್ಕಂಡ ಪ್ರೇತ ತಿಕ್ಕಂಡ ಪೂರ ಕುಂಟು ದೆತ್ತದು ನಡತೊಂದಿತ್ತೇರು ಕತೆ ಕೇಳುವ ಅಂಚನೆ ಆ ಮರಟುಪ್ಪುನ ಕುಲೆಕ್ ನಾಚಿಗ ಉಡು ಪನ್ಪುನ ಕಾರಣಗೋಸ್ಕರ ಕುಂಟು ದೆತ್ತದು ದುಂಬು ದಕ್ಕಲು ಪೋಯೇರು ಎಂದು ನಂಬಿಕೆ ಇಂದು ನಂಬಿಕೆದ ಆಧಾರ ಸಮರ್ಥನೀಯತ್ತು ಬೊಗ್ಗೊಂಜಿದಾದ ಕಾರಣ ಅಂದು ಒಪ್ಪುನ ಕಾರಣದಾದ ಪಂಡ ನಮಗ ಎಲ್ಲೆ ಆಟಿದ ಅಮಾಸೆ ಪುಲ್ಯಗ್ ಕೋರಿಕೆಲಪುನ ದುಂಬು ಪೋದು ಈ ಪಾಲೆದ ಮರ ಪಾಲೆದ ಕೆತ್ತೆ ಕನವಡು ಒಂದು ಅಮ್ಮೇರು ಪಂಡದು ಉಪ್ಪೇರು ಪುಲ್ಯ ಕಲಕ್ಕೂ ಕೋರಿಕೆಲಪುನ ದುಂಬು ಆಂಡ ಮಗೆ ಲಕ್ಕನಗ ಎನ್ಮಾಂಡು ಆಜಿಗಂಟೆ ಅಂಡು ದಾದ ಮಲ್ಪುನಿ ಇತ್ತೆ ಪೋದು ಯಥಾ ಪ್ರಕಾರ ಕನೋಡವು ಇಂದೇನು ತಪ್ಪಾಯರಗೋಸ್ಕರ ಹಿರಿಯಕಲು ಮಲ್ತಿನ ಕಟ್ಟವು ಬೊಳ್ಪು ಬರ್ಪುನ ದುಂಬು ಐನು ದೆಪ್ಪೋಡ ಅಂಡ ಇಂಚಿನೊಂಜಿ ನಿಯಮ ಮಲ್ತೇರು ಅಕಸ್ಮಾತ್ ಅದು ಏಪಲ ದೆಪ್ಪೋಡು ಒಂದು ಇತ್ತಂದ ಅಕಲು ಎನ್ಮ ಗಂಟೆಗೆ 5 ಗಂಟೆಗಳ ಪೋತುವೇರು ಆ ಕಾರಣಗೋಸ್ಕರ ನಿಖಲ್ ಕುಂಟಿಜ್ಜ ಅಂದೆ ದೆಪ್ಪೋಡು ಬೇಗ ದೆಪ್ಪೋಡು ಉಂಡು ಪಂಡಿ ನಡೆದವರ ಇನ್ನು ಮಲ್ತೇರು ಅಕಸ್ಮಾತ್ ಅದು ಕುಂಟಿಜ್ಜ ಅಂದೆ ಪೋಡು ಒಂದು ಪಂಡಿನ ಪೊರ್ತುಡು ಲೇಟ್ ಆದ ಪೋಲಿ ಇಂದಿತ್ತನಲ್ಲ ಜನಕಲು ಬೇಗನೆ ಪೋತುವೇರು ದಮಂಡ ಅಕಲ ಮಾನನು ಒರಿಪೇರೆ ಆ ಕಾರಣಕ್ಕೆ 4 ಗಂಟೆ ಹಿಡಿದು ದುಂಬು ಈ ನಿಯಮ ಬರ್ತದೆ ಬೊಕ್ಕೊಂಜಿ ನನ್ನೊಂಜಿ ಅಕೇರಿದ ಕಾರಣ ಆಟಿದ ಪೊರ್ತುಡು ಆ ಪಾಲೆದ ಮರಟು ಉಪ್ಪುನಂಚಿನ ರಸ ಭಾರಿ ತೀಕ್ಷ್ಣಗೆ ಅವು ಉಷ್ಣಲ ಐತ ಕಲೆ ಅಂಗಿಗಾಂಡ ಪೋಪುಜ್ಜಿಗೆ ಅಂಚ ಅದು ದುಂಬು ಉರುಬಿಳಿಯ ಪೋದು ದೆಪ್ಪೋಡು ಒಂದು ಪನ್ಪುನ ಹಿರಿಯಕಲ್ಲ ಅನುಭವ ಇಂಚ ಆ ಮರದ ಕೆತ್ತೆ ಏತ್ತು ವೈಜ್ಞಾನಿಕವಾದಿನ ಪುರಾವೆ ಆತನು ಪಂಡ ಕುಡ್ಲಡ್ ದಿಂಜ ಸಂಖ್ಯೆದ ಸಂಘ ಸಂಸ್ಥೆಯಲ್ಲಿ ಇಂದಿನ ಸಾರ್ವಜನಿಕವಾದ ವಿತರಣೆ ಮಲ್ತೊಂದುಂಟು ಆಳ್ವಾಸ್ ಕಾಲೇಜು ಲೆಕ್ಕಂತಿನ ಪ್ರತಿಷ್ಠಿತ ಕಾಲೇಜುಲು ಆಯುರ್ವೇದ ಆಸ್ಪತ್ರೆಲು ಇಂದನ್ನು ವಿತರಣೆ ಮಲ್ತೊಂದುಂಟು ಓಡೆ ಮುಟ್ಟ ಪಂಡ ಆನಿದ ದಿನ ಬಾಕಿದ ದಿನದಾಯ ಪರಿಹಾರ ಬಲ್ಲಿಂದು ಕೇಂಡ ಆನಿದ ದಿನ ಸಾರತ್ತ ಒಂಜಿ ಮರ್ದದ ಅಂಶ ಇಟ್ಟು ಉಂಡು ಒಂದು ಹಿರಿಯ ಕಲು ಪಂಡೇರು ಅವು ಕೈಬೇವು ಬೇವು ಬೆಲ್ಲ ತಿಂದಲ ಯುಗಾದಿ ದಾನಿ ಲಂಚನ ಅಂಶ ಉಂಡು ಇತ್ತೆ ಅವು ಸಾರ್ವತ್ರಿಕ ನಂಬಿಕೆ ಅಂತ ಸಂಚಾರಿ ಐತಿಹ್ಯ ಅಂದು ಬನೋಲಿ ಆಂಡ ಐನು ನಮ್ಮ ಆಯುರ್ವೇದ ವೈದ್ಯರು ಪ್ರೂವ್ ಮಲ್ತೇರು ಎಂಚ ಪಂಡ ಇಂಚಪ್ಪ ಐತ ಬಗ್ಗೆ ಒಂಜಿ ಲೇಖನೆಲ್ಲ ಬತ್ತಿತ್ತು ಆಟಿದ 4 ದಿನ ದುಂಬು ಆ ಮರತ ಕಷಾಯನ ದೆತ್ತದ ಪರೀಕ್ಷೆ ಮಲ್ತೇರಿಗೆ ಐಟ್ ಅಂಶಗಳು ಕಡಿಮೆ ಇತ್ತು ಅವೇ ಆಟಿದ ಅಮಾಸೆ ದಾನಿ ಕಾಂಡೆ 10 ಗಂಟೆಗೆ ದೆತ್ತದು ಪರೀಕ್ಷೆ ಮಲ್ತೇರಿಗೆ ಅಂಶಗಳು ಕಡಿಮೆ ಇತ್ತು ಆಂಡ ಆ 4 ಗಂಟೆದ ಪೊರ್ತುಡು ಐಟ್ ಪರಿಪೂರ್ಣವಾಯಿನ ಅಂಶ ಇತ್ತು ಎಂದು ವೈದ್ಯರು ಐನ ಸಾಬೀತು ಮಲ್ತೇರು ಐಟ್ ಮುಖ್ಯವಾದ ಪ್ಲಾವನಾಯ್ಡ್ಸ್ ಪನ್ಪುನಂಚಿನ ಒಂಜಿ ರಾಸಾಯನಿಕ ಪ್ರಕ್ರಿಯೆ ಆಪುಂಡಿಗೆ ಈ ಪ್ಲಾವನಾಯ್ಡ್ಸ್ಗೆ ಆ ಅಂಶ ಉಪ್ಪು ನೀಡಿದವರ ಐಕ್ ಕರ್ಬ ತಾಗೇರ ಬಲ್ಲಿ ಅವು ಕೆಮಿಕಲ್ ಆಪುಂಡು ವಿಷ ಆಪುಂಡು ಅಂಚಾದು ದುಂಬುದಕ್ಕಲು ಪಾಲೆದ ಕೆತ್ತಿನಾಗ ಕಲ್ಲಡು ಗುದ್ದುದು ದೆಪ್ಪೋಡು ಒಂದು ನಿಯಮ ಮಲ್ತೇರು ತುಲೆ ಈ ಪ್ಲಾವನಾಯ್ಡ್ಸ್ ಪನ್ಪುನ ಶಬ್ದನು ಹಿರಿಯಕಲು ಕೇಂದೇ ಉಪ್ಪ ಆಂಡಲ ಆಲೋಚನೆ ವಿಸ್ತಾರವಾದಿస్తుంది ಪನ್ಪುನೆ ನಮ್ಮ ತೆರಿಯೋಡು ವೈಜ್ಞಾನಿಕವಾದ ಸತ್ಯ ಪನ್ಪುನ ತೆರಿಯೋಡು ಈ ಪ್ಲಾವನಾಯ್ಡ್ಸ್ ಇತ್ತಿ ನಡೆದವರ ಪಾಲೆದ ಕೆತ್ತೆ ಪರಂಡ ಚರ್ಮದ ಅಲರ್ಜಿ ಬೊಕ ಊತ ತಪ್ಪುಂಡುಗೆ ಅಂಚನೆ ನೈಸರ್ಗಿಕ ಸಿರಾಯ್ಡ್ ಪನ್ಪುನಂಚಿನ ಅಂಶ ಉಂಡು ಬೊಕ ಟೆರ್ಪನಾಯ್ಡ್ಸ್ ಪನ್ಪುನಂಚಿನ ಅಂಶಲ ಉಂಡುಗೆ ಇನ್ನು ಮಾತ ದೆತೊಂಡ ಎಂಕ್ಲಿಗೆ ಶಾರೀರಿಕವಾಯಿನ ಯೌವನ ಬರ್ಪುಂಡು ಬೊಕ ಅಕಸ್ಮಾತ್ ವರ್ಷ ಇಡೀ ತಿಂದಿನಂಚಿನ ಕುಜಲು ಬೊಕ ಉಗುರು ಇತ್ತಂದ ಅವು ಪಿದೈ ಪೋಪುಂಡು ಪನ್ಪುನ ನಂಬಿಕೆ ಇತ್ತು ಯಾವೊಂದು ಹೆಣ್ಣುವೆ ಒಂತೆ ಪಾತ್ರ ದುಂಬುಕೊನೊಪ್ಪೆ ಬಂದುಲೆ ರಡ್ಡು ವಿಚಾರ ಪಂಡದು ಎನ್ನ ಪಾತೆರ ಮುಗಿಪುವೆ ಒಂಜಿ ಆಟಿಕಡಂಜ ಎಕಡೆ ಮಾಸ್ಟರ್ ಪಾತೆರ್ನಾಗ ಪಂಡೇರು ಇತ್ತೆ ಆಟಿಕಡಂಜ ಸಂತೋಷ ಅಣ್ಣ ಪಂಡೇರು ಆಟಿಕಡಂಜ ತೂಯಿರತಿ ಕೂಜಿ ಆಟಿಕಡಂಜ ಆಟಿಡು ಪುಟ್ಟಿನ ಆಣು ಪೊಣ್ಣು ಅತ್ತ ಅಂದಿನ ಬಾಲೆ ಪೆರ್ಮೆರೆನ ಮಾನಸ ಪುತ್ರೆ ಉಳ್ಳಿಗಿರಿತ್ತ ಮಾಡದ ಉಳ್ಳಾಯತ ಅರಸು ಈಶ್ವರ ದೇವರನ ಬಲಗಾರದ ಉಂಗುಷ್ಟಡು ಪುಟ್ಟಿನಂಚಿನ ಅಂಶ ಆ ಪೊರ್ತುಡು ಮಾತ್ರ ಬತ್ತದು ಊರ್ದ ಜದ್ರ ಕರಿಪು ನಂಚಿನ ಅಂಶ ಇಂಚಿನ ಕಳಂಜೆ ಕೆಲವು ಕಡೆ ಕಡಂಜೆ ಪನ್ಪುನ ಶಬ್ದ ಪ್ರಯೋಗ ಉಂಡು ಕಳಂಜೆ ಜಿನ ಕಡಂಜೆ ಎಂದು ಪಂಡ ಕುಮಾರ ಎಂದು ಅರ್ಥ ಮಗೆ ಎಂದು ಆಟಿದ ಮಗೆ ಇಜಿನ ಪಲಯ ಪನ್ಪುನ ಅರ್ಥಲ ಉಂಡು ಆ ಶಬ್ದ ಆಟಿಡು ಬರ್ಪುನ ಪಲಯ ನಮ್ಮ ಊರಿಗೂ ಜದ್ರ ಕಳಿಯರ ಬರ್ಪುನ ಪಲಯ ಪನ್ಪುನ ನಂಬಿಕೆ
ಮೂಲು ತತ್ರ ಬತ್ತದು ಒಂಜಿ ನಮನೆದ ಆಟಿಕಳಂಜನ ನಮ್ಮ ತೂಂಡ ಉಪ್ಪಿನಂಗಡಿ ಬೆಳ್ತಂಗಡಿದ ಭಾಗ ಪೋಂಡ ಅವಳು ಕೂಡಂಜಿ ನಮನೆದ ಆಟಿಕಳಂಜುಂಡು ಅವಳು ಆಟಿಕಳಂಜನ ಒಟ್ಟಿಗೆ ಒಂಜಿ ಕನ್ನಿ ಪನ್ಪುನ ಒಂಜಿ ಪೊಣ್ಣು ವೇಷಲ ನಲಿಪುನ ರೂಪ ಬೇತೆ ಅವಳು ಸಿಂಕಿರಿ ಕಡ್ಡಿ ಪುರ ಇಂಚ ಕಟ್ಟದ ನಲಿಪುನ ಕ್ರಮ ಅವಳು ಒಂಜಿ ವಿಶೇಷತೆ ನಿಗಳಿಗೆ ಏನೋ ಕೊರೋಡು ಆಟಿಕಳಂಜೆ ನಲಿಪುನಗ ಸಾಮಾನ್ಯ ನಿಖಲ್ ತೂದುಪ್ಪಾರು ಇಲ್ಲದ ಬಾಕಿಲು ತೂದು ನಲಿಪುನಿ ಮಂಡಲಾಕೃತಿಡು ನಲಿಪುನಿ ಇಂಚ ನಲಿಪುನಗ ಇಲ್ಲದ ಜದ್ರನು ಅಯ ಒಯ್ತು ಪತ್ತುವೆ ಪನ್ಪುನ ಕ್ರಮ ನಿಖಲ್ ಒಂಜಿ ತಡ್ಪೆಡು ಬಾರು ತಾರಾಯಿ ಕೊರ್ನ ಅವು ಅಯಗ ಸಂದುನು ಆ ಮುಖೇನ ಇಲ್ಲದ ಜದ್ರಾಯನೊಟ್ಟಿಗೆ ಪೋಂಡು ಒಂದು ನಂಬಿಕೆ ನಿಖಲು ಉಪ್ಪಿನಂಗಡಿದ ಭಾಗಕ್ಕೂ ಪೋಂಡ ಅವಳು ಆಟಿಗಳಂಜುಂಡು ಅವಳು ಎಂಚ ಪಂಡ ಇಂಚ ನಲ್ತಿ ಬೊಕ್ಕ ಆ ಇಲ್ಲು ಬುಡ್ದು ಪೋಪುನ ಪೊರ್ತುಡು ಆ ಇಲ್ಲದ ಜಾಲದ ಪುಡೆಟ್ಟು ಬುಳೈನಂಚಿನ ಒಂಜಿ ತೇವುದ ದೈನೋ ಇದಿನ ಓ ಬರ್ಸಾಡು ಮುಳೈನಂಚಿನ ಒಂಜಿ ಕಾಟು ದೈನೋ ಪತ್ತೊಂದು ಬಲಿಪೋಯ್ ಇಂಚ ಬಲಿಪುನಗ ಇಲ್ಲದಕ್ಕಲದಾದ ಎಣ್ಣುವರು ಪಂಡ ಆ ದೈತ ಮುಖೇನ ಎಂಕನ ಇಲ್ಲಡು ಉಪ್ಪುನಂಚಿನ ಜದ್ರನು ಆಟಿಕಳಂಜೆ ಪತ್ತೊಂದು ಪೋಯೆ ಮಾಯಕಗು ಆ ಬರ್ತುಡು ಇಲ್ಲದಕ್ಕಲ ಮಾರಿನ ಗಿಡ ಕೊಡತ್ತೆ ಅದಕ್ಕೋಸ್ಕರ ಆಟಿಕಳಂಜೆ ಬರಪೆಂದು ಸುದ್ದಿ ಆನಗನೆ ಬೊಣ್ಯದ ಉಂಡೆ ಮಲ್ತು ದೀಪುನಿ ಅಯ್ಯ ಪೋನಗ ಕಟ್ಟಿನ ಆಟಿಕಳಂಜನ ಮಾನಿನ ಮಿತ್ತುಗು ಆ ಬೊಣ್ಯದ ಉಂಡೆ ದಕ್ಕುನಿ ಇತ್ತೆ ದಕ್ಕನ ಪಿರಾಕಲು ಬರುವೇರು ತಿರುಗುದು ಅಪಗ ನಡತೊಂದಿತ್ತು ಇತ್ತೆ ನಮ್ಮ ಊರುಡು ಅಂಚ ಒಯ್ತೊಂದು ಪೋಯರ ದೈಲೆಜ್ಜಿ ನರ್ಸರಿಡು ಕನೈನ ದೈನ ಅಂಚ ಒಯ್ತೊಂದು ಪೋಂಡ ಕಳಂಜನ ಪಿರವು ಜನ ಪೋಡವು ಓಕೆ ಅಂಡ ಇಂಚಿನ ಕ್ರಮ ಉಂಡು ಎಂಕಲ್ ತೆರಿಯೋಡು ಇನ್ನು ಮಾತಾದು ಎನ್ನ ಒಂತೆ ಜಾಸ್ತಿ ಹಣ್ಣು ತೋಜುಂಡು ಅಕೇರಿದ ಭಾಗ ಸಾಮಾನ್ಯವಾದ ಯಾನು ಈ ಅಕೇರಿದ ಭಾಗನು ಪನ್ಪುನ ಪೊರ್ತುಡು ನನ್ನ ದುಂಬುಗು ತಿನೇರ ಉಪ್ಪುನ ಅಂದು ಪನ್ಪುನು ಅಣ್ಣ ಮೂಡೊಂದು ವಿಶೇಷತೆ ಆಲ್ರೆಡಿ ತಿಂದಿನ ಇತ್ತೆ ತಿಂದಿನಂಚಿನ ಆಹಾರದ ಬಗೆಟ್ ಐತ ಪೊಲ ಬಿತ್ತದು ತಿಂದಿತ್ತನ ಎಡ್ಡೆತ್ತದು ಅಂಡ ಆ ತಿಂದಿನ ಬೊಕ್ಕ ಅಂಡ ಐತ ಪೊಲಬು ನಿಂಗೆ ತೆರಿಯೋನುಗ ಬಂದುಲೆ ಬೇತೆ ಬೇತೆ ನಮ್ಮನೆದ ಅಕ್ಕನಕ್ಕಲು ಪಾಪ ಬಂಗೋಡು ಈ ಐತಾರದ ದಿನ ಐಕಂದು ದೀದು ಬೋಡು ಬೋಡಿತ ನಡೆ ಪೋಯರ ಸಾಧ್ಯ ಇತ್ತನಲ್ಲ ಇನ್ನು ಪೂರ ಬರಿಕು ದೀದ ಐಕ ಅರಗಣೆದ ಅಟ್ಟಣೆ ಮಲ್ತೇರು ಅವು ಪೊಕ್ಕಡೆ ಅತ್ತು ಈ ಪೊರ್ತುಡು ದೇಹಡುಪುನ ಉಷ್ಣನ ಕರಿತದು ಸಂಪು ಕೊರುಪುನಂಚಿನ ಅಂಶ ಸುದೆಕ್ಕಬಹುದು ಬೊಳ್ಳೆ ಎರ್ದುಪುನ ಪೊರ್ತುಡು ಆ ಎರ್ತೆಡು ಮೀನು ಪತ್ತೆರ ಆವಂದಿನಡ್ದವರ ನುಂಗೆಲ್ಲದ ಮೀನು ಮಲ್ತೇರು ಜಾಲದ ಪುಡೆಟ್ಟು ಬುಳೆಯಿನಂಚಿನ ಬೇತೆ ಬೇತೆ ನಮೂನೆದ ದೈಕುಲೆನೆ ಆಹಾರವಾದ ಬಳಕೆ ಮಲ್ತೇರು ಅನ್ನು ಪರೀಕ್ಷೆ ಮಲ್ತದ ಆಯುರ್ವೇದ ಕಾಲೇಜ್ ಇಡು ದುಮ್ಮದಕ್ಕಲು ತೂತಿಜೇರು ತಿಂದ್ರೆ ಇಂಚ ಅಪುಣದು ಪನ್ಪುನ ಸತ್ಯ ಗೊತ್ತಿತ್ತು ಇನಿ ಕಾಂಡೆ ಉಪ್ಪಳದ ಕೊಂಡೆ ಊರುಡು ಒಂದು ಕಾರ್ಯಕ್ರಮ ಇಂಕ ಆಹ್ವಾನ ಇತ್ತು ಅವಳು ಆ ಕೊಂಡೆ ಊರು ಶಾಲೆದ ಜೋಕ್ಲಿಗೆ ಬೊಕ್ಕಾಡೆ ಬತ್ತಿನ ಮಾತೆರಗಲ ಅವು ಸಸ್ಯಕಾಶಿನ ಬುಧರಾತಿನ ಕ್ಷೇತ್ರ ಅವಳು ಉಪ್ಪುನಂಚಿನ ದೈಕಲೇನು ಕಜಿಪು ಮಲ್ತದ್ದು ಬೇತೆ ಬೇತೆ ನಮೂನೆದ ಅರಗಣೆ ಮಲ್ತು ಕೊರಪುನಿ ಓಡೆ ಮುಟ್ಟ ಪಂಡ ಸ್ವಾಮಿಲು ಕರಿವರ್ಷಯಾನ ಬೋಧಪುನ ಪಂಡೇರು ಈ ಪಚ್ಚರಂಗಿದ ದೈ ಉಂಡತೆ ಕಿರುಂಬುನ ಐತಲ ಒಂಜಿ ಫ್ರೈ ನಿಕ್ಲೆಗಾವು ಅಯ್ಯೋ ಇಂದು ಇಂಚ ಕಿರುಂಬುನ ದೊಂಡೆ ಕಿರುಂಬ ಅಂದ ಅಂದು ಆಂಡ ಐತ ಉಲಾಯಿಲ ಸತ್ತು ಉಂಡು ಪನ್ಪುನೇನು ಇತ್ತೆ ವಿದ್ವಾಂಸರು ಒತ್ತೊಂದಿರು ಡಾಕ್ಟರ್ ನಕ್ಲು ಒತ್ತೊಂದಿರು ಅಂಚ ಆ ಸತ್ವ ದುಂಬುದಕ್ಲಿಗೆ ತೆರೀದಿತ್ತು ಆ ಕಾರಣಕ್ಕೋಸ್ಕರ ಬೇತೆ ಬೇತೆ ನಮೂನೆದ ತೆನಸ್ಸನ್ನು ಬಳಸಿರು ಅವಳ ಕಡೆ ತಜಂಕ್ ಬಳಸಿರು ಈ ತಜಂಕ್ ಪಿದೈಡ್ ಸಂಪು ಇತ್ತಂದಲ್ಲ ದೇಹದ ಉಲಾಯಿಡು ಉಪ್ಪುನ ಉಷ್ಣ ದೆಪ್ಪೆರೆಗೋಸ್ಕರ ತಂಪುಕಾರಕ ವಸ್ತುಗೆ ఆయన ತಿಂದಿದ ದೇಹದ ಉಲಾಯಿ ಉಪ್ಪುನ ಕಾಯದ ಉಲಾಯಿ ಉಪ್ಪುನಂಚಿನ ಉಷ್ಣತೆ ಪೋದು ಸಂಪು ಎರ್ತೆಗೆ ಬರ್ಪುಂಡು ಒಂದು ನಂಬಿಕೆ ತೇವುದೇರು ಇತ್ತಿಂದು ತೇವುದೇರು ಪತ್ರಡ್ಡೆ ಪುರ ಮಲ್ತೇರು ಮೂರು ಒಂಜಿ ನಮೂನೆದ ಪತ್ರಡೆ ಇಂಚ ಸರಿಸುಮಾರು ಎನ್ನ ಲೆಕ್ಕಾಚಾರ ಪ್ರಕಾರ 7 ನಮೂನೆದ ಪತ್ರಡ್ಡೆ ಮಲ್ಪೆರಾಪುಂಡು ಬೇತೆ ಬೇತೆ ನಮೂನೆಡು ಈ ಪತ್ರಡ್ಡೆದ ತೇವುದ ಇರೇನು ನಿಖಲು ತುಂಡ ಈ ಪೊರ್ತುಡು ಸಮೃದ್ಧವಾದ ಬುಳೆಪುನವು ತುಂಬುದ ಕಾಲಡು ಕಂಡದ ಪುಣಿಕೋ ಇಜಿನ ತೋಡುಗೋ ಮೀನು ಪತ್ತೆರೆ ಪೋದು ಮೀನಿನ ಕನೆರ ವ್ಯವಸ್ಥೆ ಇಜ್ಜಿನ ಆ ತೇವುದ ಇರೆಟ್ಟು ಪಾಡ್ದು ಕನೊಂದಿತ್ತೇರು ಅಂಚಿನ ಒಂಜಿ ಪೊರ್ಲುದ ಇರೇವು ಒಂಜಿ ತಾವರದ ಇರತ್ತಲಕ್ಕ ಇಡೀ ಜೀವನ ತತ್ವವನ್ನು ಬಂದ್ಪುಂಡವು ಅಂಚಿನ ತೇವುದ ಇರೆಟ್ಟುಲ ಸಂಪುದ ಅಂಶ ಒಪ್ಪುಂಡಿಗೆ ಐನು ನಿಖಲು ಅರಿತೋಟಕ್ಕೆ ಅರಿತ ಒಟ್ಟಿಗೆ ಅಡ್ಯದ ಮುಖೇನ ಪತ್ರ ಪಂಡ ಇರೆ ಎಂದರ್ಥ ಪತ್ರದ ಅಡ್ಯವು ಇರೆತ್ತ ಅಡ್ಯ ಅಂಚ ಅದು ಪತ್ರಡ್ಯ ಮಲ್ತದ ನಿಖಲು ತಿಂದನ ನಿಖಲ್ನ ದೇಹಡು ಉಪ್ಪುನಂಚಿನ ಸಂಪು ದಿಂಜ ಹಾಪುಂಡು ఒక ತ್ರಾಣ ಬರ್ಪುನು ಒಂದು ನಂಬಿಕೆ ಈ ಬೆದ್ರ ಕಾರ್ಲದಂಚಿಪುರ ಪೋಂಡ ಅವಳೊಂದು ಕಿರ್ಂಬೆಲ್ ಕಂಡೆ ಅಂದುಂಡು ಅವು ಇಂಚ ಮುಟ್ಟುನ ಕಿರ್ಮುಂಡು ಆ ಕಿರ್ಂಬೆಲ್ ಕಂಡೆಲ್ಲ ಗಂಜಿ ಕಡಿಮೆ ಆನಗ ತಿನೇರೆ ಅಂತಾರ ಬತ್ತುಪುನ ಬರ್ತುಡು 5-3 ಗಂಜಿಗೆ ಸೇರಾದು ಬಂಜಿ ಜಿಂಜ ಒಂದಿತ್ತೇರು ಇಂದುಲ ದೇಹಗೂ ತಂಪು ಒಂದು ನಂಬಿಕೆ ನನ್ನ ಗುಜ್ಜೆದ ಕಜಿಪು ಮಲ್ಪೇರು ಇನಿ ಇತ್ತನೆ ಗುಜ್ಜೆದ ಕಜಿಪು ಗುಜ್ಜೆದ ಕಜಿಪು
ಈ ಗುಜ್ಜೆದ ಕಜಿಪುನು ಆಟಿದ ಪೊರ್ತುಡು ತಿಂದ ಚೀಪೆ ಬಡಿಕೆ ಬರ್ಪುಜ್ಜಿಗೆ ಸಕ್ಕರೆ ಕಾಯಿಲೆ ದುಂಬವು ರಾಜರೋಗ ಅಂದಿತ್ತು ನಿತ್ಯವು ಸಾಮಾನ್ಯ ರೋಗ ಆತಲು ಅಂಚಿನ ಶುಗರ್ ಗುಜ್ಜೆದ ಕಜಿಪುನು ನಿಯಮಿತವಾದ ತಿನ್ಪು ನಕ್ಲಿಗೆ ಬರ್ಪುಜ್ಜಿ ಪನ್ಪುನೇನು ಡಾಕ್ಟರ್ ನಕ್ಲು ಒತ್ತೊಂದು ತಿಮರೆದ ಚಟ್ನಿ 2 ಮೂಜಿದಾನ ಇತ್ತು ಸಂತೋಷ ಇತ್ತೆ ನಿಖಲು ಪೂರ ತೂಯರೆ ಪೋಂಡ ಅವಲವಳು ಕಂಡದ ಪುಣಿಟ್ಟು ತಿಮರೆ ನಾಡುನ ಕೆಲವು ಜವನೇರೇನು ಜವಾಂದಿಲೇನು ತೂಪ ದುಂಬುದ ಕಾಲದ ಬಗೆಟ್ ಎತ್ತು ಮೋಕೆತ್ತ ನಿಖಲು ಸಂತೋಷ ಪಡೆಯುವ ಲೆಕ್ಕ ಇದ್ದಿ ಅಕ್ಕಿಲ್ಲ ಇಂಚಿನೇ ಒಂದು ಆಟಿದ ಕಾರ್ಯಕ್ರಮಕ್ಕೋಸ್ಕರ ಪರಡು ಒಂದು ಆ ತಿಮರೆ ನಾಡೊಂದು ಪುನಕಿಲ್ ಆ ನಿಮಿತ್ತ ಅಂಡಲ ಆಯ್ತು ಒಂದು ಪರಿಚಯ ಅನ್ನತ್ತೆ ಅವು ಸಂತೋಷ ತಿಮರೆ ಅದ್ಭುತವಾಯಿನ ದೇವರನ ಸೃಷ್ಟಿ ಒಂದು ತಿಮರನ್ ತೂತಾರತ್ತೆ ತಿಮರೆದ ದಂಟು ಸಮೇತರ ದೆತ್ತದವರ ಕೈಟು ಬತ್ತದ ತೂಲಿಗೆ ಆಯ್ತಾ ಮಿತ್ತದ ಇರೆ ಅವು ನರಮಾನ್ಯನ ಮೆದುಳುಲಕಾನೆ ಆಯ್ತಾ ಬಳ್ಳಿ ಅವು ಮೆದುಳು ಬಳ್ಳಿಗೆ ತರತ್ತ ಬೊಂಡು ಎಂಚ ಉಂಡು ಆ ನಮೂನದ ಬಳ್ಳಿಗೆ ಅವು ಎತ್ತು ಸೂಕ್ತವಾಯಿನ ರೂಪಕ ಅಂದ್ಕೆಂಡ ಅವು ನಿಜವಾದ ಮೆದುಳಿಗೆ ಉಪಯೋಗ ಆಪುನಂಚಿನ ಮೆದುಳಿಗೆ ಗಡಸೋಡಾಯಿನಂಚಿನ ಒಂದು ಈರೆ ಶಾಲೆಗೆ ಎತ್ತು ಸಲ ಪೇರೆಂಟ್ಸ್ ಬತ್ತಿನ ಪಗ ಕಾಲೇಜ್ ಅಯ ಕಲ್ಪುವೆ ಸರ್ ಅಯ ಕಲ್ಪು ಅಯಗ ಎಕ್ಸಾಮ್ ಆನಾಗ ನೆನಪೋರ್ ಯೂಜಿಂದು ಅನ್ಪುನಿ ಯಾನ್ ಎತ್ತು ಒಂತ ಆತ್ಮೀಯ ರುಪ್ಪು ನಕ್ಲಿಗೆ ಏನು ಮೆಲ್ಲ ಪನ್ಪುರುಂಡು ಒಂತೆ ಕಾಂಡೆ ಲಕ್ಕದ ತಿಮರೆ ಕೊರ್ಲೆ ಎಂದು ಎಂಕಲು ಮಾಸ್ಟರ್ ನಕ್ಲಿಗೆ ಪಾಠ ಮಲ್ಪುನ ಮಾತ್ರ ಬೇಲೆ ಮರ್ದು ಮನ್ಪುನ ಬೇಲೆ ಎಂಕಲು ಅವು ಶಂಕದ ಮುಖೇನ ಬತ್ತನ ಮಾತ್ರ ತೀರ್ಥ ಎಂಕಲು ಬಂದ್ರೆ ಅವು ಕೇನು ಜೇರು ಅಕಲು ನೇರವಾದ ಕ್ಲಿನಿಕ್ಗೆ ಹೋಗ್ಬೇರು ಕ್ಲಿನಿಕ್ ಡಾಕ್ಟರ್ ಹೌದಾ ಜ್ಞಾಪಕ ಶಕ್ತಿಯ ಕೊರತೆಯ ಮರೆವ ನೋಡಿ ಬ್ರಾಹ್ಮಿ ಔಷಧಿಯನ್ನು ಕುಡಿ ಬ್ರಾಹ್ಮಿ ಸಿರಪ್ ಅನ್ನು ಕುಡಿ ಅವು ಎಂಚಿನ ತಿಮರದನ ಸಿರಪ್ ಬ್ರಾಹ್ಮಿ ಪಂಡ ತಿಮರೆಗೆ ಸಂಸ್ಕೃತ ಡುಪ್ಪುನ ಪುದರವು ಬ್ರಾಹ್ಮಿ ಮುಹೂರ್ತೋಡ ಏನು ತಿನ್ನೋಡುಗೆ ಸೂರ್ಯ ದೇವರು ಉದ್ಯ ಬೆನ್ಪುನ 2 ಗಂಟೆದ ದುಂಬು ಬ್ರಾಹ್ಮಿ ಮುಹೂರ್ತ ಸರಿ ಸುಮಾರು 4 ಗಂಟೆ ಕಾಂಡೆ ಆ ಪೊರ್ತುಡು ಒಂಜೀರೇನು ಅಂಚನೆ ದಿಕ್ಕದು ಜೋಕುಲು ಅಗ್ಗಿದು ತಿಂದ ಜ್ಞಾಪಕ ಶಕ್ತಿ ಬಾರಿ ಪ್ರಕಾರ ಆಪುಂಡು ಒಂದು ಯೋಗಶಾಸ್ತ್ರದ ಪನ್ಪುಂಡು ಆಯುರ್ವೇದ ಶಾಸ್ತ್ರದ ಪನ್ಪುಂಡು ಅಂಚಿನ ತಿಮರೆದ ಪಿರವು ಇತ್ತು ತತ್ವ ಉಂಡು ಒಂದು ದುಂಬುದಕ್ಲೆ ಗೊತ್ತಿಜ್ಜಂಡು ಆಂಡಲ ఆయన ಬಳಸೊಂದು ಬತ್ತೇರು ಬಂದುಲೆ ಒಂಜಿ ಕಾಲೋಡು ತಿನಿಯರೆ ಸಾಧ್ಯ ಇಜ್ಜಾಂದಿನಂಚಿನ ಪೊರ್ತು ಆಟಿ ದಿಂಜ ಜನಕಲು ಪಾಪದಕಲ್ನ ಬಡವೆರ್ನ ದೀನೆರ್ನ ನಿರ್ಗತಿಕೆರ್ನ ಇಲ್ಲಡು ಜದ್ರಪತ್ತಿನಕಲ್ನ ಬಂಜಿ ಜಿಂಜೊಂದಿ ತಿನಿ ವಾತೆನಸುಡು ಕೇಂಡ ಪೆಲಕಾಯಿಡು ಪೆಲಕಾಯಿ ಬಡವೆರ್ನ ಬಿರಿಯಾನಿ ಏನು ಆಧುನಿಕ ಭಾಷೆಡು ಪನೋಲಿ ಬಡವೆರ್ನ ಬಿರಿಯಾನಿ ಇನ್ನು ಒಂಜಿ ಬಿರಿಯಾನಿನ ಒಂಜಿ ಬಟ್ಟಲು ಗಟ್ಟಲೆ ತಿಂದನ ಭ್ರಷ್ಟಾನ್ನ ಭೋಜನ ಷಡ್ರಸಾನ್ನ ಎಂಚಾಪುಂಡು ಅಂಚನೆ ದುಂಬುದ ಕಾಲುಡು ತಿನಿಯರಿಜ್ಜಾಂದಿನ ಪಗ ಅಪ್ಪನೆ ಕಡಪುಡೊಂದಿತ್ತೆರು ತುಲಮರ ಮಗ ಪೆಲತ್ತ ಮರಟ್ಟು ಪೆಲಕಾಯಿ ಹಾಕಿಲ್ಲ ಅವಳು ಕುಲ್ಲುದು ತಿಂದುದು ಬಲ ಅಂದು ಮರಟ್ಟೆ ಕುಲ್ಲುದು ಇಡೀ ಪೆಲಕಾಯಿನ ಬಿಚ್ಚಾದು ತಿನ್ನೊಂದಿತ್ತ ಜೋಕುಲು ಒಂಜಿ ಪೆಲಕಾಯಿನ ನಿಕಲು ತೂಂಡ ಆಯ್ತಾ ಗೂಂಜಿ ಹಿಡ್ದು ಪತ್ತದು ರಚ್ಚೆ ಹಿಡ್ದು ಪತ್ತದು ಆಯ್ತಾ ಪಚ್ಚಿ ಹಿಡ್ದು ಪ್ರತಿ ಒಂಜಿಲ ಬಡಕೆ ಆಪುನ ಅಂಚಿನ ಒಂಜಿ ರೀತಿ ಅವಲ ಒಂಜಿ ಕಲ್ಪ ಫಲ ಕಲ್ಪ ವೃಕ್ಷ ಎಂಚ ಉಂಡ ನಂಚಿನ ಕಲ್ಪ ಫಲವು ಆತು ಪೊರ್ಲುದ ಒಂಜಿ ಫಲವು ಅಂಚಿನ ಫಲನು ಈ ಪೊರ್ತುಡು ದಿಂಜ ಬಳಸೊಂದಿತ್ತೇರು ಇನಿ ಮೂಲತ ಈ ಆಟಿದ ತೆನಸಿದ ಬಗೆಟ್ ಏನು ಕೊಂಚ ಸಂತೋಷದಾದ ಅಂದ ಪಂಡ ಏನು ಐಕೋಸ್ಕರ ಭಾಸ್ಕರ್ ಸರ್ಗೆ ಒಂಜಿ ಒಂದು ತೂಕ ನಮ್ಮ ಮಾತಲ್ಲಿ ಒಂಜಿ ತಾಟಿ ಕೊರ್ಕ ಏನು ಬೊಕ್ಕ ಪನ್ಪೆ ದಾಯ ತಾಟಿ ಕೊರ್ಪ ಎಂದು ಪಂಡ ಈ ಕಾರ್ಯಕ್ರಮದ ಈ ತೆನಸನ್ನು ತಕ್ಕ ಮಟ್ಟಿಗೆ ನಿಖಲು ಪ್ಯೂರ್ ವೆಜ್ ಅದು ದೀತಾರು ದಾಯ ಪಂಡ ಇನ್ನಿತ್ತ ಲೇಸ್ ಸಾಧಾರಣವಾದ ಒಂಜಿ ವೇಳೆ ಆಟಿದ ಲೇಸುಡು ನಾನ್ ವೆಜ್ ಮಲ್ಪೋಡು ನಿತ್ತಿಂದ ಮೂಜೇ ಸಾಧ್ಯತೆ ಎನ್ನ ಪ್ರಕಾರ ಒಂಜಿ ನುಂಗೆಲು ಮೀನು ಇಜ್ಜಿನ ಮರುವಾಯ್ದ ಕಜಿಪು ಇಜ್ಜಿನ ನರ್ತದ ಕಜಿಪು ಇಂದು ಮೀರಿದು ನಿಖಲ್ ದಾದ ಮಲ್ತನ ಆಧುನಿಕ ರೂಪ ಏನು ಅಕ್ಕಡ ಪನೊಂದಿತ್ತೆ ಏನು ಒಂಜಿ ಕುಡ್ಲಾಡ ಒಂಜಿ ಕಾರ್ಯಕ್ರಮ ಪೋಯಿನವರು ಕಬಾಬು ದಿದಿತ್ತೇರು ಇಲ್ಲಡೆ ಬಿನ್ನೇರು ಬರೋಡು ಇಜ್ಜಿನ ಕುಟುಂಬದ ಭೂತದವಳು ದೈವಗೂ ಕರಿಪೋಡು ಆ ಪೊರ್ತುಡು ಮಾತ್ರ ಸರಿಟ್ಟು ಕೋರಿ ತಿನ್ನೊಂದಿತ್ತೀನಿ ದುಂಬುದಕಲ್ಲಿ ಕಬಾಬು ದಿದಿತ್ತೇರು ಕೋರಿ ಸುಕ್ಕ ಮಾತ ಅಗ್ಗದ ಆಕರ್ಷಣೆ ದೀಪೇರು ಇಡೀ ಆಟಿದ ವನಸಾದ ಅಕೇರಿಗೆ ಮೆಲ್ಲ ತ್ಯಾಗ ಮಾಸ್ಟರ್ಲ ಕಂತಿನ ಮೆಲ್ಲ ಆ ಸಾಲುಡು ತೂವೊಂದು ಬತ್ತಂದ
ತಿಮರೆ ತಜಂಕ್ ಪತ್ರೊಡ್ಡೆ ದಾದಪುರ ಉಂಡು ಅವು ಪೂರ ಪಾತ್ರೆಡ ಅಂಚನೆ ಒರಿದುಪ್ಪುಂಡು ಕೋರಿದ ಕಜಿಪುದ ಪಾತ್ರೆಯನ್ನು ದೆಕ್ಕುನ ಅಗತ್ಯಚ್ಚಿ ಆತ್ ಕ್ಲೀನ್ ಆದ ಖಾಲಿ ಅದು ಪುಡು ಪಂಡ ಆಕರ್ಷಣದ ವೈಪೋಲುಂಡು ಎಂದು ನಮ್ಮ ತೆರೆಯೋಡು ಈ ನಮ್ಮನೆಡು ಒಯ್ತದಲ್ಲ ಅರ್ಥಪೂರ್ಣವಾದ ಆಕರ್ಷಣೆ ಬೋಡು ಈ ನಮ್ಮನೆಡು ಒಯ್ತಂಡ ಅವು ಜೋಕುಲ್ನ ತೆರಿವುಗು ಅರಿವುಗು ಒಂಜಿ ಪೆಟ್ಟು ಪೂರ್ಣಲಕ್ಕ ಅಂದ್ರೆ ನಮ್ಮ ಹೆಣ್ಣೋಡು ಬಂದುಲೆ ನರ್ತೆನು ದುಂಬು ಬಳಸೊಂದಿತ್ತೇರು ನರ್ತೆ ಪಂಡ ಅವು ಮೂಲ ವ್ಯಾಧಿಗೂ ಭಾರಿ ಎಡ್ಡೆಗೆ ಇತ್ತೆದ ಕಂಡೋಡು ಇತ್ತಿನ ಕೆಮಿಕಲ್ ರಾಸಾಯನಿಕ ಪಾಡ್ದು ಒಂಜಿ ನರ್ತೆಲ ಬುಳೆಯರ ಸಾಧ್ಯ ಇಜ್ಜಿ ದುಂಬುದ ಸಾವಯವ ಕಂಡೋಡು ಬರೋಂದಿತ್ತಲ್ಲ ಅವು ಮೂಲ ವ್ಯಾಧಿಗೆ ನಿಖಲು ಸಾಂಪ್ರದಾಯಿಕ ವೈದ್ಯ ಪದ್ಧತಿ ನಾಟಿಗೆ ನಿಖಲು ಪೋಂಡ ಅವಳು ಇಂಚಿನ ಸಮಸ್ಯೆ ಉಂಡು ಒಂದು ಪಂಡ ಬಂಜುದುಲೈ ಉರಿ ಎಂದು ಪಂಡ ಅಕಲು ನರ್ತೆ ಬೇಪಾಯಿನ ನೀರು ಪರ್ಲೆಂದು ಅನ್ಪುನಿ ಪರಿಯರಂತೆ ಕಷ್ಟ ಆಂಡಲ ಪನ್ಪೇರು ಆತಿ ಎಡ್ಡೆ ಸಮೃದ್ಧವಾಯಿನಂಚಿನ ಆಹಾರವು ಐನು ಆಟಿದ ನೆಪಟ್ಟ ಆಂಡ ತಿಂದ್ರೆ ಎಡ್ಡೆ ಎಂದು ಕ್ರಮ ಆಂಡ ಇನ್ನು ಆಟಿದ ಲೇಸುಗೋಸ್ಕರನೇ ಇತ್ತಿನ ಕಂಡದ ಪುಣಿಟ್ಟು ಪೂರ ನರ್ತೆ ಪೆಜ್ಜುನಕ್ಲೆಂತೂ ಪುನಃ ಸ್ಥಿತಿ ಬೈದಿಲ್ಲ ಅವಳು ಆತು ಸುಲಭಡಿನಿ ಸುತ್ತಮುತ್ತದ ಕಂಡಡು ತಿಕ್ಕೊಂದಿಜ್ಜಿ ಬಂದುಲೆ ಇತ್ತು ಪೂರ ಅದು ಒಟ್ಟು ಪಾತ್ರದ ಆಶಯದಾದ ಅಂದ ಕೇಂಡ ಆಟಿ ಆಡ ಆಡ ಸೋಣ ಓಡ ಓಡ ಆಟಿದ ಪೊರ್ತುಡು ನಕ್ಕೂರು ಮರಿಟ್ಟ ಪೊದುಕೆ ನೆರಬೋತುನಿಗೆ ಅಂಚಿನ ವಿಷಮ ಕಾಲವು ಆಟಿ ಎಂಚ ಪೋಪುಣಂದು ಕೆಂಡ ಆನೆದ ಲೆಕ್ಕಾಗೆ ಸೋಣ ಎಂಚ ಪೋಪುಣಂದು ಕೆಂಡ ಕುದುರೆದ ಲೆಕ್ಕಾಗೆ ಪಂಡ ಅವು ಆತ ಮಂದಗತಿ ಇಂದು ಆತ ರೌಸ ಒಂದು ದಾಯ ಎಂಚ ಪಂಡರು ಪಂಡ ಆಟಿದ ದಿನ ಭಂಗ ಇತ್ತಿ ನಡೆದ ಅವರ ಅವು ನಿಧಾನಗತಿ ಇಡುಪೋಂಡು ಸೋಣದ ದಿನೊಟ್ಟು ಪರ್ಬಗೌಜಿ ಇತ್ತಿ ನಡೆದ ಅವರ ಪೊರ್ತು ಬೋಯ್ನೇ ಗೊತ್ತಾತೀಚಿ ಅಂಚ ಅದ ಆತು ಸ್ಪೀಡ್ ಪೋಂಡು ಒಂದು ನಂಬಿಕೆ ಅಂತೂ ಇನಿ ಶ್ರುತಿಲಯ ಕಲಾ ಕೇಂದ್ರ ಸಾಂಸ್ಕೃತಿಕವಾದ ಬೇಲೆ ಮಲ್ತೊಂದು ಪುನವು ಯಾನ್ ತೆರೀನಂಚಿನ ಸತ್ಯ ಅಂಕಲ ಕಾರ್ಯಕ್ರಮ ಎತ್ತೋ ಸಲ ನಿರೂಪಕ ಆದಲ ಪೋತೆ ಎಡ್ಡೆ ಶ್ರದ್ಧೆಡು ಸಾಂಸ್ಕೃತಿಕ ಚಟುವಟಿಕೆಗೆ ಬೆಲೆ ಕೊರೊಂದು ಬೈದರು ಇನ್ನು ಬಹುಶಃ ಈ ಬಾಗೋಡು ಉತ್ತರ ಕರ್ನಾಟಕದ ಒಂಜಾತು ಕುಣಿತ ಐತ ಮೂಲ ತತ್ವವನ್ನು ತೆರೀದು ಅದೊಂದು ರಾಜ್ಯ ಮಟ್ಟ ಮುಟ್ಟ ಕೊನೆಯರ ಸಾಧ್ಯ ಆದಿತ್ತಿಲ್ಲ ಅವು ಏನು ಎದೆ ತಟ್ಟುದು ಪನ್ಪೆ ಅವು ಶ್ರುತಿಲಯ ಕಲಾ ಕೇಂದ್ರಕ್ಕೆ ಮಾತ್ರ ಭಾಸ್ಕರ್ ಸರ್ ಬೊಕಾರ್ನ ಕೂಟದಕ್ಕಲು ಒಂಜಿ ಕಲಾ ತಪಸ್ಸುನು ಮಲ್ತೊಂದುಲ್ಲೇರು ಅರ್ನ ಪೂಜಾರ ತೋಲೆ ಭಾಸ್ಕರ ಅಂದು ಭಾಸ್ಕರ ಕಂತಿನ ಬೊರ್ತುಡು ಇಂಚಿನ ಲೇಸುನು ಭಾಸ್ಕರರು ಮಲ್ತೇರು ದಾಯಪಂಡ ಸೂರ್ಯನ ಎದುರುಗು ಇತ್ತಿನ ಮಾತೇಕಲ ಜೀವನ ಉಂಡು ಜೀವ ಉಂಡು ಔಸ ಉಂಡು ಬೌಸ ಉಂಡು ಅಂಚನೆ ಭಾಸ್ಕರ ಸಾರ್ನ ಕೈಗೆ ದಿಕ್ಕಿನ ಪ್ರತಿಭೆಲೆಗೆ ಔಸಲ ಉಂಡು ಬೌಸಲ ಉಂಡು ಐಕ್ ಜಾಗತಿಕವಾದ ಮಾನ್ಯತೆ ತಿಕ್ಕೊಂಡು ಅಂಚಿನ ಪ್ರಕ್ರಿಯೆದ ಒಟ್ಟಿಗೆ ದಶಮಾನೋತ್ಸವದ ಈ ಸಂಭ್ರಮದ ಪೊರ್ತುಡೆ ಒಂಜಾತ್ ಸಾಂಪ್ರದಾಯಿಕ ಜನಪದೀಯ ವಿಚಾರವನ್ನ ಜೋಕ್ಲೆಗೆ ತೆರಿಪಾವುನ ಅವಶ್ಯಕತೆ ಉಂಡು ಪನ್ಪುನ ಒಂಜಿ ಗೇನೋನು ದೀವೊಂದು ಇನಿ ಇಂಚಿನ ಒಂಜಿ ಲೇಸನ್ ಮೂಲು ಅಟ್ಟಣೆ ಮಲ್ತದೇರು ಬಹುಶಃ ಆರ್ನ ನಿರೀಕ್ಷೆದಾತ್ ಸಂಖ್ಯೆ ಬರಾಂದುಪ್ಪು ಅಂಡ ಬತ್ತಿನ ಭಿನ್ನ ಇಷ್ಟರೇರುಳ್ಳೇರು ಅಕಲು ಬಾರಿ ಪೊರ್ಲುಡು ಒಂಜಿ ಅರ್ಥೋಡು ವೇದಿಕೆ ಎಡ್ದುಲ ದಿಂಜ ಆಸಕ್ತಿ ಸಭೆಟು ಉಂಡು ನಾನು ಹೆಣ್ಣುವೆ ದಮಣ ವೇದಿಕೆ ಕಡೆ ದಿಂಜ ಖಾಲಿ ಅವನು ಡೈಕೆ ಬಂಡಿನಿ ಆ ಆಸಕ್ತಿಗೋಸ್ಕರ ನಿಖಲು ಕೇನೊಂದುಳ್ಳಾರು ಇಂದೇನು ನಿಖಲು ಇಲ್ಲದ ಜೋಕ್ಲಿಗೆ ಒಂಜಾತು ವಿಚಾರ ಪನ್ಲೆ ಆಟಿದ ಅರಗಣೆದಾತೆ ಆಟಿದ ಉಪನ್ಯಾಸಗಳ ಮಾನ್ಯತೆ ತಿಕ್ಕಾಡು ಆಯ್ತ ಒಟ್ಟಿಗೆ ಇಂಚಿನ ಕಾರ್ಯಕ್ರಮ ಅರ್ಥ ಜಿಂಜಿದು ತಿರ್ಲು ಜಿಂಜಿದು ನಡಪುನಲ ಕಾವಡು ಖಾಲಿ ಅಗ್ಗದ ಆಕರ್ಷಣೆ ಕೊರ್ದು ಜನಕ್ಲೇನು ಒಯ್ಪುನ ಬದಲು ಮಾತೆರ್ಲ ಒಂಜಾದು ಸೇರೋನ್ಗ ಇಂಚಿನ ಲೇಸಿ ಇನಿ ಸಮುದಾಯದ ಉಲಾಯಿ ಜಾತಿ ಸಂಘದ ಉಲಾಯಿ ಅವಳವಳು ಧರ್ಮಸ್ಥಳ ಸಂಘದ ಉಲಾಯಿ ಪೂರ ನಡಪು ನಡೆದವರ ಆ ಮೂಲಕ ಅಂಡರ ಒಂದು ಎಡ್ಡೆ ಉದ್ದೇಶವು ಜನಕ್ಕಲು ಒಂಜಾದು ತುಳುವ ಸಂಸ್ಕೃತಿನ ತೆರಿವಿನಂಚಿನ ಅವಕಾಶ ಆಪುಂಡತ ಪನ್ಪುನೊಂಜಿ ಮಲ್ಲ ಸಮಾಧಾನ ಇಂಚಿನ ಚಟುವಟಿಕೆ ತಿರ್ಲು ಜಿಂಜಿದ ಆಪುನಲ ಕಾವಟ್ ಭಾಸ್ಕರ್ ಸರ್ ಪ್ರತಿ ತಿಂಗೊಲ್ಲ ಇಂಚಿನ ಒಂಜಿ ಉದ್ದೇಶದ ಕಾರ್ಯಕ್ರಮ ಮಲ್ಪುಲ ಕಾವಡ್ ಆರು ಮಲ್ಪುನಂಚಿನ ಲೇಸಿಗೆ ನಮ್ಮ ರಡ್ಡು ಕೈನು ಜೋಡಾದು ಇರ್ಕೈ ಜೋಡಾದು ಸಾಕಾರ ಕೊರ್ಪುಲ ಕಾವಾಡನ್ನು ಪನೊಂದು ಈತನೆಟ್ಟ ಪಾತೆರ್ನಂಚಿನ ಪಾತೆರನು ನಿಖಿಲ್ನ ಮೋಕೆಗಿಯನ ಅರ್ಪಿತ ಮಲ್ತೊಂದುಲ್ಲೆ ವಿದ್ಯೆ ಬುದ್ಧಿದ ಬೊಳ್ಪು ಗೊರ್ಪುನ ಸಿದ್ಧಿಗದ್ದಿಗೆ ನಿನ್ನವು ಅಡ್ಡಿವಿಡ್ಡುರ ಸಾವಿರನು ಪಾರಾದುಗಾವುದದು ರಘು ಎಡ್ಡೆ ಮದಿಪುಗುಯೆ ಬೆರಿಸಾಯಾದು ಉಂಟೋಣು ಭಕ್ತಿಗನು ಬಂದದು ಮಾತೆರ್ಗಲ ಸೋಲೈತು ಸೊಲ್ಮೆ ಬಾರಿ ಪೊರ್ಲುಡೆ ಪಾತೆರ್ನಂಚಿನ ಮಾಮಲ್ಲ ಉಡಲ ಜಿಂಜಿನ ಸೊಲ್ಮೆಲು ನನ್ನ ಕಡೇತ ಗುರುಕಾರ ఆయన ಅಂಚಿನ ಶ್ರೀಮತಿ ಸುಶೀಲಾ ಟೀಚರ್ ಇಮ್ಮೇಲೆ ಹಿಡ್ದು
ಅಧ್ಯಕ್ಷೀಯ ಭಾಷಣ. ಶ್ರುತಿಲಯ ಕಲಾ ಕೇಂದ್ರದ ಆಟಿಡೊಂಜಿ ದಿನದ ನಮ್ಮ ಒಂಜಿ ಕೂಟ ಈ ಒಂದು ಕಾರ್ಯಕ್ರಮಕ್ಕೆ ನಾನು ಬೆಳಗ್ಗೆ ಫೋನ್ ಮಾಡುವಾಗ ಭಾಸ್ಕರ ಸರ್ ಫೋನ್ ಮಾಡುವಾಗ ನಾನು ತರಕಾರಿ ಅಂಗಡಿಯಲ್ಲಿದ್ದೆ. ಸರ್ ಹೇಳಿದರು ಹೀಗೆ ವಿಷಯ ಅಂತ. ನಾನು ನೋಡು ಸರ್ ಬರ್ತೇನೆ ಆದರೆ ಬರ್ತೇನೆ ಅಂತ ಹೇಳಿದೆ. ಯಾಕ ಮಧ್ಯಾಹ್ನ ಊಟ ಮಾಡಿ ಸ್ವಲ್ಪ ಹೊತ್ತು ಮಲಗಿದೆ, 3:30 ಗಂಟೆಗೆ ಎಚ್ಚರ ಆಯಿತು. ಆವಾಗ ಹೋಗುದಾ ಬೇಡ ಅಂತ ಆಯಿತು. ಮತ್ತು ಕೂಡ ನನಗೊಮ್ಮೆ ನೆನಪಾಯಿತು, ಯಾರಂದರೆ ನಿಮ್ಮನ್ನು ನೆನಪಾಯಿತು. ಹಾಗೆ ನಿಮ್ಮನ್ನೆಲ್ಲ ಒಮ್ಮೆ ನೋಡುವ ಅಂತ ಹೇಳಿ ಒಂದು ಅವಕಾಶ ಸಿಗ್ತದೆ ಅಲ್ಲ, ಅದಕ್ಕೋಸ್ಕರ ಹೊರಟೆ. 5 ಗಂಟೆಗೆ ಹೊರಟು ಬಂದಿದ್ದೇನೆ. 5:30 ಗಂಟೆಗೆ ಇಲ್ಲಿ ಇದ್ದೆ ನಾನು ಈ ಸಂದರ್ಭದಲ್ಲಿ ನಿಮಗೆ ವೇದಿಕೆಯ ಮೇಲಿರುವ ಅಥವಾ ಈ ಕಾರ್ಯಕ್ರಮವನ್ನು ರೂಪಿಸಿದವರಿಗೆಲ್ಲ ನಿಮಗೆ ನಾನು ಮೊದಲವಾಗಿ ಧನ್ಯವಾದ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಯಾಕೆ ಹೇಳಿದರೆ, ಇವತ್ತು ಇಂತಹ ಒಂದು ಕಾರ್ಯಕ್ರಮ ಮಾಡಲಿಕ್ಕೆ ಸ್ಫೂರ್ತಿ ಬಹುಶಃ ನೀವು ಆಗಿರಬೇಕು. ಭಾಸ್ಕರ ಸರ್ ಮತ್ತು ನವೀನ ಇವರಿಬ್ಬರಿಂದ ಏನು ಮಾಡಲಿಕ್ಕೂ ಸಾಧ್ಯ ಇಲ್ಲ. ನೀವು ಸ್ಫೂರ್ತಿ, ನಿಮ್ಮ ಈ ಒಂದು ಸ್ಫೂರ್ತಿ ಮತ್ತು ನಿಮ್ಮ ಭಾಗವಹಿಸುವಿಕೆಯಿಂದಾಗಿ ಈ ಒಂದು ಕಾರ್ಯಕ್ರಮ ಇಷ್ಟು ಬಹಳ ಉತ್ತಮವಾಗಿ ನೆರವೇರಲಿಕ್ಕೆ ಅವಕಾಶ ಆಯಿತು. ಅದರಲ್ಲಿ ನಾನು ಬೇಗ ಬಂದಿದ್ದೇನೆ. ಹಾಗೆಯೇ ನನ್ನನ್ನು ಇಂದು ಇಲ್ಲಿ ಕೂತ್ಕೊಳ್ಳಿಸಿದ್ದಾರೆ. ಇಲ್ಲದಿದ್ದರೆ ನಾನು ಕೂಡ ಇಷ್ಟೊತ್ತಿಗೆ ಹೋಗ್ತಿದ್ದೆ. ನಾನು 7:30ಗೆ ಬರ್ತೇನೆ ಮಗ ಅಂತ ಹೇಳಿದ್ದೆ. ಸಮಯ ಸಂದರ್ಭ ನನ್ನನ್ನು ಇಲ್ಲಿ ಕೂತ್ಕೊಳ್ಳುವ ಹಾಗೆ ಮಾಡಿತು. ಅದಕ್ಕಾಗಿ ಮಗದೊಮ್ಮೆ ನಿಮಗೆ ನಾನು ನನ್ನ ಮನದಾಳದ ಕೃತಜ್ಞತೆಯನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಈ ಆಟಿದ ಗೌಜಿ ಅಥವಾ ಗಮ್ಮತ್ತು ಸರ್ ಹೇಳಿದ ಹಾಗೆ ಅದು 2 ಶಬ್ದಗಳು ಬೇಡವ ಏನ, ಆದರೆ ಇವತ್ತಿನ ಕಾಲಕ್ಕೆ ಅದು ಬೇಕು, ಆವತ್ತಿನ ಕಾಲಕ್ಕೆ ಅದು ಸೂಕ್ತ ಅಲ್ಲ. ಸರ್ ತುಂಬ ವಿಷಯ ಮಾತನಾಡಿದರು, ಆಟಿದ ಬಗ್ಗೆ ಮಾತನಾಡಿದರು, ಹಾಗೆಯೇ ಪಾಲದ ಕಷಾಯ ಕುಡಿಯುವ ಬಗ್ಗೆ ಮಾತನಾಡಿದರು, ಆಟಿದ ಈ ದಿವಸದ ತಿಂಡಿ ತಿನಿಸುಗಳ ಬಗ್ಗೆ ಮಾತನಾಡಿದರು. ಪ್ರತಿಯೊಂದು ವಿಷಯದ ಬಗ್ಗೆ ಕೂಡ ಸ್ಥೂಲವಾಗಿ ಎಲ್ಲ ಅದರಲ್ಲಿರುವಂತಹ ವೈಜ್ಞಾನಿಕ, ಧಾರ್ಮಿಕ, ಸಾಮಾಜಿಕ ಎಲ್ಲ ತತ್ವಗಳನ್ನು ಕೂಡ ಅಳವಡಿಸಿಕೊಂಡು ಮಾತನಾಡಿದ್ದಾರೆ ಸರ್. ಆದರೆ ಅವರು ಬಹುಶಃ ಸರ್ ನೀವು ಇದು ನಿಮ್ಮ ಅನುಭವದಿಂದ ಮಾತನಾಡಿದ್ದಲ್ಲ, ನೀವು ತಿಳಿದ ಜ್ಞಾನದಿಂದ ಮಾತನಾಡಿದ್ದು. ಇಷ್ಟು ಜ್ಞಾನವನ್ನು ನೀವು ಪಡ್ಕೊಂಡಿದ್ದೀರಿ. ನೀವು ತುಂಬ ಸಣ್ಣವರು ನಮ್ಮ ಎದುರಿಗೆ. ನಾವು ಅನುಭವಿಸಿ ಎಲ್ಲವನ್ನು ಕೂಡ ಅನುಭವಿಸಿದ್ದೇವೆ. ನೀವು ಹೇಳುವಂತಹ ಆಟಿದ ವಿಚಾರಗಳು, ಆಟಿಯ ಆಹಾರ ಪದ್ಧತಿ ಎಲ್ಲವನ್ನು ಕೂಡ ನಾವು ಜೀವನದಲ್ಲಿ ಅನುಭವಿಸಿದವರು. ಹಾಗಾಗಿ ನಮಗೆ ಇದೊಂದು ವಿಶೇಷ ಅಂತ ಏನೂ ಆಗೋದಿಲ್ಲ. ಈಗ ಇಲ್ಲಿ ಮಾಡುವಂತಹ ಎಲ್ಲ ಈ ಕೆಲಸಗಳ ಅಥವಾ ಇಲ್ಲಿ ಮಾಡುವಂತಹ ಈ ಆಹಾರ ತಯಾರಿಕೆ ಇದು ವಿಶೇಷ ಅಂತ ನನಗೆ ಅನ್ನಿಸಲಿಲ್ಲ. ಯಾಕೆ ಹೇಳಿದರೆ ನಾನು ಹಳ್ಳಿಯಲ್ಲಿ ಹುಟ್ಟಿ ಬೆಳೆದವಳು, ಅಲ್ಲಿಯೇ ಕೆಲವು ವರ್ಷಗಳು ದುಡಿದವಳು. ಈ ಆಹಾರವನ್ನೆಲ್ಲ ನಾವು ತಿಂದವರು. ಈ ಆಟಿ ತಿಂಗಳ ಆ ಒಂದು ಕಷ್ಟದ ದಿನಗಳನ್ನು ಅನುಭವಿಸಿದವರು ನಾವು. ಹಾಗಾಗಿ ನಮಗೆ ವಿಶೇಷ ಅಂತ ಯಾವುದೂ ಆಗಲಿಲ್ಲ. ನಾವು ನಮ್ಮ ಸಂಘದಲ್ಲಿ ಕೂಡ ಈ ಆಟಿದ ಒಂದು ಕೂಟ ಅಥವಾ ಆಟಿದ ದಿನವನ್ನು ಆಚರಣೆ ಮಾಡುವಾಗ ನಾನು ಸಾಮಾನ್ಯವಾಗಿ ಹೇಳುವುದುಂಟು, ಇದು ಔಚಿತ್ಯವೇ, ಈಗ ನಿಜವಾಗಿ ಇದು ಬೇಕಾ, ಇದು ಮಾಡಬೇಕಾ ಅಂತ. ಆದರೆ ಮಕ್ಕಳಿಗೋಸ್ಕರ ಮಾಡುವ ಅಂತ ಎಲ್ಲರ ಅಭಿಪ್ರಾಯ. ಸರಿ, ಮಕ್ಕಳಿಗೋಸ್ಕರ ನಾವು ಇದನ್ನು ಮಾಡಬೇಕು ಅಂತ ಹೇಳಿ. ಆದರೆ ಒಂದು ದಿನ ನಾವು ಇದನ್ನು ಮಕ್ಕಳಿಗೆ ಕೊಟ್ಟರೆ ಅವರು ಖಂಡಿತ ತಿನ್ನುವುದಿಲ್ಲ. ನಮ್ಮ ಒತ್ತಾಯಕ್ಕೆ ತಿನ್ಬಹುದು. ಅದೇ ನಾವು ದಿನಾಲು ಅದನ್ನು ಸ್ವಲ್ಪ ಸ್ವಲ್ಪವೇ ಅವರಿಗೆ ತಿನ್ನಿಸಿದರೆ, ನಾವು ತಿಂದರೆ ಆಗ ಖಂಡಿತ ನಮ್ಮ ಮಕ್ಕಳು ಅದನ್ನು ತಿಂದಾರು, ಆಮೇಲೆ ಅದರ ವಿಷಯವನ್ನು ತಿಳಿದುಕೊಂಡಾರು ಅಂತ ನನ್ನ ಭಾವನೆ. ಯಾಕೆ ಹೇಳಿದರೆ ಸರ್ ಹೇಳಿದ ಹಾಗೆ ಆ ತಿಮರೆಯ ಒಂದು ವಿಷಯ ಇದು ನಾವು ಕೂಡ ಕ್ಲಾಸಲ್ಲಿ ಮಕ್ಕಳಿಗೆ ಹೇಳಿಕೊಂಡು ಕೆಲವು ಪೇರೆಂಟ್ಸ್ ಎಲ್ಲ ಬಂದು ಹೇಳ್ತಾರೆ ಅವರಿಗೆ ನೆನಪು ಶಕ್ತಿಯೇ ಇರುವುದಿಲ್ಲ, ಎಷ್ಟೋ ಓದ್ತಾರೆ, ನೆನಪಾಗುವುದಿಲ್ಲ, ಪರೀಕ್ಷೆಗೆ ಬರೀಲಿಕ್ಕೆ ಗೊತ್ತಾಗುವುದಿಲ್ಲ ಅಂತ. ಆ ಸಮಯದಲ್ಲಿ ನಾವು ಅವರಿಗೆ ಸೂಚಿಸುವುದು ಇದೊಂದೇ ವಿಷಯವನ್ನು, ದಿನಾಲು ಬೆಳಗ್ಗೆ ಒಂದು ತಿಮರೆಯ ಎಲೆಯನ್ನು ಮಕ್ಕಳಿಗೆ ತಿನ್ನಿಸಿ ಅಂತ.
ಸಾಮಾನ್ಯವಾಗಿ ಹೆಚ್ಚಿನ ತಾಯಂದಿರು ತಿನ್ನಿಸ್ತಾರೆ ಅವರ ಮಕ್ಕಳಿಗೆ. ಇನ್ನು ಕೆಲವರು ಅದು ಮಕ್ಕಳು ಕೇಳುವವರಲ್ಲ. ಯಾಕೆ ಹೇಳಿದರೆ ನಮ್ಮ ಮಕ್ಕಳೇ ನಾವು ತಿಂದಿದ್ದೇವೆ ಅಂತೇಳಿ ನಮ್ಮ ಮಕ್ಕಳು ಈಗ ತಿನ್ನೋದಿಲ್ಲ. ನನ್ನ ಸಣ್ಣವನಿಗಂತೂ ಮೊನ್ನೆ ನಾನು ಊರಿಗೆ ಹೋದವಳು ಉಪ್ಪಡಚ್ಚಿಲು ತಗೊಂಡು ಬಂದಿದ್ದೇನೆ, ಉಪ್ಪಿನಲ್ಲಿ ಹಾಕಿದ ಸೋಳೆಯನ್ನು. ನನಗೆ ತುಂಬ ಇಷ್ಟ. ಪದಾರ್ಥ ಮಾಡಿ ನಾನು ಶಾಲೆಗೆ ಕೊಂಡೋಗುವುದಲ್ಲದೆ ಮನೆಯಲ್ಲಿ ಅವನು ತಿಂದಾಗ ಅವನು ಹೇಳುವುದು, ನೀವು ತಿಂದಿರ್ಬೋದು, ನಮಗೆ ಯಾಕೆ ಅದೆಲ್ಲ, ನಮಗೆ ಬೇಡ ಅದು ಅಂತ ಹೇಳಿ. ಹಾಗೆಂತೇಳಿ ಇನ್ನೊಬ್ಬ ತಿಂತಾನೆ. ಅಂತೂ ಈ ಇಬ್ಬರು ಮಕ್ಕಳು ಕೂಡ, ಒಬ್ಬ ಅದನ್ನು ತಿಂತಾನೆ, ಒಬ್ಬ ಇದನ್ನು ತಿನ್ನುವುದಿಲ್ಲ. ನಾವು ವಿಚಾರವನ್ನು ಅವರಿಗೆ ತಿಳಿಸಿ, ತಿನ್ನಿ, ಇದರಿಂದ ಏನಾದರೂ ಲಾಭ ಉಂಟು ನಿಮಗೆ ಅಂತ ಹೇಳಿದರೆ ತಿನ್ನುವಂತಹ ಆ ಸಂದರ್ಭ ಇದ್ದರೆ ಮಾತ್ರ ಮಕ್ಕಳು ತಿಂತಾರೆ, ಇಲ್ಲದಿದ್ದರೆ ಮಕ್ಕಳು ತಿನ್ನುವಂಥದ್ದಿಲ್ಲ. ಹಾಗಾಗಿ ನಾವು ಆಹಾರದ ಬಗ್ಗೆ ಪ್ರತಿದಿನ ನೀವು ಇವತ್ತು ಮಾಡಿದಂತಹ ಎಲ್ಲ ಆಹಾರ ಕೂಡ ನಿಜವಾಗಿ ನಾವು ಎಷ್ಟೋ ವರ್ಷದ ಹಿಂದೆ ತಿಂದದ್ದು. ನಾನು ಮೊನ್ನೆ ಕೂಡ ಹೇಳಿದೆ, ಆ ಪತ್ರೊಡೆ ತಿನ್ನಬೇಕಿತ್ತು ಅಂತ. ಮೊನ್ನೆ ನಮ್ಮ ಟೀಚರ್ ಹತ್ರ ಹೇಳಿದೆ ಪತ್ರೊಡೆ ತಿನ್ನಬೇಕಿತ್ತು ಅಂತ. ಆದರೆ ಇವತ್ತು ನನಗೆ ಖುಷಿ ಆಯಿತು, 2-3 ರೀತಿಯ ಪತ್ರೊಡೆ ನಾನು ತಿಂದಿದ್ದೇನೆ. ತಯಾರಿಸಿ ಮಾಡಿ ಬಂದವರಿಗೆ ನನ್ನ ಮನದಾಳದ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ನಾನು ತುಂಬ ರೀತಿಯ ಪದಾರ್ಥಗಳನ್ನು ಮಾಡಿದ್ದೀರಾ. ಆ ಇಡ್ಲಿ ಅದಿದೆಲ್ಲ ಸಾಮಾನ್ಯ, ಅದು ನಾವು ಯಾವಾಗಲೂ ಮಾಡುವಂಥದ್ದು ಈಗಲೇ. ಆದರೆ ಆ ಹಿಂದಿನ ಕೆಲವು ತಿಂಡಿಗಳೆಲ್ಲ ಇವೆಲ್ಲ, ಅದೆಲ್ಲ ಬಹಳ ನಮಗೆ ಬೇಕಾದದ್ದು. ಅಂದರೆ ನಾವು ತಿಂದದ್ದು, ಹಾಗಾಗಿ ನಮಗೆ ರುಚಿಯನ. ತಿನ್ನದವರಿಗೆ ಅದರ ರುಚಿ ಗೊತ್ತಾಗಲಿಕ್ಕಿಲ್ಲ, ತಿಂದವರಿಗೆ ಮಾತ್ರ ಅದರ ರುಚಿ ಗೊತ್ತಿರುವುದು. ಅಂತಹ ತಿಂಡಿ ಎಲ್ಲ ತಯಾರಿಸಿ ತಂದಂತಹ ನಿಮಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಹಾಗೆಯೇ ಈ ಕಾರ್ಯಕ್ರಮವನ್ನು ಸಂಯೋಜಿಸಿದಂತಹ ಭಾಸ್ಕರ್ ರಾವ್ ಮತ್ತು ನವೀನ ಇವರಿಗೆ ಕೂಡ ನಾನು ನನ್ನ ಮನದಾಳದ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇನೆ. ಭಾಗವಹಿಸಿದಂತಹ ನಿಮಗೆಲ್ಲರಿಗೆ ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಯಾಕೆ ಹೇಳಿದರೆ ಮಾತಾಡ್ತಾ ಹೋದರೆ ಇನ್ನೂ ಕೂಡ 1 ಗಂಟೆ ಹೆಚ್ಚು ಮಾತನಾಡಬಹುದು. ವಿಷಯವನ್ನೆಲ್ಲ ಸ್ಪಷ್ಟವಾಗಿ ಸರ್ ಹೇಳಿದ್ದಾರೆ. ನನ್ನನ್ನು ಈ ಒಂದು ಸ್ಥಾನಕ್ಕೆ ಇಲ್ಲಿ ಕೂತ್ಕೊಳ್ಳಿಸಿದ್ದಕ್ಕಾಗಿ ನಿಮಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ನಿಮಗೆ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ನಾನು 1-2 ಮಾತನ್ನು ಮುಗಿಸ್ತೇನೆ. ಭಾಷಣ ಮಂತ್ರಿ ಶ್ರೀಮತಿ ಸುಶೀಲಾ ಟೀಚರ್ ಮೇರೆಗೆ ಸೊಲ್ಮೇಲು